ಪೂರ ವಿಧ ವಿಧಾನ ನಡತುಂಡಲ್ಲ ಮೂಳು ವೈದ್ಯರ್ನಗಳು ಬತ್ತಿಬೊಕ್ಕಲ್ಲ ಮೂಳು ಪ್ರಧಾನವಾದ ಸುರೂಕು ದೇವರನಗಳೇ ಮಾತ ಸ್ಮರಣೆ ಮಲ್ತೊಂದು ಕಡೆಗೆ ಈ ಭೂತಳೆಲ್ಲ ಮಾತ ಗುಳ್ಳೆ ಪುಣಕ್ರಮ ಅಗುಳ್ಳ ಪಿರಿಯಡಿತ್ತದೆ ಪರಿವಾರವಾದಿತ್ತು ತೃಪ್ತಿಗೆ ತಂದು ಈ ನಾಗಮಂಡಳಿ ಆಶೀರ್ವಾದ ಮಲ್ಪಲೇಂದು ಅಪನ ಈ ನಾಗಗಳ ಭೂತಗಳ ಅಭೇದ್ಯ ಸಂಬಂಧ ಉಂಟು ನಮ್ಮ ಓಳು ತೂಂಡಲ್ಲ ಒಂಜಿ ನಾಗನ ನಮ್ಮ ಇಲ್ಲಡು ಒಂಜಿ ಆರಾಧನೆ ಮಲ್ಪಿರಡಲ್ಲ ಐಕ್ಯದ ಭೂತಕ್ಕೆ ಸಂಬಂಧಪಟ್ಟ ನಾಗೇಂದು ಬೇತೆಪ್ಪುಂಡು ಕುಟುಂಬ ನಾಗೆಂದು ಬೇತೆಪ್ಪುಂಡು ಅಂಚ ಇಟ್ಟು ಬೇತೆ ಬೇತೆ ರೂಪಡ ಆರಾಧನೆ ಅವನುಂಟು ನಮ್ಮ ಪರಶುರಾಮ ಸೃಷ್ಟಿ ಎಂಚ ತುಳುವರೆಗೆ ಕನ್ಯಾಕುಮಾರಿ ಹಿಡಿದು ಗೋಕರ್ಣ ಮುಟ್ಟ ಪರಶುರಾಮ ದೇವರು ನಂಗೆ ಭೂಮಿನಿ ಪಿರಮಲ್ತದು ಸೃಷ್ಟಿ ಮಲ್ತು ಕೊರಿಯರು ಐದಾರ ಮುಲ್ಪತ್ತಿ ನಾಗಾರಾಧನೆ ಕ್ರಮ ಒಳ್ಳ ಇಜ್ಜಿಂದು ಬಂಡ್ಬಳಕ ಅವು ದುಂಬುಡ್ದಿಂಜಿ ತನಕ ಬತ್ತಿನ ಮೂಡ್ಬೇಕ ಜಾತಿ ನೀತಿ ನಾಗಜ್ಜಿ ಇದು ಯಾನ ಮಲ್ಲೆ ಕಿನ್ಯಾನ ಆ ಜಾತಿ ಈ ಜಾತಿ ಅಥವಾ ಯಾನ ಮಲ್ಲೆ ಒಂದು ಬಣ್ಣರಜ್ಜಿ ಪ್ರತಿ ಒಂಜಿ ದೇವಸ್ಥಾನ ಸುಲಿ ಪ್ರತಿ ಒಂಜಿ ಭೂತಸ್ಥಾನ ಸುಲಿ ಅದು ಎಂಚಿನ ಆವಡೆ ಅಥವಾ ಒಂಜಿ ತಮ್ಮ ಬೇತೆ ಜಾತಿದಗಳೇನು ಪತ್ತುಂಡಲ್ಲ ಅಗಳು ನಾಗನ ದೋಷ ಮಲ್ತೆರಡಗಲ್ಲಿ ನಾಗನ ಉಪಾತಿ ಮೂಳು ಬತ್ತೇ ಬರ್ಕೊಂಡು ಅವಳು ನಾಗ ದೋಷಗಳು ಒಡೆ ಬರ್ಪಕಂಡ ದೃಷ್ಟಿಗೆ ಸಂಬಂಧಪಟ್ಲಕ ಮಾನಸಿಕ ಸಂಬಂಧಪಟ್ಲಕ ಈ ಚರ್ಮಕ್ಕೆ ಸಂಬಂಧಪಟ್ಲಕ ದೇಹದ ಮಾತು ಉರಿ ತಾಪಳು ಅವು ಮನುಷ್ಯಗೆ ನರಣ ದಿಕ್ಕುಕೊಂಡು ಗುಣ ಅಂದಿಕೊಂಡು ನಾಗಗಳು ಶರಣೆ ಅವಡಾಪಡು ಆಗ ಶರಣಾನಗ ಇಟ್ಟು ಬಾಧಕ ನಿವಾರಣೆ ತಿಕ್ಕೊಂಡು ಈ ನಾಗಾರಾಧನೆದ ಸ್ವರೂಪಲು ವಾ ಸ್ವರೂಪಡ್ ನಾಗಾರಾಧನೆ ಮನ್ಪುಲಿ ಅವೇ ನಾಗಾರಾಧನೆ ನಂಗೆ ಮಸ್ತು ಸ್ವರೂಪ ಉಂಟು ಸುರೂ ನಂಗೆ ಎಂಚಗಂಡ ನಾಗದೇವರೇ ಬೂಡಾಲಕ ತಂಪು ಅವರಿಗೆ ದೇಗಂಡ ಆಡ ಮೈಯೇ ಬಹಳ ತಂಪು ಐದಾರ ನಂಗೆ ದಾದಾಪುನ ಕೇಂದ್ರ ಈ ನಾಗ ಬೀದಿ ಅಂಕುಳು ಬಾರೆ ನಡ್ರೆ ಬಲ್ಲಿ ಬಣ್ಪ ಬೊಕ್ಕ ಈ ಕಂಗು ನಡ್ರೆ ಬಲ್ಲಿ ಬಣ್ಪ ರಡ್ಡು ಸುತ್ತಲ ನಾಗಬೋಡು ಅಂಡ್ ಅವು ದಾದಾಪುನ ಕೇಂದ್ರ ಈ ಭಾರದ ಬೇರ್ಲ ಗಟ್ಟಿ ನಾಗನ ಈ ಕಂಗದ ಬೇರ್ಲ ಗಟ್ಟಿ ಅವು ನಮ್ಮ ದೂಪಣ್ಪ ಕಲ್ಲು ತಿನ್ನೋದೇನಲ್ಲ ಕಲ್ಲು ಪುಡು ಒಂದು ಪೋಪುಡು ಈ ನಾಗನ ಸಂಚಾರ ಎಂಚಾಗೆಂಡ ಭೂಮಿದ ಅಡ್ಡಿಟ್ಟು ನಾಗನ ಸಂಚಾರ ಅಂತ ಮಹಾ ಮೃದುವಾನ ಇರ್ದಾರ ಆಗ ಬೋಡಾಲಕ ಈ ಪೇರು ಬೆಂಜಣ ನೆಯ್ಯಿ ಬೊಕ್ಕ ಜೇನುತುಪ್ಪ ಎಳನೀರು ಮತ್ತು ಈ ತಂಪು ಕಾಪಿನ ವಸ್ತುಗಳ ಅಭಿಷೇಕ ಮಲ್ತದೆ ಐಟು ಸಾನ್ನಿಧ್ಯ ಕೊರತು ಗಂಧ ಲೇಪನ ಆದಿ ಮಲ್ತದೆ ಐಕ್ಳು ಮಂಜಾಳು ನಮ್ಮ ಬಾಕಿದಾಗಲೇ ಮಾತ್ರ ಗಂಧ ಬೇತೆ ಬೇತೆ ರೂಪ ಇತ್ತುಂಡಲ್ಲ ನಾಗಗೆ ಮಂಜಾಳೆ ನಂಗೆ ವಿಶೇಷ ಅಂತೀರ ಅವು ನಂಗೆ ಆರೋಗ್ಯ ದೃಷ್ಟಿ ಇಡ್ಲ ಅಂತ ಶಾಂತಿ ರೂಪಡ್ಲ ಅಂತ ಆ ರೂಪಡ ಆರಾಧನೆ ಮಾಡ್ತದೆ ಬೊಕ್ಕ ಐಕ್ ಬೋಡಾಲಕ ತನು ತಂಬಿಲ ಶುರುವಾದ ಏರ್ಲ ಮಲ್ಪರೆತ್ತಿನ ಸೇವೆ ತನು ತಂಬಿಲ ಅಂತ ಐಟ್ ಬೊಕ್ಕ ಐಟು ಕಲಶಡ್ಲ ವಿಶೇಷವಾದ ಉಂಟು ಪವಮಾನ ಕಲಶ ಅಂದುಂಟು ಅವು ಇಡೀ ವೇದನೆ ಐಟು ಸಾರ ಮಲ್ತದೆ ಅವನಿ ಅಭಿಮಂತ್ರಣ ಮಲ್ತದೆ ಅಭಿಷೇಕ ಮಲ್ತುಂಡ ಈ ಮಲಮಲ್ಲ ಇತ್ತಿನ ಸರ್ಪಶಾಪಳ ಪರಿಹಾರಪ್ಪ ಅಂತ ಐಡ್ಲ ಮಿತ್ತುಕೊಂಡು ನಾಡ ನಂಗೆ ನಾಗ ಸಂಸ್ಕಾರ ಪಣಪ ಬೊಕ್ಕ ವಾ ಒಂಜಿ ನಂಗೆ ದೇವತಾ ಸ್ವರೂಪ ನಮ್ಮ ಬೇತೆ ಬೇತೆ ರೂಪಡ ಆರಾಧನೆ ಮಲ್ತಾಡಲ್ಲ ಓ ಮೃತಾಯನ ಒಂದು ತುಂಡಲ್ಲ ನಮ್ಮ ಈಗ ಸಂಸ್ಕಾರ ಮಲ್ಪರೆ ಓಳ್ಳ ಪಂತಿಜೇರಿ ಈ ನಾಗನ ಒಂದು ತಿಕ್ಕಣಂದಾಂಡ ಈಗ ಸಂಸ್ಕಾರ ಮಲ್ಪಂದು ಅವು ಬಕ್ಕ ನಂಗೆ ದೋಷ ಆದ ಬಾಧಕ ಅದು ಭಾತಿ ಕೊರ್ಪಣು ಈಗ ಸಂಸ್ಕಾರ ವಿಧಿ ವಿಧಾನ ಐಕ್ ಬುಡಾಲಕ್ಕೆ ಪಂತಿರು 4 ದಿನ ಕ್ರಿಯೇಟ್ಗೊಳ್ಳುದು ಅವು ಸಂಸ್ಕಾರ ಮಲ್ಪಣ ಒಂಜಿ ಕ್ರಮ ಅಡುಗ ವಿಶೇಷವಾದ ಮಲ್ಲಮಲ್ಲ ಆಪತ್ತುಳು ಸರ್ಪ ದುರಿತಳು ಮಾತೈತಂಡ ನಾಗ ಪ್ರತಿಷ್ಠೆ ಮಲ್ಪಡು ಪಂಪೇರು ಈ ನಾಗ ಪ್ರತಿಷ್ಠೆಲ್ಲ ಎಂಚಗಂಡ ನಮ್ಮ ಮೂಲ ಅಂದು ನಂಗೆ ದುಂಬುದಗಳು ನಂಗೆ ಬೋಡಾಲಕ ಗೊತ್ತು ಮಲ್ತು ಕೊರ್ತೇವೆ ದೇಗಂಡ ನಾನು ದುಂಬುದ ಕಾಲಿಡ್ಲ ಜನಗಳು ಬೋಡಾಲಕ ಬಿಕ್ಕಟ್ಟಿತ್ತದ ಅಗಲು ಕುಟುಂಬ ಒಳ್ಳೋಳು ದೂರ ಆನಗ ಈ ಭೂತಾರಾಧನೆ ಹಿಡ್ಲ ನಾಗಾರಾಧನೆ ಹಿಡ್ದಾರೆ ಸಂಸಾರ ಹೋಗಕ್ಕೆ ಅದು ಒಂಜಿ ಕೂಡು ಕಟ್ಟು ಕುಟುಂಬ ಅಥವಾ ಎನ್ನ ಸಂಸಾರ ಏರಂದು ಗೊತ್ತಾಗ್ಬಿಟ್ಟು ಇದ್ದಿಂದ ಜನಗಳು ಚಲ್ಲಾಪಿಲ್ಲಿ ಅದು ಈ ಸಂಸಾರದೇನೆ ಏರಂದು ಗೊತ್ತಾ ಅಂದಿಪೋ ಈ ಬೇತೆ ತಿಕ್ಕಡು ವಾಯ್ಗೆ ಪರಿಹಾರಗಾಯ ಬೇತ ಮಲ್ತಾಡಲ್ಲ ಮೂಲಗಾನ ಕುಟುಂಬದ ಮೂಲಗೇ ಬರೋಡ ಆ ಮೂಲಡ ಬತ್ತಿನ ಹಿಡ್ದಾರ ನಾನು ಹೇಳ್ತಂದ್ರೆ ಸಂಸಾರ ನಂಜು ಕೂಡುಗಟ್ಟಾದ ನಾಗನ ಪುದಾರ ಸಂಕರ್ಷಣ ಏರ್ ಬೈಜಡಲ್ಲಿ ಇನಿ ಬೆರ್ಪಿಜಿ ಬಂಡಡ ಎಲ್ಲ ಎನ್ಲೆಪ್ಪುಂಡು ಆಯನ ಪುದಾರ ಸಂಕರ್ಷಣ ಅದೆಲ್ಲ ಎತ್ತಂದ್ರೆ ಆಯ್ಡು ಅಭಿಷೇಕ ಮಾಡ್ತದೆ ಅಪ್ಪ ಎನ್ನ ಕುಟುಂಬ ಇರದಾದ ಪಂಪಿನ ವಿಚಾರ ಅಲ್ಪ ಮಾತ ತಿಕ್ಕದು ಐಟ ಆರಾಧನೆ ಮಾಡ್ಕೊಂಡು ಅಪ್ಪನ ಬೈಡ್ಬೇಕ ನಾಗ ಆಶ್ಲೇಷಾಬಲಿ ಚಿತ್ರ ಅದೇ ಆಶ್ಲೇಷಾಬಲಿ ಉಂದಿತ ಮುಗುಳ್ದಾದ ಗಣದಾನ ತನು ತರ್ಪಣ ಸೇವೆ ಅಂತ ಒಂದು ಕೇರಳದ ವಿಧಾನ ನಂಗೆ ಬರ್ತದೆ ಮುಲ್ಪ ಬತ್ತಿನ ಅಲ್ಲ ಆಶ್ಲೇಷಾಬಲಿ ಬಹಳ ವಿಶೇಷವಾದ ದೇಗಣ ಜನಮೇಜನ ಯಜ್ಞಗಾಲಡು ಪೂರ ನಾಗನಗಳು ನಾಶಾನಗ ಆಸ್ತಿಕರ್ಧಾರ ಕೆಲವು ನಾಗನ ಕುಟುಂಬ ಉರಿ ಉಂಟು ಅಪ್ಪನ ನೆಟ್ಟೆಂಚಗಂಡು ನಾನು ಉರಿನ ಕುಟುಂಬ ಐಟು ನವ ನಾಗನಗಳು ಪ್ರಧಾನವಾದ ಪಂಪೇರು ಅಗಲಿನಲ್ಪ ಪ್ರಧಾನವಾದ ಐಟು ಆರಾಧನೆ ಮಲ್ತದೆ ಅಗಲ ವಂಶರ್ಧಾರ ಬರ್ಪಿನ ಸರ್ಪದೋಷಗಳು ಪರಿಹಾರ ಅವನು ಬೊಕ್ಕ ವಿಶೇಷವಾದ ಪಂಪಿನ ಲಂಚನೆ ಹೇ ಸರ್ಪ ಇಮಂಬಲಿಂಗ್ ಗೃಹಣ ಸರ್ಪಶಾಪಂ ನಿವೃತ್ತೆ ಕುಷ್ಟಾದ ರೋಗಾನಾಶ ಪುತ್ರಭೌತ್ರಾಂತಿ ಇದೆ ಹಿಂದಿ ದಾದಾಂಡಲಿ ಎಂಕಲ್ ಬರ್ಪಣ ಕುಷ್ಟಾದ ಮಹಾವ್ಯಾಧಿನ ಪರಿಹಾರ ಮಲ್ಪಳ ಎಂಕಲ ಸಂತಾನ ಅಭಿವೃದ್ಧಿ ಮಲ್ಪಳ ಮುಂದೆ ಸ್ವೀಕಾರ ಮಲ್ತದೆ ಎಂಕಲ ಅನುಗ್ರಹ ಅಂತ ಅಂಚೆ ನವನಾಗನಗಲ ಅಲ್ಪ ಪ್ರಧಾನವಾದ ಮಲ್ತ ಐಟು ಪ್ರಧಾನವಾದ ರಾಜ ಅದು ವಾಸಿಕೆ ಮಧ್ಯೆ ಬರ್ಕೊಂಡು ವಾಸಿಗೆ ಮಲ್ತದೆ ಬೊಕ್ಕ 74 ಕುಲತ ನಾಗನಗಲಿ ಮುಲ್ಪ ಬುಡಾಲಕ ಬಲಿದಾನ ಮಲ್ತದೆ ಐಟು ಎಂಕುಳಾದ ಪಂಪ ಐಟು ಪೂರ ಬರ್ಕೊಂಡು ನೀರಿನ ಕಂಬಳಕ್ಕೆ ಸಂಬಂಧಪಟ್ಟ ಹಾಗೆ ಬರ್ಕೊಂಡು ಅಂಚ ಗುಳಿಕೆಯಿಂದ ಬರ್ಕೊಂಡು ಪೂರ ಐಟು ಬೇತೆ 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 ಕುಲತ ನಾಗನಗಲಿ ಬರ್ತದೆ ಆಶ್ಲೇಷಾಬಲಿ ಮಲ್ತಂಡ ಐಟು ಸರ್ಪ ಕುಲಕ್ಕೆ ಒಂದು ಸಂತೃಪ್ತಿ ಇಂತೆ ಅಪ್ಪನ ಐಟು ಎಂಕುಳು ಅಂಚಿಡು ಬೋಡಾಲಕ ಸರ್ಪ ಯಾಗಲ ಮಲ್ಪ ಬೊಕ್ಕ ದೇವರನ ಬಿಂಬ ಸಾನ್ನಿಧ್ಯ ವೃದ್ಧಿಗೋಸ್ಕರ ಅಲ್ಪ ಪುನಃ ಕಲಶಾಭಿಷೇಕ ಮಲ್ಪುಂಡು ಆ ಆಶ್ಲೇಷಾಬಲಿ ಕಾಲಡು ಬೇತೆ ಬೇತೆ ರೀತಿ ಆಯ್ನ ಪ್ರಾಯಶ್ಚಿತ್ತಳುಳ್ಳ
ಆ ಪ್ರಾಯಶ್ಚಿತ್ತ ಹೋಮ ಆದ್ರೂ ಮಲ್ತನಾಡ ವಾರೂಪದ ನಂಗೆ ಸರ್ಪದೋಷತನ ಪರಿಹಾರ ಆಗುಂಟು ಐಡ್ಲ ಮಿತ್ತಿ ಎಂಚ ನಾಗಮಂಡಲ ಅವೊಂದು ಈತ್ ಮಲ್ಪುಂಡ ನಾಗಮಂಡಲ ಮಲ್ಪೊಡ್ಡ ಈ ಪ್ರಾಯಶ್ಚಿತ್ತೋಡು ಸಂಸ್ಕಾರ ಅವಡು ಆಶ್ಲೇಷಾಬಲಿ ಅವಡಿಗೆ ಸಂಬಂಧಪಟ್ಟಿದ ನಿವೃತ್ತಿ ಮಲ್ಪಂದೆ ನಾಗಮಂಡಲ ಮಲ್ಪರ ಆಪುಚಿ ಮಲ್ತಂಡಲ ಪ್ರಯೋಜನ ಇಚ್ಚಿ ಅಪ್ಪನ ಈ ಪ್ರಾಯಶ್ಚಿತ್ತೋಳ ಪೂರ ಮಲ್ತದೆ ಬೊಕ್ಕ ರಾತ್ರಿ ಕಾಲಡು ಮಂಡಲ ಸೇವೆ ಅಂತೆ ಮಂಡಲ ಮಂಡಿತ ನಂಗೆ ಭೂತಾರಾಧನೆಗಳ ಇದು ಮುಂಜಿ ಹಾಲಿಟ್ಟು ಸೇವೆ ಅಂತ ಈ ಹಾಲಿಟ್ಟು ಸೇವೆ ಅನ್ನದಾದ ಗಣದ ಕಡಪಂಡ್ಲಕ್ಕೆ ನಾಗಗೆ ತಂಪು ಕೊರ್ದು ಆ ಕ್ಷೀರಾರ್ಘ್ಯ ಪಣ್ಪಿನ ಅಲ್ಪ ಐಕದಾದ ಗಣದಾಂಡ ಪೇರು ಐಕೆ ವಿಶೇಷವಾದ ಪರಿಮಳ ದ್ರವ್ಯಗಳು ಪಂಚಾಮೃತ ಮತ ಮಲ್ತದ್ದು ಐಕೆ ಎಳನೀರು ಮೈತದ್ದು ಆ ನೀರು ತೀರ್ಥನ ಆ ಪೇರನ್ನು ನಾಗಗೆ ಅಭಿಷೇಕ ಮಾಡಿದ್ರೆ ನಾಗೆ ತಂಪು ಆಪಣು ಹಾಲು ಹಿಟ್ಟು ಸೇವೆ ಹಾಲು ಹಿಟ್ಟು ಐಕೆ ಪರಿಮಳ ದ್ರವ್ಯಗಳು ಪಾಡ್ರೆ ಉಂಡು ಬೊಕ್ಕ ಐಕೆ ನಮಿತ ಔಷಧಿ ಗುಣ ತಲಕ್ಕಂದ ಅದ ಗಣದಾಂಡ ಅರಿತ ಹಿಟ್ಟಲ್ಲ ಮಂಜಾಳ ಐಕೆ ಮಿಕ್ಸ್ ಮಲ್ತದ್ದು ಅವಿನ ಕಲಾಡೋದು ನಾಗದೇವಿ ಅರಿತ ಪುಡಿ ವಿಶೇಷ ಒಂಜಿ ಔಷಧಿ ಗುಣತನೆ ಅರಸಿನೆಲ್ಲ ಔಷಧಿ ನೆತ್ತನೆ ಅವು ನಾಗ ಪ್ರೀತಿ ಆಯನ ಅವನಿ ನಮ್ಮ ಕಲಡಾದ ನಾಗದೇವರ ಅಭಿಷೇಕ ಮಲ್ತದೆ ಬೊಕ್ಕ ಐಟ್ಪದಾನ ಕೆಂಡಂದಾಂಡ ಮೊಗಳು ನಾಗನಗಳೇನು ಅಲ್ಪ ಲೆಪ್ಪುನ ಎಂಕುಲಿಂಚ ಮಂಡಲ ನಮ್ಮ ಭಂಡಾರ ಹೋಗ್ಕೊಂಡು ಮಲ್ಪೋಗ್ತಾನೆ ನೆಕಲೈಕಲ ವ್ಯತ್ಯಾಸ ಆಯ್ತು ನೆಟೆಂಚ ಕೆಂಡಂದಾಂಡ ನಾಗದೇವರೇನು ಲೆಪ್ಪುನು ಎಂಕುಳು ತೆಂಚ ನಾಗಮಂಡಲ ಮಲ್ತೊಂದುಳ್ಳ ಅವನೀರು ಸ್ವೀಕಾರ ಮಲ್ತೋಡು ಇಡಮುಟ ಮಧ್ಯಾಹ್ನ ಮುಟ ಮಲ್ದಿನ ಕರ್ತವ್ಯದಾನ ಲೋಪದೋಷತೆ ಎಂಕಲ ಮಾಪಿ ಮಲ್ತದೆ ಮಲ್ಲೆ ಮಿತ್ತಗಾವರ್ತಿ ಮಲ್ಲೆ ಕೆಲಸ ಪೊರ್ಲುಡು ಮಲ್ಪಾದ ಎಂಕಲ ಆಯ್ತ ಪೂರ್ಣ ಪ್ರಸಾತಿಕುಲಕ ಅನುಗ್ರಹ ಕೊರಲೆಂದು ಅಪನ ವೈದ್ಯನಗಳು ಅವನಿ ಪಸಂದು ಅಪೆ ಆ ನಾಗನ ಸಂತೃಪ್ತಿ ಮಲ್ಪಿರಗಳು ಐಟಿ ನಮ್ಮ ಈ ಕ್ಷೀರ ಅಭಿಷೇಕ ಮಾತ ಮಲ್ತದೆ ನಾಗ ಸಂತೃಪ್ತಿ ಆಗಬೇಕು ಮೂಲ ಆಗಲ ಐತ ಪದ ಬಂಡು ಆಗಲ ಕ್ರಮ ಉಂಡು ಆ ಪದ ಬಂಡದ ಅಗಲು ಬಕ್ಕ ನಾಗದೇವರ ಸಂತೃಪ್ತಿ ಮಲ್ತದೆ ಮೂಲ ಅಲ್ಪ ಸ್ವೀಕಾರ ಮಲ್ತಂದು ನಾಗದೇವರನ್ನ ಅಪ್ಪಣೆ ಕೊರಿಬೇಕ ಮುಲ್ಪಡ್ದು ಎಂಕುಲದಾದ ಸ್ವಸ್ತಿಕ ಮೂಲಕಡು ನಾಗದೇವರನ್ನ ಆವಾಹನೆ ಮಾಡ್ಕೊ ಒಂದು ಕೂರ್ಚದಿ ಇದೆ ಹರಿತಾರ ಇದ್ದು ಒಂದು ಹರಿಮಾಡಿಟ್ಟು ಸ್ವಸ್ತಿಕ ಮಾತದಿ ಇದೆ ಈ ಸಾನ್ನಿಧ್ಯನೇ ಐಕ ಆವಾಹನೆ ಮಲ್ಪರೆ ಉಂಟು ಅಪ್ಪನ ಅಲ್ಪ ದಾನಾಡಲು ಒಂಜ ನಾಗನ ಪೆಡನ ಅಥವಾ ಒಂಜಿ ನಾಗನ ಒಂದು ಸಾಲಿಗ್ರಾಮನ ಆ ದೇವರ ಸಾನ್ನಿಧ್ಯನ ಐಕ ಆವಾಹನೆ ಮಲ್ತದೆ ಐಟು ದೀದಿ ಅಲ್ಪಡ್ಬೇಕು ಈ ದೇವರ ಪ್ರಸಾದ ಆಯ್ಬೇಕು ನಮ್ಮ ಮೆರವಣಿಗೆ ಮಂಡಲ ಚಪ್ಪರಬಹುದು ಅಲ್ಪ ಪುನಃ ನಾಗನ ವಿಶೇಷವಾದ ಆವಾಹನೆ ಮಲ್ಪೆರುಂಡು ಕಲ್ಪೋಕ್ತ ಪೂಜೆ ಮಲ್ಪೆರುಂಡು ಐಕ ಬೋಡಾಲಕ್ಕೆ ಸಾನ್ನಿಧ್ಯನ ಆ ಮಂಡಲಕ್ಕೆ ಕೊರದು ಆಗಲು ಬರದಾಯ್ಬೇಕು ಆ ಮಂಡಲ ಒಂದು ಸಾನ್ನಿಧ್ಯ ಕೊರೆಂದುಂಟು ಅವನು ಕೊರದು ಅಲ್ಪಡ್ಬೇಕು ನಮ್ಮ ನಾಗಮಂಡಲ ಪ್ರಾರಂಭ ಆದ ಐಟಮಾದ ವಿಶೇಷ ಆರಾಧನೆ ಆಪಿನ ಒಂದು ಕ್ರಮ ನಾಗಮಂಡಲದ ಒಟ್ಟಿಗೆ ಬ್ರಹ್ಮಮಂಡಲ ಅಂತ ವಿಚಾರ ಬರ್ಕೊಂಡು ಐಟത്തെ ಎಂಚ ಗಂಡಂದಾಂಡ ಈ ಬ್ರಹ್ಮೇರುಡು ಮಸ್ತ್ ವಿಧಾನ ಬ್ರಹ್ಮೇರುಂಡು ಭೂತ ಬ್ರಹ್ಮೇರಂದುಂಡು ದೇವ ಬ್ರಹ್ಮೇರಂದುಂಡು ನಾಗಬ್ರಹ್ಮೇರಂದುಂಡು ಈ ಸಾಮಾನ್ಯ ಎಂಚ ಗಂಡಂದಾಂಡ ಈ ನಾಗಬ್ರಹ್ಮ ಮಂಡಲ ಅನಾಗ ನಾಗದೇವರಿಗೆ ಸಂಬಂಧಪಟ್ಟ ಬ್ರಹ್ಮೇರಗೆ ಆಪುಂಡು ಖಾಲಿ ಬ್ರಹ್ಮಮಂಡಲ ಅಂದ ಆಪಿನುಂಡು ನೆಟ್ಟಿ ಎಂಚ ಗಂಡಂದಾಂಡ ನೆಟ್ಟು ನಾಗಮಂಡಲ ಬಂದ ಮಲ್ಪನಗ ಎಂಕುಳು ನಾಗದೇವರನ್ನೆಲ್ಲ ಬ್ರಹ್ಮೇರನೆಲ್ಲ ಮೋಣೆ ಮಾತ್ರ ಬರೆದು ఒక ಪರಿವಾರ ಮಂತ್ರಪೂರ್ವಕ ಮಾತ್ರ ಆವಾಹನೆ ಈ ಬ್ರಹ್ಮಮಂಡಲ ಮಲ್ತಂಡದಾದ ಕೆಂಡದಾಂಡ ಒಂಜಿ ಬ್ರಹ್ಮಸ್ತಾರ ಮಂಡಲ ಕೆಲವು ಪಂಚದೈವ ಅಂದು ಉಪ್ಪುಂಡು ನಾಗೆ ಬ್ರಹ್ಮೆ ರಕ್ತೇಶ್ವರಿ ನಂದಿಗೌಡ ಕ್ಷೇತ್ರಪಾಲೆ ಅಂತ ಕೆಲವು ದಿಕ್ಕಡು ಬೊಬ್ಬರಿ ಎಪ್ಪುಣು ಕೆಲವು ದಿಕ್ಕಡು ನೀಚೆಲ್ಲ ಅಂದು ಉಪ್ಪುಣು ಬ್ರಹ್ಮಸ್ಥಾನ ಪರಿವಾರ ಈ ಬ್ರಹ್ಮಮಂಡಲ ಅಂದಾಂಡ ಅಗಳನ್ನ ಮಾತ್ರ ಚಿತ್ರ ಬರೆದು ಅಗಲಿಗೆ ಬೇತೆ ಬೇತೆ ಆವಾಹನೆ ಮಲ್ತದೆ ಅಗಲ ವಿಶೇಷ ಬೇತೆ ಬೇತೆ ನೈವೇದ್ಯ ಮಲ್ತದೆ ಅಲ್ಪ ಬ್ರಹ್ಮೇರೇ ಪ್ರಧಾನ ಈ ಡೆಕ್ಕೆ ನಗದಾದ ಗಿಡದಲ್ಲಿ ಡೆಕ್ಕೆದ ಆಗಲು ಕೆಲವು ಮಂತ್ರ ಪಂಡ್ರೆ ಉಂಡು ಅವು ಕೆಲವು ಗೌಪ್ಯ ಉಂಡು ಕೆಲವು ಪದಗಳು ಪಂಡ್ರೆ ಉಂಟು ನೆತ್ತ ಬಗ್ಗೆ ಇದನ್ನೆಟ್ಟು ಆಲ್ದಾನಂದೆಜ್ಜವರು ಮಗಳು ಪದ ಬಣರೆ ಉಂಟು ಆ ಪದವನ್ನು ಈ ಬ್ರಹ್ಮ ಪರಿವಾರದ ಪೂರ ಅಗಳೈಕೆ ಬುಡಾಲಕ ಮಂತ್ರಪೂರ್ವಕ ಉಂಡೆಟ್ಟೆ ಅಲ್ಪದ ಪಾಡ್ದನ ಬರ್ತಾರೆ ಮೂರು ಮಂತ್ರಪೂರ್ವಕ ಉಂಟು ಆ ಮಂತ್ರನ ಪೂರ ಆಗಲು ಬೇತೆ ಬೇತೆ ಈ ಬ್ರಹ್ಮಸ್ಥಾನದ ಪರಿವಾರದ ಆ ರಕ್ತೇಶ್ವರಿ ಬೇತೆ ಮಂತ್ರ ಉಂಟು ನಂದಿಗೋಣ ಬೇತೆ ಮಂತ್ರ ಉಂಟು ಬುಕ ನೆತ್ತ ಕ್ಷೇತ್ರಪಾಲ ಬೇತೆ ಮಂತ್ರ ಉಂಟು ಆ ಮಂತ್ರನ ಪಂಡದು ಅಗಳು ಐಕ ಡೆಕ್ಕೆ ಬಡ್ಕೊಂಡು ಕ್ರಮ ಬೇತೆ ಉಂಟು ಈತ ಮಾತೈಕಲು ಒಂಜೇ ಲೆಕ್ಕ ಆತ್ ಇದು ನಾಗಮಂಡಲಗಾನ ನಾಗಮಂಡಲದೇನ ಕ್ರಮ ನೆಕ್ಕ ಆಯಾ ಶಕ್ತಿಗಳಿಗೆ ಐತೈತ ಶಬ್ದ ಅಂದುಕೊಂಡು ಈ ಪಂಚವಾದ್ಯ ಬಡ್ತಿ ಲೆಕ್ಕನೆ ಆಗಲು ಐತೈತ ಬೇತೆ ಬೇತೆ ಶಬ್ದ ಮಲ್ತದೆ ಆ ಬ್ರಹ್ಮ ಪರಿವಾರಕ್ಕೆ ತೃಪ್ತಿ ಆಪಲಕ ಮಲ್ತದೆ ಐಟು ಇದಾದ ಗಿಂಡ ಐಟು ಡೆಕ್ಕೆ ಬಲಿ ಆಪುಂಡೈತೆ ಐಟ್ಲ ನೀರಿನ ಆಲಡದ ಕ್ರಮನೇ ಬೇತೆ ಪುಂಡು ಇದು ಗೆಂಡೆ ಸೇವೆ ಎಂದು ಉಪ್ಪುಂಡು ಕೆಲವು ಇದನ್ನ ಉತ್ತರ ಬದಿಗೆ ಪೋಡುಂದಾಂಡ ಕುಂದಾಪುರ ಪಂಡು ಗೆಂಡೆ ಸೇವೆ ಎಂದು ಉಪ್ಪುಂಡು ಅಲ್ತ ಕ್ರಮನೇ ಬೇತೆ ಅಲ್ಪ ಬ್ರಹ್ಮೇರು ಆ ಭೂತ ಬ್ರಹ್ಮೇರಿಗಾಗಲು ಪೂಜೆ ಕೊರದು ಬುಕ್ ಐಕ ದರ್ಶನ ಉಂತನಗಳು ಬೇತಗಳು ಉಂತುವೇರು ಅಪನ ಅಗಳು ಐಕದಾದ ಗಿಂಡ ಐಕ ಬೊಡಾಲಕ ಅಲ್ಪ ಆಯ್ತು ಒಂಜಿ ಕ್ರಮಟ ಮಲ್ಪೇರು ಅವು ಭೂತಾರಾಧನದ ಒಂಜಿ ಕ್ರಮಟೆ ಬರ್ಪುಂಡು ದೇಗಂಡದಾಂಡ ಭೂತಾರಾಧನೆ ಪ್ರಾರಂಭ ಆದ ఒక ನಾಗಾರಾಧನೆ ದೈವ ಈ ವೈದಿಕವಾದ ಬತ್ತನ್ನು ಪಂಪಿನ ಒಂಜಿ ವಿಚಾರ ಎಲ್ಲ ಉಂಟು ಸುಬ್ರಹ್ಮಣ್ಯ ಭಟ್ರೆ ಈ ನಾಗಾರಾಧನೆದ ಸ್ವರೂಪದ ಬಗ್ಗೆ ನಂಗೆ ಬಾರಿ ಪೊರ್ಲುಡು ಮಾಹಿತಿನ ಸಗ್ರಿ ಸಾಮಗ್ರಿ ನಂಗೆ ಕೊರಿಯರು ನಮ್ಮ ತುಳುನಾಡು ಈ ನಾಗನ ಆರಾಧನೆ ಮಲ್ಪುನಂಚಿನ ಸಾಂಪ್ರದಾಯಿಕ ಕ್ರಮಕ್ಕುಲು ವಾವಾ ಸ್ವರೂಪಡು ಇತ್ತೆ ಉಂಡು ಮಸ್ತ್ ಪ್ರಾಚೀನವಾದ ತುಳುನಾಡು ನಾಗನ ಆರಾಧನೆ ಮಲ್ಪೊಂದಿನ ತೂಂಡ ನಾಗನ ಬನೋಟು ಆರಾಧನೆ ಮಲ್ಪುನ ಅಂದು ಪ್ರಧಾನವಾದ ನಂಗೆ ತೋಜೋನು ನಂಗೆ ನಾ ಪ್ರಕೃತಿದ ಮಧ್ಯೋಡು ನಾಲೈನ ಮರಕುಲು ಅಥವಾ ಮಸ್ತ್ ದಟ್ಟವಾದ ಬೋಳಿನ ಮರಕುಲು ಆಯ್ತ ಮಧ್ಯೋಡು ಒಂಜಿ ತೋಡು ಆಯ್ತ ಕೈತಲ್ ತೋಡದ ಬದಿಟಾವು ತುಳದ ಬದಿಟಾವು ಇಂಚಿನ ಪ್ರಾಕೃತಿಕವಾದ ಸಿದ್ಧಾಯನ ಜಾಗಡೆ ನಾಗನ ಆರಾಧನೆ ಮಲ್ಪನ ಪ್ರಧಾನವಾದ ನಂಗೆ ತೋಜೋನು ಆಂಡ ಅವು ಮಾತ್ರ ನಾನು ಕೇಂದ್ರ ಅವು ಮಾತ್ರ ಅತ್ತು ಮಸ್ತ್ ಕಡೆಟ್
ಈ ನಾಗಬನ ಬುಡ್ಲ ನಾಗನ ಆರಾಧನೆ ಮಲ್ಪನ ವ್ಯವಸ್ಥೆ ಉಂಟು. ಈ 2-3 ರೀತಿದ ಉದಾಹರಣೆ ನಾನು ಕೊರ್ಪೆ. ನಂಗೆ ಜಾನಪದ ಬೊಕ್ಕ ವೈದಿಕ ಒಂಟಿ ಅಂಚಿತ್ತು 2 ವಿಭಾಗ ನಮ್ಮ ಎದಗಲ ಕೇಳೊಂದಿಪ್ಪ. ಒಂಜಿ ವೈದಿಕ ಮಾರ್ಗ ಒಂಜಿ ಬೇತೆ, ಜಾನಪದ ಮಾರ್ಗ ಬೇತೆ ಅಂತ ಸತ್ಯ ಪಣ್ಣಂದ ಅಂಡ ರಡ್ಲ ಒಟ್ಟಿಗೆ ಒಂಜೇ ತಾದಿರು ಬೋಪಿನಾತೆ ಹೊರತು ಪ್ರತ್ಯೇಕ ಆತ 2 ತೀರ ಅಂದ್ಪಣೋಲಿ ಒಂಜೇ ತಾದಿಯವು ಪಂಡ ಜಾನಪದ ಪಣ್ಣಂದ ಅಂಡ ಸಾಮಾನ್ಯವಾದ ಮಾತ ಜನಕುಲ್ಲ ಆಶ್ರಯ ಮಲ್ಪನ ಅಂಚಿತ್ತು ಒಂಜಿ ವ್ಯವಸ್ಥೆ ಅಂದ್. ವೈದಿಕ ಅಥವಾ ಶಿಷ್ಟ ಅಂದ್ ಬಣ್ಣಗ ಜಾನಪದ ಶಿಷ್ಟ ಅಂದ್ ವಿಭಾಗ ಮಲ್ಪೇರು. ಶಿಷ್ಟ ಅಂದ್ ಬಣ್ಣಗ ಅವೇನೇ ಪೊರ್ಲು ಮಲ್ತದು ಸುಸಂಸ್ಕೃತವಾದ ಆರಾಧನೆ ಮಲ್ಪನ ಒಂದು ವ್ಯವಸ್ಥೆ ಅಂತ ತೋಜುಂಡು. ಆಡ್ದಾರ ಜಾನಪದನ ಬುಡ್ದು ಜನಕುಲೇನು ಬುಡ್ದು ಜಾನಪದ ಇಜ್ಜಿ ವೈದಿಕೇರಿ ಬಂಡ ಜನಕುಲ 10 ಬಂಡ್ ಪಂಡ್ರಿ ಜಾಡ್ದಾರ ವೈದಿಕಲ ಜಾನಪದದ ರಡ್ಡಲ ಒಂಜಿ ವ್ಯವಸ್ಥೆ ಅಂದ್ ಆಂಡ ಐಟು ವ್ಯತ್ಯಾಸ ತೋಜುಂಡು ಕೇಂಡ ಆ ವ್ಯತ್ಯಾಸಕ್ಕೆ ಕಾರಣ ಉಂಡು. ಈ ಭಾಷೆದ ವ್ಯವಸ್ಥೆ ಪಣ್ಣಗ ಸಂಸ್ಕೃತ ಪ್ರಾಕೃತ ಅಂದ್ 2 ಶಬ್ದ ನಿಮ್ಗೆ ಉಪಯೋಗ ಮಲ್ಪ. ಪ್ರಾಕೃತ ಅಂದ್ ಬಣ್ಣಂದ ಅಂಡ ಆಡು ಭಾಷೆಗೆ ಪ್ರಾಕೃತ ಅಂದ್ ಪಂಪಿನಿ. ಸಂಸ್ಕೃತ ಅಂದ್ ಬಣ್ಣಗ ಅವೇನು ಸ್ವಲ್ಪ ಪೊರ್ಲು ಮಲ್ತು ಪಂಪನೆಗೆ ಸಂಸ್ಕೃತ ಅಂದ್ ಪಂಪಿನಿ. ಸಾಮಾನ್ಯವಾದ ನಮ್ಮಲ್ಲಿ ಕನ್ನಡೋಡು ಕರೆಕ್ಟ್ ಅವು ಗೊತ್ತಾಕೊಂಡು ಬರೆಬಿನ ಕನ್ನಡ ಒಂಜಿ ಬೇತೆ, ಪಾತೇರ್ನ ಕನ್ನಡ ಒಂಜಿ ಬೇತೆ. ನಂಗೆ ಸಾಮಾನ್ಯ ಕುಡ್ಲದಗಲಿಗೆ ಮಾತ ಒರಿಜಿನಗಲು ನಮ್ಮ ಕರ್ನಾಟಕದ ಬೇತೆ ಪ್ರಾಂತ್ಯದಗಲು ಪಂಪೇರು ನಿಗಲು ಗ್ರಾಂಥಿಕ ಕನ್ನಡನೇ ಪಾತೇರ್ವಾರು. ನಮ್ಮ ಮೂಲತ ಭಾಷೆ ಬರೆಬಿನ ಕನ್ನಡಗೂ ಮಸ್ತ್ ಸಮೀಪ ಉಂಟು ಕನ್ನಡ ಭಾಷೆ. ಅವೇ ರೀತಿಯಲ್ಲಿ ಭಾಷೆಡು 2 ವ್ಯವಸ್ಥೆಯನ್ನು ಕಲ್ಪನೆ ಮಲ್ತೇರಿ. ವ್ಯವಹಾರಕ್ಕೆ ಉಪಯೋಗ ಮಲ್ಪನಂಚಿತ್ನ ಭಾಷೆ ಒಂಜಿ ಬೇತೆ, ನಿತ್ಯ ವ್ಯವಹಾರಕ್ಕೆ ಉಪಯೋಗ ಮಲ್ಪನಂಚಿತ್ನ ಭಾಷೆ ಬೇತೆ ಅಂದೆ ಅಂಚ ಆ ರೀತಿಯಲ್ಲಿ ನಾಗಾರಾಧನೆಗಳ ಅಂಚಿತ್ನ ವ್ಯವಸ್ಥೆ ತೋಜುಂಡು. ಸಾಮಾನ್ಯವಾದ ನಾಗಗೆ ಬನೋಟು ಮಲ್ಪನಂಚಿತ್ನ ಆರಾಧನೆಗಳ ಇಲ್ಲಡ ಮಲ್ಪನಂಚಿತ್ನ ಆರಾಧನೆಗಳ ವ್ಯತ್ಯಾಸ ಉಂಟು. ಬನೋಟು ದಾನಗ ಮಸ್ತುದಾಲ ವಿಶೇಷ ವಿಧಾನ ಇಜ್ಜಿ ಒಂಜಿ ಬೊಂಡನ ಪೇರ ಒಂಜಿ ಚೊಂಬು ನೀರ ಕೊಣತದು ನಿತ್ಯಗ ಏನು ಕಾಲಿ ಮೈತದು ಕೈ ಮುಗಿದು ಬರ್ಪಿನ ಆರಾಧನೆಗಳ ವ್ಯವಸ್ಥೆ ಎಲ್ಲ ಉಂಟು. ಅಥವಾ ವೈದಿಕವಾದ ಮಂತ್ರ ಪುರಸ್ಸರವಾದ ಆರಾಧನೆ ಮಲ್ಪನ ವ್ಯವಸ್ಥೆ ಎಲ್ಲ ಉಂಟು. ಅಂಚ ಇಲ್ಲಡು ನಂಗೆ ನಾಗಾರಾಧನೆ ಮಲ್ಪನ ವ್ಯವಸ್ಥೆ ಮಸ್ತ್ ಪ್ರಾಚೀನ ಕಾಲೊಡ್ದು ವೇದ ಕಾಲೊಡ್ದು ನಂಗೆ ದೇವರಿ ಒಂದು ಬರ್ಪುಂಡು. ತುಳುನಾಡಿಡ್ಲ ಇತ್ತಿನಡ್ದಾರ ತುಳುನಾಡದ ಆಚರಣೆ ಯಾನ ಸೇರ್ಪಾವೆ. ಒಂಜಿ ಗೃಹಸ್ಥಗೆ ಇಲ್ಲಡು ಬುಡದಿ ಜೋಕಲೆಂದು ತೂವೊಂದು ಇಲ್ಲಿ ಪಣದು ಒಕ್ಕೆಲ ಆದಿಪ್ಪುನು ಒಂದು ಶಬ್ದ ಉಂಡತ್ತೆ. ಇಲ್ಲಿ ಒಕ್ಕೆಲು ಪಂಡ ನಮ್ಮ ಐಟು ಇಪ್ಪುನೊಂದು ಅರ್ಥ, ವಾಸ ಮಲ್ಪುನೊಂದು ಅರ್ಥ. ಆ ಒಕ್ಕೆಲು ಪಂಪಿನ ಶಬ್ದಕ್ಕೂ ಸಂಸ್ಕೃತೋಡು ಗಾರ್ಹಸ್ಥ್ಯ ಅಂತ ಪಂಪೇರು. ಗಾರ್ಹಸ್ಥ್ಯ ಪಂಡ ಒಂಜಿ ಗೃಹಸ್ಥೆ ಆದಿಪ್ಪುನು ಒಂದು ಅರ್ಥ. ಬುಡದಿ ಜೋಕಲೆನ್ನು ಆಶ್ರಿತ ಪೂರ ತೂವೊಂದು ಇಲ್ಲ ನಡಪ ಒಂದು ಯಜಮಾನಿಕೆ ಮಲ್ತೊಂದು ಇಪ್ಪುನು ಒಂದು ಆ ಗೃಹಸ್ಥ ಶಬ್ದಗ ಅರ್ಥ. ಗೃಹೇ ತಿಷ್ಠತಿ ಇಂದ ವ್ಯಾಖ್ಯಾನ ಮಲ್ಪೇರು. ಇಲ್ಲಡು ಉಲ್ಲೆ ಪಂಡ ಇಪ್ಪುನು ಮಾತ್ರ ಅತ್ತು ಇಲ್ಲಿ ನಡಪಡಾದ ಉಲ್ಲೆ ಎಂದು ಆಗ ಮಸ್ತ್ ಕರ್ತವ್ಯ ಪಂಡ್ತಿರು. ಕರ್ತವ್ಯ ಪಣ್ಣಗ ಐಟ್ ಒಂಜಿ ಭೂತಯಜ್ಞ ಅನ್ನೊಂದುಂಡು. ಭೂತಯಜ್ಞ ಅಂದ್ ಬಣ್ಣಗ ಭೂತ ಶಬ್ದವು ಸಂಸ್ಕೃತೋಡು ಮಾತ ಜೀವಿಲು ಒಂದು ಅರ್ಥ. ನಂಗೆ ಒರಿ ಮನುಷ್ಯ ಮಾತ್ರ ಬದುಕರಗಿಜ್ಜಿ ಮಾತ ಜೀವಿಗಳಿಗೆಲ್ಲ ನಮ್ಮ ಆಶ್ರಯ ಕೊರ್ದು ಬದುಕೋಡು ಉಂಡು. ಅಂಚ ನಮ್ಮ ನಿತ್ಯ ಒಂಜಿ ಗೋಗ್ರಾಸ ಅಂದ್ ದೀಪ ಇಲ್ಲಡು ನಾಯಿಯ ಪುಚ್ಚನ ಎತ್ತಂಡ ಐಕೊಂಜಿ ಉಣಸ ಪಾಡುವ ಐಕೊಂಜಿ ನಮ್ಮ ಉಣ್ಣಗ ಐಕಿದಾರಂಡ ತಿಂದ್ರೆ ಪಾಡುವ. ಇಂಚ ಬೇತ ಜೀವಿಗಳಿಗೆಲ್ಲ ತೊಂದರೆ ಆವರೆ ಬಲ್ಲಿ ಪಂಡದು ಮಾತ ಜೀವಿಗಳಿಗೆಲ್ಲ ಒಂಜಿ ಆರಾಧನೆ ಮಲ್ಪನ ಅಥವಾ ಐಕಿದಾದಾಂಡ ತೃಪ್ತಿ ಆಪಿನ ಕೊರ್ಪಿನ ಒಂಜಿ ವ್ಯವಸ್ಥೆ ಉಂಟು. ಅಂಚ ನಾಗಾರಾಧನೆ ಅಲ್ಲ ಗಾರ್ಹಸ್ಥ್ಯದ ಭೂತಯಜ್ಞದ ಪರಿಭಾಷೆದ ಅಡಿಟ್ ಅವಲ ಬತ್ತಂಡು. ಐಕೋಸ್ಕರವಾದ ಶ್ರಾವಣ ಮಾಸದ ಪೊರ್ತುಗಾನಾಗ ಒಂಜಿ ಗೃಹಸ್ಥೆ ವೈದಿಕ ಆಯ್ನ ಗೃಹಸ್ಥೆ ಎಂಜಿನ ಮಲ್ಪೊಡುಕೆಂಡ ಸರ್ಪ ಸಂತತಿ ಒರಿಯೋಡು ಬಂಟಿನ ಅಂಚಿತ್ನ ಕಾರುಣ್ಯೋಡ್ದು ಆ ಸರ್ಪ ಸಂತತಿ ಉಳಿಕೆಗೋಸ್ಕರವಾದ ಶ್ರಾವಣ ಕರ್ಮ ಅನ್ನೋ ಒಂಜಿ ಕೆಲಸ ಮಲ್ಪರೆ ಉಂಡು. ಅವು ವೈದಿಕವಾಯನಂಗೆ ವ್ಯವಸ್ಥೆ ಒಂಜಿ ತಿಂಗೋಲು ನಡಪುಂಡು. ಶ್ರಾವಣ ಮಾಸೋಡು ಆರಂಭದ ಪ್ರತಿಪತ್ತದ ಆರಂಭ ಮಲ್ತಂಡ ಶ್ರಾವಣ ಮಾಸ ಕಡೆಯಾನ ಮಟ್ಟ ನಡಪುಂಡು. ಇಲ್ಲದ ಪಿದಾಗಿ ಬೋದ ಅಥವಾ ಇಲ್ಲದ ಒಂಜಿ ಜಾಗಡು ಪೂಜುದು ಗೋಮಯ ಇತ್ಯಾದಿ ಹಿಡಿದು ಸಾಮಾನ್ಯ ಅವೇನು ಪೂಜುದು ಆ ಜಾಗಡು ಬಲಿ ಬಣ್ಣದು ಹಿಟ್ಟು ಎಕ್ಕಡ ಸಾಮ್ಕೇರ್ ಬಂಡರು ಹಾಲಿಟ್ಟು ಬಣ್ಣಗ ನಾಗಗ ಅರಿತ ಹಿಟ್ಟನ್ಲ ಮಂಜೊಳ್ತ ಬುಡಿನ ಅವೇನು ಸೇರ್ಪಾದು ಅವೇನು ಪೇರಿಗೆ ಕಲಡಾದ ಅವೇನು ಹಾಲಿಟ್ಟು ಒಂದು ಬಣ್ಣ ಪೇರು ಸುಧಾಪಯೋ ವಿತರಣ ಅಂತ ಲೈಕ್ ಶಬ್ದ ಉಂಡು. ಅಂಚ ಈ ಹಿಟ್ಟನೇ ಬಲಿಯಾದ ಬಲಿ ಬಣ್ಣದಾಂಡ ಆ ಕೊರ್ಪಿನ ಅಂಜಿತ್ನ ದ್ರವ್ಯ ಅಂದ ಅರ್ಥ. ಬಲಿ ಬಣ್ಣ ಶಬ್ದಕ್ಕೆ ಸಾಮಾನ್ಯವಾದ ನಂಗೆ ಅವು ಆ ಶಬ್ದ ಕೇಂಡಿ ಕೂಡಲೇ ಓ ವಸ್ತುನು ಕಡ್ಪುನು ಒಂದು ಅರ್ಥ ಬರ್ಪುಂಡು. ಅಂಚತ್ತು ಬಲಿ ಬಣ್ಣ ಪೂಜಾ ಅಂದ ಅರ್ಥ, ಪೂಜೆ ಮಲ್ಪನ ಒಂದು ಅರ್ಥ. ಅಂಚ ನಾಗಗೆ ಬಲಿ ಬಂಟಿನ ಇಷ್ಟು ಆಶ್ಲೇಷ ಬಲಿಯಿಂದ ಇಂಚ ನಮ್ಮ ಬಲಿನ ದೀಪನ ಆ ರೀತಿ ಅದು ಹಿಟ್ಟನ್ನು ದೀದು ಆರಾಧನೆ ಮಲ್ಪನ ಐಕ್ ಮಸ್ತ್ ವೇದ ಮಂತ್ರಲ್ಲ. ಈ ನಾಗಾರಾಧನೆ ಅಂತ ಉಂಡ ಸಾಮಾನ್ಯವಾದ ನಂಗೆ ಖಾಲಿ ಪಣ್ಣೊಂದು ಆರಾಧನೆ ಮಲ್ಪ ಒಂದು ಪದ್ಧತಿಲ ಉಂಡು. ಖಾಲಿ ಪ್ರಾರ್ಥನೆ ನಮ್ಮ ಭಾಷೆಯೇ ಪ್ರಾರ್ಥನೆ ಐಟು ಆ ಮಂತ್ರನ ಅಥವಾ ಆ ತಂತ್ರನ ದಾಲಜ್ಜಿ ಖಾಲಿ ಭಾಷೆಯ ಪ್ರಾರ್ಥನೆ ಮಲ್ಪನಂಚಿತ ವ್ಯವಸ್ಥೆ ಉಂಡು. ಅವೇ ರೀತಿಯಾದ ವೇದೋಡು ಬತ್ತಿನಂಚಿತ್ನ ಮಂತ್ರನ ಉಪಯೋಗ ಮಲ್ತೊಂದು ನಾಗಾರಾಧನೆ ಮಲ್ಪನ ವ್ಯವಸ್ಥೆ ಉಂಡು. ಅವು ಬನೋಟಾಪಿನ ವ್ಯವಸ್ಥೆ ಅತ್ತು, ಅವು ಇಲ್ಲಡಾಪಿನ ವ್ಯವಸ್ಥೆ ಅಥವಾ ದೇವಸ್ಥಾನಡಾಪಿನ ವ್ಯವಸ್ಥೆ. ಅಂಚ ಋಗ್ವೇದೋಡು ಒಂಜಿ ಸರ್ಪ ಸೂಕ್ತ ಅಂದು ಒಂಜಿ ಈತು ಮಂತ್ರಲುಲ್ಲ ಐಟು ವಿಶೇಷವಾದ ಮೂಜಿ ಮಂತ್ರ ಪ್ರಧಾನವಾದ ನಂಗೆ ಯಜುರ್ವೇದಡ್ಲ ಆ ಮೂಜಿ ಮಂತ್ರ ತಿಕ್ಕೊಂಡು ಸರ್ಪ ಸ್ತುತಿ ಆಯ್ನ ಮಂತ್ರ ಋಗ್ವೇದೋಡು ಮಸ್ತುಂಡು.
ಯಜುರ್ವೇದೋಡು ನಮ್ಮ ಇನ್ನು ಉಪಯೋಗ ಮಲ್ಪನ ಚಿತ್ತ ಮಂತ್ರ ಉಂಡು ಆ ಮಂತ್ರ ಪಂಪುಂಡು ಸರ್ಪ ಪಂಪಿನ ಚಿತ್ತ ವ್ಯವಸ್ಥೆ ವಸ್ತು ಮಾತ ಕಡೆ ಎಟ್ಲ ಉಂಡು ಒಂಜಿ ಜಾತಿ ಕೇವಲ ವಿಷಯ ಇತ್ತಿನ ವಿಷಯ ಇಪ್ಪಂದಿನ ಪರಪುನೇಕ ಮಾತ ಸರ್ಪ ಅಂದ್ ಪುದಾರ್ ಸರೀಸೃಪ ಅಂದ್ ನಮ್ಮ ಪಣಪ ಅಂಚಿತ್ನ ಸರ್ಪನು ಸ್ತೋತ್ರ ಮಲ್ತದು ಒಂಜಿ ಮೂಜಿ ಮಂತ್ರ ನಂಗೆ ಪಂಪುಂಡು ಐಟು ಒಲ್ಪ ಉಲ್ಲೇರು ಕೇಳಾಗ ಸೂರ್ಯನ ರಶ್ಮಿಡ್ಲ ಅಗಲು ಉಲ್ಲೇರಂದು ನೀರಿಡ್ಲ ಉಲ್ಲೇರಂದು ಮರಕುಳ್ಳೆಡು ಉಲ್ಲೇರಂದು ಭೂಮಿಡು ಉಲ್ಲೇರಂದು ಇಂಚ ಮಾತ ಕಡೆ ಇಡಿಪ್ಪುನ ಸರ್ಪ ಸಂತತಿ ಒರಿಯೋಡು ಪಂಡದು ಒಂಜಿ ಗೃಹಸ್ಥೆ ಶ್ರಾವಣ ಮಾಸದ ಪುರ್ತುಗಾನಗ ಸರ್ಪ ಬಲಿಯಿಂದ ಮಲ್ತದು ಒಂಜಿ ತಿಂಗಳು ಮಲ್ಪೆ ಇನ್ನೊಂಜಿ ಆರಾಧನೆ ಬೇತ ಇತ್ತು ಇಲ್ಲಡಾಪಿನ ಚಿತ್ನ ಆರಾಧನೆ ನಿತ್ಯಗೂ ನಂಗೆ ಇಲ್ಲಡು ಸಾಮಾನ್ಯ ನಮ್ಮ ತುಳುನಾಡು ಮಾತಾ ವೈದಿಕೇರ್ನ ಇಲ್ಲಡೆ ಒಂಜಿ ನಾಗನ ಪಣಂలో ಒಂಜಿ ಪೂಜೆಗೆ ದೀಪನ ಕ್ರಮ ಉಂಟು ದೇವರನ ಪೂಜೆ ಆಯ್ ಕೂಡಲೇ ನಾಗಗಳು ಒಂಜಿ ಪೂಜೆ ಆಪುಂಡು ಬನಕು ಪೂಜೆ ಎಂಚಲ ಪೂಜೆ ಆಪುಂಡು ಸಾಮಾನ್ಯವಾದ ಮಸ್ತ್ ಪ್ರಾಚೀನ ಇಲ್ಲಂದಿತ್ತಂಡ ಒಂಜಿ ಪರತ್ತು ಇಲ್ಲು ಬಂದಿತ್ತಂಡ ವಾಜಾತಿದಗಲ್ನವೇ ಆವಡು ಮಾತೆರೆಗಳು ಒಂಜಿ ನಾಗಬನ ಅಂದುಂಡು ಅಗಲ್ನವೇ ಜಾಗ ಒಂಜಿ ನಾಗಬನ ಅಂದುಂಡು ದೈವಸ್ಥಾನ ಇತ್ತಿಲಕನೆ ಅಗಲ್ನ ಜಾಗದ ನಾಗೆ ಎಂದು ಜಾಗದ ನಾಗಬನ ಅಂದುಂಡು ಆ ನಾಗಬನಕ್ಕೂ ಸಾಮಾನ್ಯವಾದ ಪಂಚಮಿಗ ಅಥವಾ ತಿಂಗಳು ವರನ ಅಥವಾ ವರ್ಷೋಡೊಂಜಿ ರಡ್ಡು ಮೂಜಿ ಸತ್ಯ ಆ ಇದಕ್ಕೆ ನಾಗರ ಪಂಚಮಿಗೆ ವಿಶೇಷವಾದ ಸಂಕ್ರಾಂತಿ ದಾನಿ ಇಂಚ ತನು ಮೈಪುನ ಅಂದುಂಡು ಸಾಮಾನ್ಯ ಬ್ರಾಹ್ಮಣ ವರ್ಗದ ಇಲ್ಲದ ನಾಗಬನ ಇತ್ತಿಂದಾಂಡ ಅಗಲ್ ನಿತ್ಯ ದೇವರ ಪೂಜೆ ಆಯ್ ಕೂಡಲೇ ಅಡೆಗಲ ಪೋದೊಂಜಿ ನಿತ್ಯ ಅಭಿಷೇಕ ಮಲ್ಪ ಒಂಜಿ ಕ್ರಮ ಉಂಡು ನೀರು ಬಾರ್ದು ಒಂಜಿ ಗಂಧ ಪುಷ್ಪದಿ ಕೈ ಮುಗಿದು ಬರ್ತೀನಿ ಬೊಕ್ಕ ದಾಲ ವಿಶೇಷವಾದ ಪೂಜೆ ದಾಲಜ್ಜಿ ಆದೇ ಮಲ್ತು ಬರ್ತೀನಿ ಅಂಚಿತ್ತು ನಿತ್ಯದ ವ್ಯವಸ್ಥೆ ಉಂಡು ಒಂದು ಬನೊಟ್ಲ ಆಪಿನ ವ್ಯವಸ್ಥೆ ಇಲ್ಲದುಲಯಾಣ ನಾಗಪಣ ಇಪ್ಪುಂಡು ಐಕ ಅಭಿಷೇಕ ಮಲ್ಪೇರು ಅಂಚಿತ್ನ ವ್ಯವಸ್ಥೆ ಮಸ್ತ್ ಪ್ರಾಚೀನ ಕಾಲ ಉಂಟು ಸಾಮಾನ್ಯ ಒಂಜಿ 1000 ವರ್ಷ ಇಂಚಿಲ ನಡದು ನೋಡಲಿ ಬಂಡ ಆದ ಪ್ರಾಚೀನವಾಯಿನ ನಾಗ ಪಣಕುಲು ಅಥವಾ ಆ ಶಿಲ್ಪಗಳು ಇನಿಕ್ಲ ನಂಗೆ ತೂವರೆ ತಿಕ್ಕುವ ಇಲ್ಲದ ಉಲಾಡಿತ್ತಿನೆಲ್ಲ ಉಂಡು ಅವು ಬಂಗಾರದ ಬಸಿನ ಕಂಚು ಮುಟಲ ಅವು ತಾಮ್ರಡು ಇತ್ತಿನ ಉಂಡು ಬೊಳ್ಳಿಡಿ ಇತ್ತಿನ ಉಂಡು ಕಂಚುಡಿ ಇತ್ತಿನ ಉಂಡು ಬಂಗಾರಡಿ ಇತ್ತಿನ ಉಂಡು ಕೆಲವು ಕಡೆ ಕಲ್ಲದೇ ಕಿಂಜ ಪ್ರತೀಕ ಇಲ್ಲಡಿತ್ತಿನಲ್ಲ ಉಂಡು ಪೀಠ ಹಿಡಿತಿನಲ್ಲ ಪಂಚಲೋಹ ಹಿಡಿತಿನಲ್ಲ ಉಂಡು ಅಂಚಿತ್ನ ಪ್ರತೀಕ ಅಲ್ಪಲ ಇಲ್ಲಡು ಆರಾಧನೆ ಮಲ್ಪನ ಆರಾಧನೆ ಆಪಣ ಮಸ್ತ್ ಕಡೆ ಇಟ್ಟು ಇಲ್ಲದ ಉಲಾಯ್ ಉಂಡು ದೇವಸ್ಥಾನ ಆರಾಧನೆ ಆಪಣ ಉಂಡು ಒಡೆ ಮಠ ಬಂದಾಗ ಗರ್ಭಗುಡಿತ ಉಲಾಯಿಡೆ ಕೆಲವು ಕಡೆ ಪ್ರಧಾನ ದೇವರನೊಟ್ಟಿಗೆ ನಾಗೆಲ ಇಪ್ಪುನ ಸಂಕಲ್ಪಡು ನಾಗನ ಕಲ್ಲ ಆಯ್ತದೆ ವಿಶೇಷವಾದ ಅಲ್ಪಲ ಆರಾಧನೆ ನಾಗೇಶ್ವರ ಎಂದು ಕೆಲವು ಕಡೆ ಪಣಪೇರಿ ಈಶ್ವರನೊಟ್ಟು ನಾಗನ ಕಲ್ಲ ಇಪ್ಪುಂಡು ಅಲ್ಪ ಆ ನಾಗನ ಕಲ್ಲುಗಳ ದೇವರನೊಟ್ಟಿಗೆ ಆರಾಧನೆ ಆಪಿನ ವ್ಯವಸ್ಥೆ ಉಂಟು ಸಾಮಾನ್ಯ ದೇವರನ ಬಿಂಬಡು ಆಭರಣ ರೂಪವಾದ ಸರ್ಪೆ ಬರಪುಂಡು ಕೈಟಾವಾಡು ಅಥವಾ ಕಿರೀಟಡಾವಾಡು ಕೆಕ್ಕಿಲಡಾವಾಡು ಕಾರಡು ಕಡಗದ ರೀತಿಲಾವಾಡು ಬರ್ಪಿನ ಉಂಡು ಅವು ದೇವರಿಗೆ ಆರಾಧನೆ ಪ್ರತ್ಯೇಕ ಆರಾಧನೆ ದಾಲ ಪೂಜಿ ದೇವರಿಗೆ ಅಭಿಷೇಕ ನಾಗಗಳ ಬೂರುಂಡು ಆಭರಣ ಅಂತ ಲೆಕ್ಕ ಆಂಡ ಒಂದು ಪ್ರತ್ಯೇಕವಾದ ದೇವರನೊಟ್ಟು ನಾಗಗಳ ಒಂಜಿ ಆರಾಧನೆ ಮಲ್ಪನಂಚಿತ್ನ ಪ್ರಾಚೀನ ಕೆಲವು ದೇವಸ್ಥಾನಗಳು ಉಲ್ಲ ಅದೇ ಮುಖ್ಯ ಪ್ರಾಣ ಬಿಟ್ಟು ನಾಗೇನೆ ಒಳ್ಳೆ ಅಂತ ಸಾಮಾನ್ಯ ನಮ್ಮ ವೈದಿಕರನ್ನ ಇಲ್ಲಡೆ ಒಂಜಿ ಮುಖ್ಯ ಪ್ರಾಣನ ಪ್ರತಿಮೆ ಆರಾಧನೆ ಮಲ್ಪನ ಪದ್ಧತಿ ಉಂಡು ಅಂಚನೆ ನಾಗೆಲ್ಲ ಒಂಜಿ ಪಣ ಆರಾಧನೆ ಮಲ್ಪನ ವ್ಯವಸ್ಥೆ ಉಂಡು ಉಂದಲ ಒಂಜಿ ರೀತಿದ ಆರಾಧನೆ ವ್ಯವಸ್ಥೆ ಅಂದ ಪಣೋಲಿ ಆಳ್ ಬೊಕ್ಕ ಕಾಮ್ಯ ಕರ್ಮ ಅಂದ್ ನಂಗೆ ಕೆಲವು ಉಂಡು ನಿತ್ಯ ಕರ್ಮ ಅಂದ್ ಬೇತ ನಿತ್ಯ ಮಲ್ಪನ ದೇವರನ ಆರಾಧನೆ ಕಾಮ್ಯ ಕರ್ಮ ಅಂದ್ ಬಂದಾಗ ನಂಗೆ ಮಲ್ಪೋಡೊಂದು ತೋಜುಂಡು ಅಂಚ ಮಲ್ಪನಾಗ ತೃಪ್ತಿಗೋಸ್ಕರ ಮಲ್ಪನ ಒಂದು ಅರ್ಥ ಈ ಆಶ್ಲೇಷ ಬಲಿ ಮತ್ತೆ ಎಕ್ಕಡ ಪಂಡ್ಲಕನೆ ಅವು ಮಾತ ಕಾಮ್ಯಲ ಮಲ್ಪೊಲಿ ದಾಲ ದೋಷ ತೋಜು ಬದ್ದೇ ಮಲ್ಪೋಡು ದಾಲಜ್ಜಿ ಎಂಕ್ ಮಲ್ಪೋಡು ತೋಜುಂಡು ಎಂಕ್ ಖುಷಿ ಆಂಡ್ ಇಷ್ಟ ಆಂಡ್ ಅದಾಗ ಯಾನ್ ಆಶ್ಲೇಷ ಬಲಿ ಮಲ್ಪೊಲಿ ಐಕ ಕಾಮ್ಯ ಅಂತ ಬದುಕುದಾರೆ ಅಂಚ ದೇವರನ ಆರಾಧನೆ ಮಲ್ಪನ ಇಲ್ಲದ ಜಾಲ್ಡೆ ಮಂಡಲ ಬರೆದು ಆಶ್ಲೇಷ ಬಲಿ ಬನೋಟೆ ಮಲ್ಪನ ವ್ಯವಸ್ಥೆ ಇಜ್ಜಿ ಸಾಮಾನ್ಯ ವೈದಿಕ ವ್ಯವಸ್ಥೆ ಎಂಚ ಉಂಡು ಕೇಂದ್ರಾಗ ಇಲ್ಲದ ಜಾಲ್ಡ್ ಆಶ್ಲೇಷ ಬಲಿ ಮಲ್ತದು ದೇವರಿಗೆ ಅಭಿಷೇಕ ಮಲ್ಪನ ಅಥವಾ ಆರಾಧನೆ ಮಲ್ಪನ ಪದ್ಧತಿ ಆ ವ್ಯವಸ್ಥೆ ಎಲ್ಲ ಉಂಟು ಅವು ಕಾಮ್ಯ ಅಂದ್ ಬಣ್ಪ ನಮ್ಮ ನೈಮಿತ್ತಿಕ ಅಂದ್ ಒಂಜಿ ಉಂಡು ನೈಮಿತ್ತಿಕ ಅಂದ್ ಬಣ್ಣಾಗ ನಿಮಿತ್ತ ಇತ್ತಂಡ ಮಲ್ಪನಂಚಿತ್ತ ವ್ಯವಸ್ಥೆ ಅಂದ್ ದೋಷ ತೋಜು ಬತ್ತಂಡ ಐತ ಪರಿಹಾರಗೋಸ್ಕರ ಪ್ರಾಯಶ್ಚಿತ್ತ ಕರ್ಮ ಅಂದ್ ಐಕ್ ಪಣ್ಪೇರು ನೈಮಿತ್ತಿಕ ಅಂದ್ ಪಣ್ಪೇರು ಅವೇನು ಆ ರೀತಿಯಾದ ಆರಾಧನೆ ಮಲ್ಪನ ಪದ್ಧತಿ ಒಂಜಿ ನಾಗಾರಾಧನೆ ಉಂಡು ನನೊಂಜಿ ಮಸ್ತ್ ವಿಶೇಷ ಎಕ್ಕಡ ಸಾಂಖ್ಯರ ಏನು ಬಂಡೇರು ಐತ ಬಗ್ಗೆ ನಮ್ಮ ಮಸ್ತ್ ಬಾತೆರಡು ಇಡೀ ತುಳುನಾಡು ಮಾತ್ರ ಬೇತೆ ಕಡೆಟ್ಲ ಉಂಡು ಆಣ ಮಲ್ಪುಜಿಯರು ತುಳುನಾಡು ವ್ಯಕ್ತವಾದ ತೋಜುಂಡು ನಾಗ ಸಂಸ್ಕಾರ ಮಲ್ಪನಂಚಿನ ವ್ಯವಸ್ಥೆ ಬೇತೆ ಒವು ಪ್ರಾಣಿ ತಾದಿರು ಪೋನಗ ಸೈತು ಬುರುಂಡಲ ನಮ್ಮ ತೂಂಡಲ ತೂವೊಂದು ಲೆಕ್ಕ ಬೋಪ ವಸ್ತುತಃ ಮನುಷ್ಯರನ್ನ ವ್ಯವಸ್ಥೆ ಎಂಚ ಅಂದ ಕೇಳಾಗ ಮನುಷ್ಯರನ್ನು ಸೇರಿದು ವಾ ಪ್ರಾಣಿ ಬೂರುಂಡಲ ಐಟ್ ಒಂಜಿ ಜೀವ ಉಂಡು ಬಂದು ಮಾತ ಪ್ರಾಣಿದ ಉಲಾಯಿಡ್ಲ ದೇವರುಲ್ಲೇರು ಬಂದು ಎಂಚ ಉಂಡ ಐಕೊಂಜಿ ಚೈತನ್ಯ ಉಂಡದ ಆತ್ಮ ಉಂಡತ ಜೀವ ಉಂಡತ ಆಡ್ದವ ಅವೇನ್ ತೂಂಡ ಎಂಚಿನಾಂಡ ಮಲ್ತದ ಐಕೊಂಜಿ ವ್ಯವಸ್ಥೆ ಮಲ್ಪಡು ಆಂಡ ಪ್ರಾಚೀನರು ಮಸ್ತ್ ಮಹತ್ವ ಕೊರಿಯರು ನಾಗಗ ಮಸ್ತ್ ಮಹತ್ವ ಕೊರಿಯರು ಇಲ್ಲದ ಒಂಜಿ ಪೆತ್ತ ಸೈತುಂಡ ಸಾಮಾನ್ಯವಾದ ಇಲ್ಲದವೇ ಪೆತ್ತ ಅಂದಾಗ ನಂಗೆ ಮಸ್ತ್ ಬೇಜಾರಾಪುಂಡು ಐಕೊಂಜಿ ಗುಂಡಿ ಮಲ್ತದ ಪೆತ್ತನು ಐಟ್
ಐಕ್ ಪೆತ್ತದ ಪುಣಾಂದ್ ಬಂಡ್ರೆಲ್ಲ ನಂಗೆ ಬೇಜಾರಾಪುಂಡು ಆ ಪೆತ್ತ ನಮ ಸಾಂಕಜನ ಪೆತ್ತನ ಐಟ್ ದೀದು ಐತ ಬಾಯಿಗೆ ಒಂಜಿ ಪುಂಡಿ ಪಜಿರು ದೀದು ಇಲ್ಲದ ಯಜಮಾನೆ ಐಕ್ ಮಣ್ಣು ಪಾಡಿನ ಸಂಪ್ರದಾಯ ತೊಳುವೆರಡ ಉಂಡು ಅಂಚನೆ ನಾಗೆ ಒಲ್ಲಾಂಡ ಹೌದು ಅದಾಂಡ ತೊಂದರೆ ಅದ ಅಥವಾ ಸಿಕಂಡ್ ಅಂದಾಂಡ ಸೈದು ಬೋಚಿನ ಸಿಕಂಡ ಅವೇನು ಭಯಭಕ್ತಿಡ ಆರಾಧನೆ ಮಲ್ಪನ ವ್ಯವಸ್ಥೆ ಉಂಡು ಅವೇನು ಉಪೇಕ್ಷೆ ಮಲ್ಪರೆಗೆ ಬಲ್ಲಿಂದ ನಂಗೆ ಪ್ರಾಚೀನವಾಯಿನ ಉಪದೇಶ ಉಂಡು ಒಲ್ಪಾಂಡ ತೂವರೆ ತಿಕ್ಕಂಡ ಅವು ಏರೆಗ್ಲಾವು ಏರಾಂಡ ತೂವರೆ ತಿಕ್ಕಿಯನ್ನು ತುಳುನಾಡು ಅವು ಅವೇನು ಬುಡ್ದು ಪೋರೆ ಬಲ್ಲಿಂದ ಅವೇನು ಕೂಡಲೇ ಎಂಚಿನ ಮಲ್ಪೋಡು ಆ ತಾತ್ಕಾಲಿಕವಾದ ದಹನ ಮಲ್ಪೋಡು ಏರನಾಂಡ ಒಂಜಿ ಲೆಚ್ಚದ ಅವೇನು ದಹನ ಮಲ್ಪೋಡು ಆಯ್ನ ಬೊಕ್ಕ ಈ ಕೊಂಚ ಶಾಖಾ ಸಂಸ್ಕಾರ ಮಂಟಿನ ವ್ಯವಸ್ಥೆ ಉಂಟು ಅವೇನು ಮಲ್ತದು ಮನುಷ್ಯರ್ಲಕ ಐಕಲ ಒಂಜಿ ಸಂಸ್ಕಾರ ಅಂದು ಅಶ್ವತ್ಥ ವೃಕ್ಷಗೂ ಸಂಸ್ಕಾರ ಉಂಡು ನಾಗಗೆ ತಪ್ಪದಿಂದ ನಾಗಗೆ ಪ್ರಧಾನವಾದ ತೋಜುದ ಅವೊಂಜಿ ನಮ್ಮ ಕಾರುಣ್ಯ ಅನ್ನೋ ತೋಜಾ ಉಂಡು ನಮ್ಮ ಜನಕುಲ್ ನಾಗನ ಏತು ಪ್ರೀತಿ ಮಲ್ತಿರಂದು ಗೊತ್ತಾಪುಂಡು ಬೇಕು ಒಯ್ಕಲ ಅಜ್ಜಿ ಸರ್ಪ ಸಂತ ತೂಯಿನಕುಲು ಸಂಸ್ಕಾರ ಮಲ್ಪವನಕುಲು ಅಕಲೆಗ್ಲ ಈ ಅಮೆಸೂತಿಕದ ಲೆಕ್ಕನೆ ಆಚರಣೆ ಮಲ್ಪರೆ ಉಂಡು ಅಂದ ಆ ವ್ಯವಸ್ಥೆ ಆ ಭಾವನೆ ಬತ್ತೀನಿ ಐಕೊಂಜಿ ನಿಯಮ ಉಂಡು ಅಮೆಸೂತಿಕ ಅಂದತ್ತು 4 ದಿನ ಮಾತ್ರ ಕರಿಕೊಳ್ಳಿ 4 ದಿನ ತಗೊಂಡು ವ್ಯವಸ್ಥೆ ಉಂಡು ಐಕ್ ದೀಕ್ಷಾ ಅಂದ್ಬಿದಾರೆ ಅವು ಆಶೌಚ ಈ ಅಮೆಸೂತಿಕಡು ಒಂಜಿ ವ್ಯವಸ್ಥೆ ಉಂಡು ಆಶೌಚ ಅಂದುಂಡು ಆಶೌಚ ಮಣ್ಣಗ ಎಂಕ್ ಒಂಜಿ ಮೈಲೆ ಆಪ್ ಉಂಡು ಇಲ್ಲಡು ಒಂಜಿ ಉಯರಾಂಡ ಪೆದ್ದುಂಡ 10 ದಿನದ ಸೂತಕ ಅಂದ್ ಬಣಪ ಆಯ್ಕೆ ಮೈಲಿಗೆ ಅಂದ್ ಬಣಪ ಆಯ್ತು ಬೊಕ್ಕ ಏರಾಂಡ ತೀರ್ಪು ಏರಿಂದಾಂಡಲ ಕುಟುಂಬದ ಗಲೆಗೆ ಏರೆಗೆ ಮಾತ ಸೂತಕ ಉಂಡ ಅಗಲೆಗೆ ಮೈಲೆ ಉಂಡು ಬಣಪ ಸಾಮಾನ್ಯವಾದ ಸಂಸ್ಕೃತೋಡು ಪುಟುಂಡ ಸೂತಕ ಅಂದ್ಬಿದಾರು ಸೈತುಂಡ ಮೃತಕ ಅಂದ್ಬಿದಾರು ಅಣ್ಣ ನಮ್ಮ ಈ ಸೂತಕ ಅಂದ್ ಬಂಡ ಸೈತ್ ನಮ್ಮ ವ್ಯವಸ್ಥೆ ಉಪಯೋಗ ಮಾಡ್ತಂದಿಲ್ಲ ಅಂತ ರೆಡ್ಡೆ ಅಮೆಸೂತಿಕ ಅಂದ್ ಆಡ್ದವ್ರ ಈ ವ್ಯವಸ್ಥೆ ಉಂಡು ನಾಗನ ಈ ದಹನ ಇತ್ಯಾದಿ ಮಲ್ತನಂದಾಂಡ ನಂಗೆ ಒಂಜಿ ದೀಕ್ಷೆ ಆಚರಣೆ ಮಲ್ಪರೆಗೆ ಉಂಡು ಅವೇನು ಸೂತಕ ಅಂದ್ಲ ಬೋರ್ಡಲ್ಲಿ ಎಪ್ಪೋಲಿ ಅವು ಎಂಚಿನ ಅಂದ್ಕಂಡು ಯಾನ ಆ ಕೆಲಸೋಡು ಉಲ್ಲೆ ಅಂದ್ ತೋಜಾವನ ವ್ಯವಸ್ಥೆ ಆಡ್ದವ್ರ ಯಾನ್ ಬೇತೆ ಕೆಲಸಕ್ಕೆ ಬೋರೆ ಬಲ್ಲಿ ಅಥವಾ ಬೇತೆ ಕೆಲಸ ಮಲ್ಪರೆ ಬಲ್ಲಿ ಉಂದೇನು ಪಸಿನಡ್ದವ್ರ ಈ ಕೆಲಸ ಮುಗಿಯ ಮುಟ್ಟ ಒಂದು ಕೊಡಿ ಎತ್ತೋ ಮುಟ್ಟ ಯಾನ್ ಬೇತೆ ಕೆಲಸ ಮಲ್ಪ ಜೀವಂಟ ವ್ಯವಸ್ಥೆ ಆ ದೀಕ್ಷಿತ ಆದಿಪ್ಪೋಡು ಒಂದು ಅರ್ಥ ಅದಕ್ಕೋಸ್ಕರ ಅಂಚ ಆ ವ್ಯವಸ್ಥೆ ಆಯ್ಪೋಡು ಒಂದು ಅರ್ಥ ಆಯ್ತು ಬೊಕ್ಕ ಆಯ್ತು ಸಂಸ್ಕಾರ ಮಂಗಳ ಅಂದ ಹಾಕೊಂಡು ಅವನ ಕಡೆ ಏನು ಪೂಜೆ ಮಾತ ಮಲ್ತದು ಅಭಿಷೇಕ ಆಜಲ ಮಲ್ತದ ಐಕ್ ಬಲಿ ಮಾತ ಕೊರ್ದು ಏನು ಮಂಗಳ ಮಲ್ಪನಾಗ ಆಯ್ನ ದೀಕ್ಷಾರಿಗೆ ಮುಗಿ ಉಂಡು ಒಂದು ಅರ್ಥ ಈ ವ್ಯವಸ್ಥೆ ಉಂಡು ಒಂದು ನಾಗಗೋಸ್ಕರ ನಾಗನ ಏತು ಜನ ಪ್ರೀತಿ ಮಲ್ತದೇರಿ ಅಥವಾ ನಾಗನ ಎಂಚ ತೂ ಒಂದರ ಭಯಭಕ್ತಿದ ಸಂಕೇತ ಅಂತ ತೋಜುಂಡು ಈ ಕಾಡನಾಟ್ಯ ಒಂದು ಮಸ್ತ್ ಪ್ರಾಚೀನವಾಯಿನ ಒಂಜಿ ಪದ್ಧತಿ ನಮ್ಮ ಸಾಮಾನ್ಯ ಉಡುಪಿಡ್ದು ಅಂಚಿ ಕುಂದಾಪುರದ ಇಡೀ ಕುಂದಾಪುರ ಬೈಂದೂರು ಮುಟಲ ಮಸ್ತ್ ಇನಿ ಪ್ರಸಿದ್ಧವಾದ ನಂಗೆ ತೋಜುಂಡು ಇಂಚಿಡ್ದ ಉಂಡು ಅವೊಂಚೂರು ಮರೆ ಆತಂಡ ಕೊಂಚ 2-3 ಕಾರಣ ಉಂಡು ಸಾಮಾನ್ಯವಾದ ಒಂದು ನಮ್ಮ ತುಳುನಾಡು ಪಂಪಿನಂಚಿತ್ನ ಮಸ್ತ್ ಪ್ರಾಚೀನವಾಯಿನ ಭೂಮಿ ನೆತ್ತ ಇತಿಹಾಸನ ಅಧ್ಯಯನ ಮಲ್ಪನಗಲ್ ಪಣಪೇರು ನೆಟೆ ಮಸ್ತ್ ಪ್ರಾಚೀನ ಕಾಲೋಡು ನಾಗಾರಾಧನೆ ಮಲ್ತೊಂದಿತ್ತೇರು ಮೂಲ ನಿವಾಸರು ಮಲ್ತೊಂದಿತ್ತೇರು ಬಂದು ಇನಿಕ್ಲ ಅಗಲವೇನು ಮಲ್ತೊಂದುಲ್ಲೇರು ಅಗಲನೇ ಒಂಜೀತ ಬನಕುಲುಲ್ಲ ಐಟೆ ಅಗಲೇ ಆರಾಧನೆ ಮಲ್ಪೇರು ಐಕೆ ಕಾಡ್ಡಿ ಎಂದು ಸಾಮಾನ್ಯವಾದ ಲೆಪ್ಪುನು ಕಂಬೇರ್ಲುದು ಬಂಟಿನಂಚಿತ್ನ ಶಬ್ದ ತುಳುಟು ಎಂಚಿನ ಉಂಡು ಅವು ಕಾಡ್ಯನೇ ಸಂಕೇತ ಮಲ್ಪನಂಚಿತ್ನ ಕುಂದಾಪುರದ ದಂಚಿ ಸಾಮಾನ್ಯ ಪೆರಡೂರುದ್ಲ ಕಾರ್ಕಳದ ಕೆಲವು ಭಾಗ ಪೆರಡೂರುದ್ ಬೊಕ್ಕ ಅಂಚಿ ಕುಂದಾಪುರ ಹೆಬ್ರಿ ಈ ಪ್ರದೇಶಡು ಕಾಡ್ಯನ ಬನ ಅಂದ್ ವೇದೆ ಉಂಡು ಮಾಮೂಲು ನಮ್ಮ ಇಪ್ಪು ತೋಜುಲಕ್ಕ ನಾಗನ ಬನ ಅತ್ತವು ಕಾಡ್ಯನ ಬನ ಅಂದ್ ಲೆಪ್ಪೇರು ಕಾಡ್ಯ ಬಂಡ ಸಾಮಾನ್ಯವಾದ ಕಾಳಿಂಗ ಸರ್ಪೆ ಎಂದು ಅರ್ಥ ಕಾಳಿಂಗನ ಸ್ವರೂಪ ಕೂಡ ಆರಾಧನೆ ಮಲ್ಪನು ಐಟೆ ನಾಗನ ಕಲ್ಲು ಕೆಲವು ಬಾರಿ ಇಪ್ಪುಂಡು ಕಂಬ ಇಪ್ಪುಂಡು ಒಂಜಿ ಮಸ್ತ್ ಪ್ರಾಚೀನವಾಯಿನ ಒಂಜಿ ಕಂಬ ಇಪ್ಪುಂಡು ಮುಂಡಿಗೆ ದಲಕ್ಕೆ ಒಂಜಿ ಕಂಬ ಕಲ್ಲದ ಕಂಬಲ ಇಪ್ಪುಂಡು ಕೆಲಸ ಮರದ ಕಂಬಲ ಇಪ್ಪುಂಡು ಅಂಚಿತ್ನ ಉಂಡು ಐಟು ಸರ್ಪನ ಹೆಡೆ ಒಂಜಿ ಚಿತ್ರ ಇಪ್ಪುಂಡು ಆಯ್ಡು ಬೊಕ್ಕ ಒಂಜಿ ಮಡಿಕೆಡಿ ನಾಗನ ಚಿತ್ರ ಮಲ್ತದು ಅವೇನು ಆರಾಧನದ ವ್ಯವಸ್ಥೆ ಮಜ್ಜಿ ಬಾಡುವರು ಗೊತ್ತಿದ್ದಿ ಆಗಲ್ಲ ಒಂಜಿ ವ್ಯವಸ್ಥೆ ಮಸ್ತ್ ಪ್ರಾಚೀನವಾಯಿನ ವ್ಯವಸ್ಥೆ ಅವೇನೇ ಪ್ರತ್ಯೇಕವಾದ ಒಂಜಿ ನಂಗೆ ವಿಚಾರ ಮಲ್ಪುನಂಚಿತ್ನ ಅದು ವಿಷಯ ಐಟುಂಡು ಐಟ ಬಗ್ಗೆ ಮಸ್ತ್ ಸಂಶೋಧನೆ ಆತಂಡಿ ಐಕ ಅವೇ ಮಾರ್ಗೋಡು ಅಗಲವೇನು ಶ್ರದ್ಧಾಭಕ್ತಿದ ಆರಾಧನೆ ಮಲ್ಪೇರು ಐಟ 2 ವ್ಯವಸ್ಥೆ ಎಲ್ಲ ಉಂಡು ನಾಗನ ಕಲ್ಲು ಇಪ್ಪಂದೇ ಇತ್ತಿನ ಕಾಡ್ಯನ ಬನ ಕುಲ್ಲ ಖಾಲಿ ಕಂಬ ಆಡ್ಬೊಕ್ಕ ಈ ಕರೋಟು ನಾಗನ ಚಿತ್ರ ಇತ್ತಿನಂಚಿತ್ನ ಅವೇನೇ ಆರಾಧನೆ ಮಲ್ಪನಂಚಿತ್ನ ಕಾಡಿನ ಬನಕುಲ್ಲ ನಾಗನ ಕಲ್ಲು ಇತ್ತದು ಇಪ್ಪುನಂಚಿತ್ನ ಬನಕುಲ್ಲ ಐಕ್ ತನು ಅಗಲೇ ಮೈಪೇರು ಅಗಲೇ ಆಂಡ ವರ್ಷ ಇಡೀ ಕೈಟ ಆರಾಧನೆ ಆಪುಚಿ ಐಟು ಓವಾಂಡ ಒಂಜಿ ದಿನ ಮಾತ್ರ ಅಗಲ ನಿಶ್ಚಯ ಮಲ್ಪನ ಒಂಜಿ ದಿನ ಸಾಮಾನ್ಯವಾದ ಯುಗಾದಿದ ದಿನ ದಾನಿ ಅಗಲ ಆರಾಧನೆ ಮಲ್ಪೇರು ಅವುಂಡು ಆಯ್ಡು ಬೊಕ್ಕ ಐಕಾಪಿನ ಆರಾಧನೆ ಕಾಡ್ಯನಾಟ ಅಂದು ಅಗಲು ನಮ್ಮ ನಾಗಮಂಡಲ ಇಂಚ ತೂಪನ ನೆತ್ತವೇ ಕುಡಂಜಿ ಸ್ವರೂಪದಲಕ ಮಂಡಲ ಬರೆದು ಐಕ್ ಡಕ್ಕೆನ ಬಾರಿಸ ಒಂದು ಅಗಲು ಪದ್ಯ ಬಣ್ಣದು ಐಕ್ ಬೋಡಾಪಿನ ಆ ಪದ್ಯರುಲ್ಲ ಕಾಡ್ಯನಾಟದ ಪದ್ಯರುಲ್ಲ ಆ ಪದ್ಯನ ಪಣ ಒಂದು
ನಾಗನು ಅಗಲು ತೃಪ್ತಿಪಡಿಸುವ ವ್ಯವಸ್ಥೆ ಉಂಡು ಐಕ್ ದರ್ಶನಲ ಆ ಜನಾಂಗದಗಲೇ ಉಂತುದು ಆ ಕೆಲಸ ಮಲ್ಪೇರು ಅಗಲೇ ಪೂರ ಒಟ್ಟು ಸೇರಿದು ಆ ಕೆಲಸ ನಾಗಮಂಡಲದ ಸ್ವರೂಪಡೆ ಇಪ್ಪು ನಂಚಿತ್ತು ಕೊಂಚ ಐತ ಟೈಪ್ ವಿಧಾನನೇ ಬೇತೆ ನಮ್ಮ ಸಾಮಾನ್ಯ ಕೋಲದ ನೆಟ್ಟು ಬರ್ಕೊಂಡವು ಆಗಲ್ಲ ಡೆಕ್ಕೆಲ ಮೊಗಲ ಡೆಕ್ಕೆದಲಕ ವ್ಯವಸ್ಥೆ ಆ ವ್ಯವಸ್ಥೆ ಉಂಡು ಸರ್ಪ ಕೋಲ ಅಂದ ಸರ್ಪಕೋಲ ಅಂದ್ಲ ಆಪುಂಡು ಸರ್ಪಕೋಲದ ವ್ಯವಸ್ಥೆ ಅವು ಇಂಚಿಡಿ ಇಪ್ಪು ನಂಚಿತ್ತನ ಸಾಮಾನ್ಯ ನಮ್ಮ ತೆನಕಾಯಡಿ ಇಪ್ಪು ನಂಚಿತ್ತನ ಬಡಕಾಯಡಿ ಕಾಡ್ಯನಾಟ ಅಂದ ಅಂಡ ತೆನಕಾಯಡಿ ಸರ್ಪಕೋಲ ಸಾಮಾನ್ಯ ಸುಳ್ಯ ಪುತ್ತೂರದ ಬದಿಟ್ಟು ಶಂಕಪಾಲೆ ವಂಟಿ ನಂಚಿತ್ನ ನಾಗನ ಒಂಜಿ ಪ್ರಭೇದ ಮಲ್ಲ ಜಿಡೆ ಎತ್ತಿನ ತಡಪದಾತ್ ಅಗೆಲ ಎತ್ತಿನ ಜಿಡೆ ಎತ್ತಿನ ನಾಗೆ ಎಂದು ಬಳಕೆಡೆ ಪಂಪೇರು ಅಂಚಿತ್ನ ಶಂಕಪಾಲಗ್ ಸರ್ಪಕೋಲ ಅಂದ ಮಲ್ಪೇರು ಅವು ಪಾಳೆಡಿ ಸರ್ಪನ ಹೆಡೆ ಮಲ್ತಿದ್ದ ಅವೇನು ಕಟದು ಅವು ಪರತೊಂದು ಬೋಪಿಲಕ ಅಂಚಿತ್ನ ವ್ಯವಸ್ಥೆ ಉಂಡು ನಮಚೂರು ನನ ತೆಂಕಾಯಿ ಪೋಯ ಅಂದ ಅಂಡ ಸರ್ಪಂ ತುಳ್ಳಲು ಸರ್ಪಂ ಕಳಿ ಪಂಪಿನ ಚಿತ್ನ ಆರಾಧನೆ ಮಲಯಾಳ ಕೇರಳ ಮಲಯಾಳ ಪ್ರದೇಶಗಳು ಐಟು ಅಂಚನೆ ಐಟು ಅವೈದಿಕವಾಯಿನ ಆರಾಧನೆ ಅಗಲ ಆ ರೀತಿಯೇ ಅವಿನ ಆರಾಧನೆ ಮಾಡ್ತಾರೆ ಇತ್ತೆ ಸರ್ಪ ಪಣ ಅಂದು ಕಡೆ ಪಂಡಿರಾರ್ ಸಾಮುಗೇರ್ನ ಇರ್ನ ಅನುಭವ ಆ ಪಣ ನಿಖಲ್ನ ಕುಟುಂಬದ ಎಂಕಳಿದಾದ ನಾರ್ಪಣಲಕ ಈ ವೈದಿಕ ಪರಂಪರೆಡೆ ಬತ್ತಿನ ಪಂಪಣೈಕ ಒಂಜಿ ಎಂಕಣ ಸಾಕ್ಷಿ ಇದು ಉಡುಪಿ ಕೃಷ್ಣ ಮಠ ಪಂಪಿನ ಸಂಪೂರ್ಣ ವೈದಿಕಾದ ವಿಶೇಷ ಒಂದು ಆಚಾರ ವಿಚಾರ ಬತ್ತಿನ ಸಂಸ್ಕೃತಿ ಮಧ್ವಾಚಾರ್ಯ ಹಿಡಿದು ವೈದಿಕ ಪರಂಪರೆನೇ ವಿಶೇಷ ಅಭಿವೃದ್ಧಿ ಕೊಣತಿನ ಆರಂದು ಅಡೆಮುಟ್ಟ ಆತೈತ ಪರಂಪರೆ ಐದು ಬಕ್ಕ ಆರೈಕೆ ಬೋಡ ರೂಪುರೇಷ ಕೊರಿಯರು ಒಂದು 2-3 ವರ್ಷ ಒಂದು ರೂಪುರೇಷ ಮಾತ ಕೊರಿಯರಿಂದ ಅಡೆಮುಟ್ಟ ಜನಗಳಿಗೆ ಸರಿಯಾದ ಒಂದು ಮಾರ್ಗದರ್ಶನ ಕೊರ್ಪಣಗಳು ಇತ್ತಿಜೇರು ಅಂಚ ಅಂಚಿಡ್ದ ಶಂಕರಾಚಾರ ಬತ್ತೀರಿ ಇಂಚಿಡ್ ಮಧ್ವಾಚಾರ ಬತ್ತೀರಿ ಅಂಚ ಈ ಶಿವಳ್ಳಿನಕ್ಕೆ ಸಂಬಂಧಪಟ್ಟ ಮಧ್ವಾಚಾರ ಬರ್ತದೆ ಆ ಪರಂಪರೆನಿ ನಂಗೆ ಕೊಂಚ ಸಾಧಿ ಕೊರಿಯರಿಂದ ಅಡ್ಬೇಕು ಅವನಿ ಸಂಪೂರ್ಣ ರೀತಿ ಜನಕಳೆ ಬೋಡಾಲ ಕೊಂಚ ಅರ್ಥಾಪಿಲಕ ಅಥವಾ ಐಕ್ ಬೋಡ ಪರಂಪರೆ ಕೊಣತಿನಾರ ವಾದ್ರಾ ಸ್ವಾಮಿಲಿಂದ ಆರು ಕೃಷ್ಣ ಮಠದ ಕಡೆ ಮಾಡ್ಲಕ್ಕ ಮಠ ಪರಂಪರೆಯನ್ನು ಪೂರ ಸರಿ ಮಲ್ತೊಂದು ದುಂಬು ಕೃಷ್ಣ ಮಠದೊಳೆ ಮಠ ತಗೊಳ್ತೀನಿ ಅಪ್ಪನ ಆ ಕಾಲದ ಆಗರ ಬೋಡಾಲಕ್ಕೆ ಅಷ್ಟಮಠ ಕಟ್ಟಕೊಡ್ದು ಈ ನಾಗನಿದಾನಕ್ಕೆ ಏನಂದ್ರೆ ಕೃಷ್ಣನ ಸನ್ನಿಧಿದೊಳೆಡೆ ನಾಗನ ಆರಾಧನೆ ಮಾಡ್ತಾರೆ ಶುರು ಮಾಡ್ತಿದ್ದಾರೆ ಆ ಕಾಲಡೆ ಎಂದು ಪಣರಾಪುಂಡು ಅಪ್ಪ ನಾವು ವೈದಿಕ ಪರಂಪರೆಡೆ ನಾಗನ ಆರಾಧನೆ ಉಂಡು ಪಂಪಿನ ಒಂದೊಂಜಿ ಅವೇ ಅಲ್ಪಡದ ಇಂಚರಿಗೆ ಏನಂದಾಂಡ ಈ ನಾಗನ ಪ್ರತಿಷ್ಠೆ ಮಲ್ತಿಬೇಕ ಆ ಕಾಲದ ಇಡೀ ಕೃಷ್ಣ ಮಠಕ್ಕೆ ಮುಚ್ಚರ ಬೋಡಾಪಿನ ಅದು ಬಂಗಾರ ಮಾತ ಒಂಜಿ ರಾಜೇರು ಕೊರಿಯರ್ನ ಒಂಜಿ ಶಾಸ್ತ್ರ ಉಂಡು ಆ ಬಂಗಾರ ನಾನು ಕಲಿಕಾಲದಿಂದ ಜನಗಳು ಹೊಸದು ಬೋಪಿರ್ ಪಣದ ಆ ಕಾಲದ ಕಷ್ಟವನ್ನು ಕಳೆಯರು ಆಪಣ ಪಣದು ಆರಲ್ಪ ಅಡಿಟಿದ್ದಿದ್ದು ಐತ ಮಿತಿ ನಾಗನ ಪ್ರತಿಷ್ಠೆ ಮಲ್ತದ್ದು ನೆಕ್ ಪರಂಪರೆ ಅದು ನನ್ನ ನಡೆದೊಂದು ವರ್ಪಿನದಾದ ಈ ಕರ್ಮ ಒಂದು ಹೇಳಿ ಬಾಕಿ ಉತ್ಸವ ಮಾತು ಎಂಚ ಉಳಿತ ಭೂತಾರಾಧನೆ ಉಂಟು ಐಕಲೆ ಮಾತು ಬೋಡಾಲಕ್ಕೆ ವರ್ಷದ ಭೋಗನ ಮಲ್ತು ನಾಗಗಿಲ್ಲ ಮುಂಜೆ ನಾಗಮಂಡಲ ಆಡ್ಬಿಟ್ಟು ಉದ್ದೇಶಗಳು ಆ ಕಾಲದಿಂದ ಅಲ್ಪ ಸುರು ಮಲ್ತೊಂಬತ್ತೇರಂದು ಆ ಕಾಲಡಿ ಅಂಕಲ ಪರಂಪರೆದಗಳು ಈ ನಾಗನ ಆರಾಧನೆ ಮತ್ತು ನಾಗದರ್ಶನ ಮತ್ತು ಆ ಕಾಲಡೆ ಮತ್ತೊಂದಿತ್ತೇರಂದು ಅಪ್ಪನ ವಾದ್ರಾ ಸ್ವಾಮಿಗಳು ಪಂಡ ಆರು ಮಹಾಳ ಒಂದು ಶಕ್ತಿವಂತ ಒಂದು ಸಾನ್ನಿಧ್ಯ ಸ್ವಾಮಿಗಳಾನ ಇರ್ತಾರೆ ಆ ಕಾಲಡ ಅಲ್ಪ ದೇವರ ಪ್ರಾರ್ಥನೆ ಮಲ್ತದ್ದು ನಿಗಲೆ ಪರಂಪರೆ ಕೃಷ್ಣ ಮಠದ ಅಂಕಲ ಆಪಿನ ಆರಾಧನೆ ನಿಗಲೆ ಮಲ್ತೊಂಬರಡು ಬೊಕ್ಕ ನಿಗಲೆ ಪೋಯಿನಲ್ಪ ನಾಗನ ಅನುಗ್ರಹ ತಿಕ್ಕೊಂಡು ಪಂಡ ಆ ಕಾಲಡು ಜಪ ಮಲ್ತಿದ್ದು ಎಂಕಲಿಂಗ ಅನುಗ್ರಹ ರೂಪಡ ಆ ನಾಗನ ಪಣೆ ಕೊರತೆ ಇರೋದು ಪಂಪಿನ ಎಂಕಳು ಎಂಜಗಣ್ಣನ ಆರು ಪಂಡ್ಲಕ ದೇವರ ಒಟ್ಟಿಗೆ ನಿತ್ಯ ಆರಾಧನೆ ಮಲ್ತೊಂಬತ್ತದು ಈ ನಾಗ ದರ್ಶನ ಪೋನಾಗ ಒಡೆ ಪೋಪ ಆರ್ನ ಅನುಗ್ರಹಕ್ಕೋಸ್ಕರ ಅಲ್ಪ ಬನಟ್ಟು ಕೊಣತ್ತು ಆ ಬನಟ್ಟು ಪೂಜೆಗೆ ಐಕೆ ಮಲ್ತದ್ದು ಅವೇ ಪಣನೆಂಕಳು ಜನಿವಾರಡು ಪಾಡೊಂದು ಪಕ್ಕ ನಾಗ ದರ್ಶನ ಮಲ್ಪಣ ಅಪ್ಪ ಕೊರಿ ಪ್ರಸಾದ ಆಡು ಅಥವಾ ಧಾನ್ಯ ಆಡು ಮಲ್ಪನಾಡು ಆ ದೇವರನ್ನ ಅನುಗ್ರಹ ಇಡ್ದಾರ ಜನಗಳಿಗೆ ಐತ ಒಂದು ವಿಶೇಷ ಒಂಜಿ ಫಲ ತಿಕ್ಕೊಂಡು ಒಂದು ಪಣಪಿನ ಒಂಜಿ ಇದಂಕಳ ಪರಂಪರದ ಒಂಜಿ ಪ್ರತೀತಿಲ ಪಾತ್ರ ಬೊಕ್ಕ ದುಂಬುಡು ದಿಂಚಿಲ ನಿಖಲ ಕುಟುಂಬ ಏತು ವರ್ಷ ಈ ವಾದ್ರಾ ಸ್ವಾಮಿಲು ಎಂಕಲ ಕೊರಿ ಪ್ರಕಾರ ಒಂದು 500 ವರ್ಷದ ಇತಿಹಾಸ ಅಂತ ಐದು ದುಂಬದ ಪರಂಪರೆ ಮಾತ ಆತ ವಿಶೇಷದಲ್ಲ ನಮ್ಮ ಐದು ಮಲ್ಪರೆ ಅಜ್ಜಿ ಎಂಕಲ ಅಜ್ಜಿಯರು ಪಿಜ್ಜಿಯರು ಮಾತ ಮಲ್ದಿನ ಮಾತ ಗೊತ್ತು ಆಗಲ ಮಾತ ಪುದಾರ ಗೊತ್ತಿತ್ತು ಆಗಲು ಮಾತ ಮಲ್ತೊಂದು ಬೈದೇರಿ ಎಂಕಲ ಅಜ್ಜಿಯರು ಅನಂತ ಸಾಮ್ಗೇರ್ ಬಂದಂದಾಂಡ ಈ ಸೌತ್ ಕೇಂದ್ರ ಮಾತಿರ್ಲಾರ ಗುರ್ತದಂತನೇ ಗುಳಿತಿ ಅಪನ ಆರೊಂಜಿ ಸರ್ಪ ಲಕ್ಕನೆ ಇತ್ತಿರಂದು ಆ ಕಾಲ ಸತ್ಯದ ಕಾಲ ಆತಿತ್ತು ಮೇರು ಪಂಡ್ಲಕ್ಕ ಯಥೋಧಿಕ ಕಾಲಡ್ ಈ ನಾಗಮಂಡಲ ಪುರ ಇತ್ತಿಲ್ಲ ಅವೇ ನಂಗೆ ಮಧ್ವಾಚಾರ ಕಾಲಡ ಅವು ನಾಗಮಂಡಲನ ಆರಾಧನೆ ಇತ್ತಿನ ಇದು ಮಾತ್ರ ಪರಂಪರೆಗಳು ಸಮ ಇತ್ತು ಜಿಂದಿ ನಿತ್ತಿನ ಪಂಪ ಒಂದುಂಟು ಪ್ರತೀತಿ ಉಂಡು ಐಕೆ ವಾದ್ರಾ ಸ್ವಾಮಿಗಳು ಮಿತ್ತು ಮಲ್ತದ ಇಡ್ಬೇಕು ಐತ ಮಾತ ಪರಂಪರೆಗಳು ಬೇತ ಒಂದು ಬತ್ತ ಅಂಚ ಹಲೋ ಸರಿ ಅಂಚ ನಾಗನ ಈ ಅತಿ ಪೂರ್ವದಿಂಚಿ ಇಂಚ ಆರಾಧನೆ ಒಂದು ಬರ್ಪಿನ ಕ್ರಮ ಉಂಡು ಒಂದು ಅವಿತ ಮೇರು ಪಂಡ್ಲಕ್ಕೆ ಎಂಕಳದಾಂಡ ಕೇಳದಾಂಡ ಇಲ್ಲಡೊಂದು ವಿಶೇಷವಾದ ಆರಾಧನೆ ಆಪಿನ ಮಂಡಂದಾಂಡ ಈ ದೇವರ ಒಟ್ಟು ಸಾನ್ನಿಧ್ಯ ಉಪ್ಪುನು ನಾಗನೆ ಮಾತ್ರ ಇದು ಭೂತಾರಾಧನೆ ಮಾಡ್ತಾರೆ ಸತ್ಯದೇವತೆಯಿಂದ ಆರಾಧನೆ ಮಾಡ್ತಾರೆ ಅಂಡ್ ಪೂರ ಸಪ್ರೇಟ್ ಇದ್ದು ಮಂಚಳ ಮಿತ್ತಳ ಆರಾಧನೆ ಮಾಡ್ತಾರೆ ನಾಗನ ಅಂಚತ್ ದೇವತಾ ಸ್ವರೂಪಡೆ ಆದಾದ ವೇವಿನ ಶಕ್ತಿ ಪಡೆ ಏತೆ ಆಚಾರ ವಿಚಾರದಲ್ಲಿ ಉಡ್ಪಡ ಅಲ್ಪ ಒಂದು ಒಳ್ಳೆ ಹಿಡಿದು ನಾಗನ ಹೆಡೆ ಈ ನಾಗನ ನಮ್ಮ ಭೂಮಿ ಹಿಡಿದು ಉಪ್ಪೈತೆ ಅಂದೆ ಜಲನಾಗೆ ಬಣ್ಣದೊಂದು ಉಂಡಿಗೆ ನಾಗನ ಇಟ್ಲಂಚನೆ ವಿಶೇಷವಾದ ನಾಗನಗಳು ಮಾತ್ರ ಒಳ್ಳೆಯ
ಇತೆಂಚಗಂಡ ಜಲನಾಗೆ ಎಂದುಪ್ಪುಂಡು ಅವು ಜಲನಾಗೆ ಬಣ್ಣದಾಂಡ ಈ ನಾಗನ ವೀತಿ ಎಂದುಪ್ಪುಂಡು ಈ ಭೂಮಿಡು ಗರ್ಪನಗ ಈ ಸರ್ಪಜಲ ಅಂದು ತಿಕ್ಕೊಂಡು ಸರ್ಪಜಲ ಬಣ್ಣ ಬೊಂಡದ ಆತ ಒಂಜಿ ಆಯ್ತ ಉಂದಿಪ್ಪುಂಡು ಆಯ್ತ ಒಂಜಿ ರುಚಿಲ ಬೊಕ ಆ ನೀರಿನ ಒಂಜಿ ಬಣ್ಣಲ ಅಲ್ಪ ನಾಗನ ಸಾನ್ನಿಧ್ಯ ಉಪ್ಪುಂಡು ಅವು ಅಗಲುತ್ತೆ ಅವನಿಗೆ ಅಲ್ಲಿ ಮಲ್ಪಂದೆ ಪೋಯಿರಂದಾಂಡ ಈ ಜಲ ಪೂರ ಕಲರ್ ಮಾತ್ರ ಚೇಂಜ್ ಆದು ಐಟು ಒಂಜಿ ಅಂಬಿದ ಕಲರ್ ಆಪಿನಿ ಮಂಜಳ ಆಪಿನ ಅವು ನಾಗಬೀದಿ ಇನ್ಪ ಅದು ದುಂಬುದ ಪರಂಪರೆ ಎಂಚಗಂಡಾಂಡ ಅಲ್ಪ ಮಹಾ ಅಂಚಿನ ದೋಷ ಬತ್ತನ ಆಗಿಲ್ಲ ಜಲ ಬೋಡೆ ಅಂದಾಂಡ ಆ ಅಲ್ಪನೇ ನಾಗ ಪ್ರತಿಷ್ಠೆ ಮಲ್ಪೆ ಜಲನಾಗೆ ಅಂತ ಈ ಪ್ರತಿಷ್ಠಾ ವಿಧಿ ಪೂರ ಇಂಚನೆ ಮಲ್ತದೆ ಆ ನಾಗನ ಕಲ್ಲನ್ನು ಕೊಂಡೊಂದು ಉಗ್ಗೆ ಎಳೆದಿದೆ ಬೊಕ ದಿ ಬೊಕ ಪ್ರತಿಷ್ಠೆ ಲಕ್ಕನೆ ಬೊಕ ಅವನ ಕಳೆವರೆಜ್ಜಿ ವರ್ಷಗಳು ಉಗ್ಗೆಲಿಗೆ ಅಭಿಷೇಕ ಪೂಜೆ ಪುನಸ್ಕಾರ ಪುರ ಮಲ್ತದೆ ಐಕೆ ಬೋಡಾಲಕ್ಕೆ ಆರಾಧನೆ ಮಲ್ಪನ ಜಲನಾಗೆ ಅಂತ ಉಂಟು ನೀರ್ದ ಎಪ್ಪು ಅವು ಯಾರು ಪಂಡ್ಲಕ್ಕನೆ ಕಾಡ್ಯನಾಗೆ ಎತ್ಲಕ್ಕನೆ ಪಿಶಾಶನಾಗೆ ಅಂದಿಪ್ಪುಂಡು ಅಂಚೆ ಬೇತೆ ಬೇತೆ ರೂಪದ ನಾಗೆರುಪ್ಪುಂಡು ಐತ ಆರಾಧನಾ ಪದ್ಧತಿ ಮಾತ್ರ ಮೂಲ ಜನಾಂಗ ಇರುಳು ಅಗಳೇ ಮಲ್ಪೋಡು ಆಪು ಈ ವೈದಿಕ ಪರಂಪರೆ ಬಕ ಬಾಕಿದ ಬತ್ತಿನ ಮಾತ ಅಗಳಗಳು ಪ್ರತಿಷ್ಠೆ ಮಲ್ತಿಲಕ್ಕ ಇತ ಎಂಚಗಂಡ ಇದು ಬೇತಗುಳ ಪ್ರತಿಷ್ಠೆ ಮಲ್ಪಿರು ಅಗಲೇ ಅವಿನ ಆರಾಧನೆ ಮಲ್ಪಿರು ಅಂಚ ಐಕೆ ನಾಗನೈಟು ವಿಶೇಷ ಒಂಜಿ ಆರಾಧನದ ಕ್ರಮ ಉಂಟು ಬಕ ಮಾತ ದೈವ ದೇವರನ್ನ ಅಲ್ಪದಲ್ಲಿ ಒಂಜಿತೆ ಗಣಪತಿಗೆ ಬಂಜಿಡುಳ್ಳೆ ರುದ್ರಗೆ ಕೆಕ್ಕಿಳುಳ್ಳೆ ಅಂಚೈತೆ ಭೂತಾರಾಧನೆ ಭೂತಗಲ ಬರ್ಪಿನ ನಾಗೇನೆ ಪ್ರಧಾನವಾದ ಪೂರ ನಾಗೇನೆ ಬರ್ಪುನು ಅಪನ ಐಟ್ಲಿ ತನಕ ಒಂಜಿತೆ ಉಲಾಣೊಂಜಿ ದೇವಸ್ಥಾನದ ಮೈಲಾಂಡ ಅಥವಾ ಭೂತಾರಾಧನೆ ಭೂತಸ್ಥಾನದ ಮೈಲಾಂಡ ಇಲ್ಲ ಬರ್ಪಿನ ಸರ್ಪೆನೆ ಐಟು ಕುಲ ಬೇತೆ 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 ಎಪ್ಪುಂಡು ಈ ನಾಗನೈಟಿ ಅಂಕುಳಿತದಾದ ಮಾಡ್ಬೇಕಂದ್ರೆ ನಿಜನಾಗೆ ಅಂದಾಡ ಇತ್ತಿನಡೆಗೆ ಮಾಯ್ಕ ಹಾಪುಂಡು ನಮಗೆ ಕಣ್ಣುಡ್ತು ಅಂದ್ರೆ ಒಡೆಪುಂಡು ಗೊತ್ತಾಜಿಂದ ಮಸ್ತೋ ಜನ ಪಣಪಿನ ಅಂಕುಳು ಕೇಳುವ ನಮ್ಮ ನೆಟ್ಟಲ ಇಟ್ಲ ಉಪ್ಪುಂಡು ಐಟು ಬೋಡಾನತಿ ಈ ಭೂತಾರಾಧನೆ ನಾಗೆ ಅಂದ ಭೂತದ ನಾಗೆ ಅಂದ್ರೆ ಮಲ್ಲ ಉಚ್ಚು ಬರ್ಪುಂಡು ಅವು ಬತ್ತದ ಒಂದು ಸೂಚನೆ ಪುಂಡು ಮುಳ್ದಾದಂಡ ಅಶುದ್ಧಾಂಡ ಅಥವಾ ಪ್ರಶ್ನೆ ಅಡಿಗೆ ಪಣ್ಪನಿಗೆಲ್ಲ ಭೂತ ಮೇಲೆ ಆತನು ಇಂಚ ಬಾಯ್ದಿಂದ ಒಂದು ಸ್ವರೂಪ ಬೇತೆ ಬೇತೆ ಎಪ್ಪುಡು ನಮಗೆ ಮನುಷ್ಯಡ ಅಂಚೆ ಅಂಚನೈಟ್ ಸ್ವರೂಪ ಅನಾ ಮಸ್ತು ಕುಲತ ನಾಗನಗಳು ಮಸ್ತ್ ಒಂಜಿ ರೀತಿದ ನಾಗನಗಳು ಜಯರಾಮ್ ಮೂಡಿಬಿದ್ರಿ ಪಾತಿರ್ಲೆ ನಮಸ್ತೆ ಹಲೋ ಪಲ್ಲೆ ನಮಸ್ತೆ ನಮಸ್ತೆ ಇರುವರ ಭಿನ್ನ ಫಸ್ಟ್ ಆಗ ನಮಸ್ಕಾರ ಸರ್ ಎನ್ನ ಪ್ರಶ್ನೆ ಈ ಸರ್ಪ ಸುತ್ತು ಪೂರ್ಣ ಸರ್ ಸರ್ಪ ಸುತ್ತು ಪೂರ್ದು ಬಾರಿ ಜನಕ್ಕೆ ಬಾರಿ ಉಪದ್ರ ಐಕ ವೆಚ್ಚ ಪೂರ್ಣ ಸರ್ ದಾವ ಆ ಕಾರಣ ಪೂರ್ಣ ಸರ್ ಬೊಕ ಐಕ್ ಪೂರ್ಣ ಇಂಚಿನ ಮಂತ್ರ ಇಂಚು ಉಂಡೆ ಸರ್ ಐಕ ಇಂಚಿನ ಪರಿವಾರ ಉಂಡೆ ಸರ್ ಐಕ್ ಮರ್ದಾಲ ಉಂಡೆ ಸರ್ ಅವು ದಯಗಾದ ಪೂರ್ಣ ಐಕ್ ಒಂಚೂರು ಹಿನ್ನೆಲೆ ಒಂಚೂರು ಕೊಂಚ ತೆರಿ ಹೊಡಿತು ಸರ್ ಸೊಲ್ಮೇಲೆ ಈ ಸರ್ಪ ಸುತ್ತುನ್ಪಿನ ಅವು ನಂಗೆ ನಾಗಲಕ್ಕನೆ ಮಿತ್ರ ಅದು ನಾಗಲಕ್ಕನೆ ಉಚ್ಚುದಲಕ್ಕನೆ ಬರ್ತದೆ ಬೊಕ ಇಟ್ಟು ನಂಗೆ ದೇಹದ ಉರಿ ಕೊರ್ಪುಣೊಂದು ಎಂಕ್ಳು ಸರ್ಪದೋಷ ಬರ್ನಾಗಲ ಪಣಿಪಿನ ಅಂಚನೆ ಬಹಳ ನಾಗದೋಷದಾರ ಬರ್ಪುಣು ದೇಹಕ್ಕೆ ಬರ್ಪಿನ ಒಂಜಿ ಉರಿ ತಾಪಳು ನರನಾಡಿ ಸಂಬಂಧಪಟ್ಟಳು ಉದರ ಸಂಬಂಧಪಟ್ಟು ಮಾನಸಿಕ ತೊಂದರೆಗಳು ಮಾತ್ರ ಬರ್ಪಂದು ಈ ಸರ್ಪ ಸುತ್ತಿನ ಒಂಜಿ ಆರೋಗ್ಯ ವಿಚಾರಗಳೆಲ್ಲ ಬರ್ಪುಂಡು ರೆಡ್ನದ ನಾಗನ ದಾನಾಂಡಲ ದೋಷ ವಿಶೇಷತೆಯನ್ನು ಬರ್ಪುಣುದು ಎಕಡೆ ಪಂಡ ಮೃತಾಯ ಸರ್ಪನಿ ನಮ್ಮ ತೂದುಬುಡಿ ಅಂದಾಂಡ ಅಥವಾ ನಾಗನ ವೀತಿಯಿಂದ ಕೆಲವು ದಿಕ್ಕಡುಪ್ಪುಂಡು ಅಲ್ಪ ದಾನ್ಯಾಂಡಲ್ ನಂಗೆ ಕೈಗೆ ಬೋಡಾಲಕ್ಕ ಗರ್ತದ ಪಸದ ಐಕ ಅಶುದ್ಧ ಮಲ್ತಾಡ ಮಾಲಿನ್ಯ ಮಲ್ತಾಡ ಇಂಚ ಸರ್ಪ ಸುತ್ತು ರೂಪಡ್ಲು ಬಾಧಕ ಕೊರ್ಪುಡು ಐಕ ದಾನಕ್ಕೆ ಎಂದಾಂಡ ವಿಶೇಷವಾದ ನಾಗಗೆ ತಂಬಿಲ ಮಲ್ತದೆ ಬೊಕ್ಕ ಬೋಡಾಲಕ್ಕೆ ಔಷಧೋಪಚಾರ ಮಲ್ತದೆ ಅವಿನ ಐಟು ಸರಿ ಮಲ್ಪರೆ ಆಪುಡು ಬೊಕ್ಕ ಕೆಲವು ಮಾತು ಐಟು ಗೌಪ್ಯ ಪುಣ ಅವು ಮಾತು ನಂಗೆ ನೇಟೆ ಬಣರೆ ಆಪುಚಿ ಶಶಿಧರ್ ಭಟ್ ನೀರ್ ಮಾರ್ಗ ಹಲೋ ನಮಸ್ಕಾರ ನಮಸ್ಕಾರ ಜನಲ ನಲ್ಲ ವಿದ್ವಾಂಸರು ವೇದಿಕೆ ಫುಲ್ಲಾದಾರ ನಾವು ಪ್ರತ್ಯಕ್ಷ ನಾಗದೇವರನ್ನ ಪರಶುರಾಮ ಶಿಷ್ಯರು ತೂಪು ನಾಕಲು ನಿತ್ತುನಂದಾನ ನಮ್ಮ ಸ್ವಾಮಿಗೆ ಇರ್ಬೋದು ಏತ ನಾಗನ ಕ್ಷೇತ್ರಗಳನ್ನು ಅಭಿವೃದ್ಧಿ ಮಾಡ್ತಿದ್ದಾರೆ ಎಂದು ಮನದ ನಾಗದೇವರಿಗೆ ಗೊತ್ತು ರಡ್ನೆ ಸುಬ್ರಹ್ಮಣ್ಯ ಭಟ್ರು ಬಿಂಡಿ ಬೈಲಿ ಅರ್ಲ ನಮ್ಮಡೆ ಬೈದೇರು ಅರಲ ಮಲ್ಲ ವಿದ್ವಾಂಸೆ ಅನರ್ದಾರ ಸ್ವಾಮಿಗೆ ಎರಡು ಒಂಜಿ ವಿಮರ್ಶೆ ನಾನು ಬಂದಾಗ ನಂಗೆ ಧೂಳಿ ಮಂಡಲ ಸೇವೆ ಅಂತ ಬಂದು ಸೇವೆ ಉಂಡ ಐತ ವಿಮರ್ಶೆ ಎಂಚಿನ ಆಂದೊಂಜಿ ಐತ ಪದ್ಧತಿ ಎಂಚಿನ ಆಂದೊಂಜಿ ಪದ್ಧತಿ ಗುಂಡಿ ಬೈಲು ಸುಬ್ರಹ್ಮಣ್ಯ ಭಟ್ರೇಡ ಭೂತ ಬ್ರಹ್ಮಗಳ ನಾಗ ಬ್ರಹ್ಮಗಳ ವ್ಯತ್ಯಾಸ ಎಂಚಿನ ಅನ್ಬಂಡಿ ಭೂತ ಬ್ರಹ್ಮಗಳ ನಾಗ ಬ್ರಹ್ಮನಲ ಆರಾಧನೆ ಎಂಚ ಅನ್ಬಂಡದು ರಜ್ಜ ಅಂತ ನಮ್ಮ ವಿಶ್ವಾಸ ಇತ್ತಿನ ವ್ಯಕ್ತಿಗಳು ಅನರ್ದಾರ ಇಂಚಿನ ಒಂದು ವ್ಯಕ್ತಿಗಳ ವೇದಿಕೆ ಮಾತನ ನಮ್ಮ ಕುಡ್ಲಾಗ್ಲ ನವನೇಶ್ವರ ಮಾತ್ರೆಗ್ಲ ನಿಮ್ಮಲ್ಲ ಧನ್ಯವಾದ ಪಂಡ ಇಂಚಿನ ಹಾಕಲು ಒಂಜಿ ಪ್ರತಿಭೆ ನಂಗೆ ಮಾತ್ರೆಗ್ಲ ಆಶೀರ್ವಾದ ಎಲ್ಲ ಬೋಡು ಅಂತಲ್ಲ ಅನರ್ದಾರ ಆಶೀರ್ವಾದ ಇತ್ತಂದ ಮಾತ್ರ ನಂಗೆ ತುಳುನಾಡು ಎಂಚ ನಾಗಾರಾಧನೆ ಅಂತ ಬಂಡದು ಸಾಲುಗೆರೆ ಅಂತ ಉಂಟ ಗೊತ್ತಾಗ್ತದೆ ತುಳುನಾಡದ ಪದ್ಧತಿ ಎಂಚ ನಾನು ಗುಡ್ಡಿ ಚೇಂಡ ಗೊತ್ತಾಗ್ತದೆ ಅನರ್ದಾವರ ಸರ್ಜನ ಬರ್ಪಾದ ಮಲ್ಲ ಧನ್ಯವಾದ ವೇದಿಕೆ ಸೊಲ್ಮೇಲು ಧೂಳಿ ಮಂಡಲದ ಬಗ್ಗೆ ನಡ್ಡಿಂತಲ್ಲಾಯ ನಾಗಬನ ಸಗ್ರಿ ಸಾಮಗೇರ್ನ ಊರೇ ಸಗ್ರಿದ ಐತ ಕಲ್ಕೂರ್ ನಕಲು ನಮ್ಮ ಪ್ರದೀಪ್ ಕುಮಾರ್ ಕಲ್ಕೂರೇರು ಆರು ನಮ್ಮ ಸಗ್ರಿ ಸಾಮುಗೇರ್ನ ಸಹಪಾಠಿದ ಅಂದ್ರೆ ಸಗ್ರಿ ಸಾಮುಗೇರ್ನ ಮಾರ್ಗದರ್ಶನಡ್ ಆ ಮಧ್ವಾಚಾರ್ಯರ ನಕಲ್ನ ಅವರಿಗೆ ಸಂಬಂಧಪಟ್ಟಂಚಿನ ಆ ನಾಗಬನತ ಜೀರ್ಣೋದ್ಧಾರ ಬೊಕ ಅವಳು ಧೂಳಿ ಮಂಡಲ ಸೇವೆನು ಅವಳು ಕರಿನ 15 ವರ್ಷದಿಂಚಿ ನಡಪ ಬಂದುಲ್ಲೇರು ಐತ ಫೋಟೋಸ್ಲ ಉಂಡು
ಅವಿನ ತೋಜ ಒಂದು ಪೋಪೆ ರೈತ ಬಗ್ಗೆ ಮಾಹಿತಿ ಕೊಡ್ಪೇರು ಸಾಮಗಿರಿ. ಶಶಿಧರ ಭಟ್ರಿಗೆ ಎಂಗಳು ನಮಸ್ಕಾರ. ಯಾಕೆಂದ್ರೆ ನಮ್ಮಗಳ ಮಸ್ತ್ ಮಸ್ತ್ ನಾಗನ ಮಾತು ಆರಾಧನೆ ಮತ್ತು ಮಸ್ತ್ ದಿಕ್ಕಡೆ ಬೋಡಾಲಕ್ಕೆ ಸೇವಾರದ ಬಂದು ಪರಂಪರದ ಇಲ್ಲದಗಳು ಈ ಅವೆ ನಡಿಲ್ತಾ ಬಲೆ ಪಣ್ಪಣ ಬಹಳ ಪುರಾತನ ನಂಕಿತ ಮಧ್ವಾಚಾರ್ಯನ ವಿಚಾರ ಸುಣ್ಣನಾಂಡ ಮಧ್ವಾಚಾರ್ಯ ಎಲ್ಲಿ ಒಪ್ಪುನಾಗ ಆರ್ನ ಅಮ್ಮೇರ್ ನಗುಲು ಪ್ರತಿಷ್ಠೆ ಮಲ್ತದ ಅವಳು ಆರಾಧನೆ ಮಲ್ತಿನ ಬನ ಅಂತ ಅಪನ ಆರ್ನ ಪೂರ್ವಡ್ಲ ನಾಗನ ಸಾನ್ನಿಧ್ಯ ಎತ್ತಿನ ಪಣ್ಪಣೆಕ ಒಂಜಿ ಬನ ಸಾಕ್ಷಿ ಅಲ್ಪ ಎಂಚಗೆಂಡ ರಡ್ಡು ರೂಪಡ್ಲ ಉಂಡು ನಮ್ಮ ಜಮುದ ಅನಾದಿ ಬನ ತೂನಾಗ ಈ ಜೈನಾದಿಗಲ್ಲ ಆಗಲು ಮೂರ್ತಿ ರೂಪಡ ಆರಾಧನೆ ಮಲ್ತೊಂದಿತ್ತಿದ್ದಾರೆ ಆಗಲು ಕೆಂಪು ಕಲ್ಲದ ಭೂತದ ಸಂಬಂಧಪಟ್ಲಕ ಕಲ್ಲಿತ್ಲಕನೆ ಮಲ್ಲೊಂದು ಕೆಂಪುದ ಕಲ್ಲಿದ್ದ ಇಟ್ಟು ನಾಗಾರಾಧನೆ ಹೊಂದಿತ್ತುಂಡು ಇಟ್ಟು ನಾಗಬ್ರಹ್ಮೆ ಒಟ್ಟುಗ ಹೊಂದಿತ್ತುಂಡು ಅಲ್ಪಲ ನಮ್ಮ ಬೆರೆ ಉಡ್ದಿತ್ತಾಗಲ್ಲ ಕಲ್ಲಡ ಐಟು ಮಿತ್ತಿಡು ದೀತುಂಡು ಐಟು ಎಂಚಗೆ ಎಣ್ಣನಾಡ ಅವು ಚಿತ್ರಕೂಟ ಅಂತ ಅವಿತ ಮೇರ ಐತ ಬಗ್ಗೆ ಮಾತಾ ಸುಬ್ರಹ್ಮಣ್ಯ ಭಟ್ರು ಪಣುವೇರು ಈ ನಾಗದ ಪುಂಚ ನಂಗೆ ವಿಶೇಷ ಅಪನ ಐಟು ಎಂಚಗೆ ಚಿತ್ರಕೂಟ ಮಂಡನಾಡ ನಾಲ್ ಬದಿಟ್ಲ ಸರ್ಪೆ ಮಾತ್ರ ಒಳೈಪೋರೆ ಸಾದಿ ಬಿಡ್ದು ಐಕ್ ಬೋಡಾಲಕ್ಕೆ ನಾಗಗಲ್ಪ ನಾವು ವಾಸ್ತವ್ಯ ಕುರಿದು ನಾಗನ ವಿಶೇಷವಾದ 4 ದಿಕ್ಕಟ್ಲ ಪೂಜೆ ಮಾಡ್ಬೇಕು ಬಾಕಿ ವೈಟ್ಲ 4 ದಿಕ್ಕಟ್ಟು ತೆಂಕೆ ಕುರಿದು ಪ್ರತಿಷ್ಠೆ ಮಾಡ್ಕೊಂಡು ಕ್ರಮಂಜಿ ಚಿತ್ರಕೂಟ ಮಲ್ತನ 4 ಬದಿಟ್ಲ ದೀದೈವನ ಆರಾಧನೆ ಮಲ್ಪೊಳಿಂದು ಬೇಕಾದ್ರೆ ಧೂಳು ಮಂಡಲ ಪಂಡಂದಾಂಡ ಕೇಂದಾಂಡ ಈ ನಾಗಮಂಡಲ ಒಂಜಿ ಪರಕೆ ಪಂಡ್ಪೇರು ಕೆಲವು ಸಮಯ ಆ ಪರಕೆ ಪಣ್ಣಗಲಿದಾದ ಕೇಂದಾಂಡ ಅದು ಮಲ್ಪರೆ ಅಸಾಧ್ಯ ಆಪು ಈ ನಂಗೆ ಪ್ರಧಾನವಾದ ಉಪನೇಜ ಕೇಂದ್ರ ಇಟ್ಟು ಆ ಡೆಕ್ಕೆದ ಶಬ್ದದಾರ ಮಂಗಳ ಬರ್ಕೊಂಡು ಮಾತಿರಗಳು ಲೋಕಗ ದಾನಾಂಡ ಹಾನಿ ಇತ್ತನ ಅಥವಾ ದಾನಾಂಡ ಯಜಮಾನ ಪಂಡದ ಆಯ ಮಲ್ಪರೆ ಆ ಒಂದೇ ಪಣ್ಣುಂದಾಂಡ ಆಗ ಧೂಳಿ ಮಂಡಲ ಮಲ್ತನ ಆ ಮಂಡಲ ಮಲ್ತಿನ ವಿಶೇಷ ಪುಣ್ಯ ತೆಗೆದು ಆ ಪರಂಪರೆಗೆ ಎಡ್ಡೆ ಆಪುಂಡು ಅಪನ ನಂಗಿತ ಇಂಚಗಂಡಂದಾಂಡ ಈ ಧೂಳಿ ಮಂಡಲಗಳ ನಾಗಮಂಡಲ ವ್ಯತ್ಯಾಸ ಮಂಡಲ ಪಾಡ್ರೆಜ್ಜಿ ಅಗುಲು ದೀಪ ದೀದು ಸ್ವಸ್ತಿಗ ದೀದು ಐಟು ದೇವರನ್ನ ಆವಾಹನೆ ಮಲ್ತದು ಅಗುಲು ನೆತ್ತ ಮಂಡಲದ ಎಂಚ ಕ್ರಮ ಉಂಡು ಅವೇ ಪ್ರಕಾರ ಗುರು ಗಣಪತಿ ಸುರುಕಾಗಲ ಆರಾಧನಾ ಕ್ರಮ ಕೈಕ್ ಬೋಡಾಲಕ ಅಗಲ್ನ ಕೆಲವು ಮಂತ್ರಗಳುಂಡು ವೈದ್ಯರನ್ನ ಆ ಮಂತ್ರ ಆದಿಳ ಮಾತು ಅಗುಲು ಪಂಡದು ಐಟು ಬೋಡಾಲಕ ಆರಾಧನೆ ಮಲ್ತದು ನಾಗಗೌರಪಿನ ವಿಶೇಷ ಸೇವೆನೆ ಧೂಳಿ ಮಂಡಲ ಅಂತ ಐಟು ನಂಗೆ ಐಕದಾಯಕಂಡ ಐಟು ಒಂದು ಮಂಡಲ ಬೇರೆಯವರೆಜ್ಜಿ ಒಂದು ಬನತ ಉಲಯ ಇದು ಬಹಳ ಪೂರ್ವಡಿತ್ತು ನಾವು ಬುಡ್ದು ಬೋತುಂಡು ಇದು ಕೆಲವು ದಿಕ್ಕಡು ಧೂಳಿ ಮಂಡಲ ಅಂದ ಆಪನ ಎಂಚ ಗೊತ್ತುಂಡು ಈ ಭೂತಾರಾಧನೆ ಆಪಿನ ಅಲ್ಪ ಪೂರ ಧೂಳಿ ಮಂಡಲ ಆಪನ ಆಗಲಿ ಭೂತದ ಆರಾಧನೆ ಬೇತೆ ಅಪ್ಪನ ನಾಗ ಒಂಜಿ ಸೇವೆ ಕೊರೋಡಿ ಆ ಸಮಯ ಪಗೇಳು ನೆನೆ ಪಕ್ಕ ಪಗೇಳು ಮಲ್ಪಲ್ಲಿ ರಾತ್ರಿ ಮಲ್ಪುನ ಕ್ರಮಜ್ಜಿ ಈ ಧೂಳಿ ಮಂಡಲನೆ ಪಗೇಳು ಮಲ್ಪುನ ಕ್ರಮ ಮಸ್ತೋದಿ ಕಡೆ ತೀರ್ನ ಮೇರ್ಪಂಡ್ಲಕನ ಹೆಬ್ರಿ ಆಬದಿಕ್ ಮಾತ ಪೋಯರ ಧೂಳಿ ಮಂಡಲ ಅಂದು ಒಟ್ಟವು ಎಂಚ ಕೇಳಿದ ಬಯ್ಯಗ್ ಪೆತ್ತಳು ಒಳೆ ಬರ್ಪಿ ಸಮಯ ಗೋಧೂಳಿ ಮಂಡಲ ಅಂತ ಮಲ್ಪಣಿಗೆ ಆ ಸಮಯ ಮಲ್ಪುನ ನಾಗ ಪ್ಯಾದ ಗೋಧೂಳಿ ಲಗ್ನ ಮಲ್ಪುನ ಇದ್ದಾರೆ ಗೋಧೂಳಿ ಮಂಡಲ ಧೂಳಿ ಮಂಡಲ ಅನ್ಪುಣ ಪೂರ ಮಾತ ಮಠದ ಸ್ವಾಮಿನಕ್ಕಲು ಪೂರಲ್ಲಿ ಆನಂದ ಪ್ರದೀಪ್ ಕಲ್ಕುರಿ ಅಲ್ಪ ಬೋಡಾಲಕ್ಕೆ ಮಾತ ಸ್ವಾಮಿಗಳೆಲ್ಲ ಬೋಡಾಲಕ್ಕೆ ಒಳ್ಳೆರು ಕಾರಂಜಿ ವಿಶೇಷ ಪರಂಪರೆ ಅದೆಲ್ಲ ನಡ್ಕೊಂಬತ್ತೀನಿ ದೇವನ ದುಮ್ಮಾತ ಮಾತ್ರ ಗೊತ್ತಿತ್ತಂಡು ಆರೇವನ ಒಂಚೂರು ನೆನೆ ಪುಟ್ಟ ಇಲ್ಲಕ್ಕ ಬೇತೆ ಒಳ್ಳೆ ಇಜ್ಜವು ಮಾರ್ಗದರ್ಶನ ಆನಂದ ನಮ್ಮ ಪೇಜಾರ ಸ್ವಾಮಿಲ್ ದುಂಬದ ಹಿರಿಯ ಸ್ವಾಮಿಲ್ ನಂಗೆ ತೋಜು ಇದೆ ಈ ಅಷ್ಟಮಟ್ಟಕ್ಕೆಲ್ಲ ನಾಗನ ಆರಾಧನೆಗಳ ಸಂಬಂಧ ಎಂಗಳು ಅವೇ ಪಂಡತಿ ಈ ನಾಗನ ಆರಾಧನೆ ಎಂಚಗಂಡಂದಾಂಡ ಸಂಕರ್ಷಣ ಸ್ವರೂಪಿಂದ ಯಾರು ಪಂಡ್ಲಕ್ಕ ವೈದಿಕ ರೂಪದ ಸಂಕರ್ಷಣ ಅಂದೇಗೆ ತಮ್ಮಿ ಸಂಕರ್ಷಣ ವಿಷ್ಣುವೇ ದೇಕಂಡಂದಾಂಡ ಆಗಲು ಮೋಕ್ಷ ಕೊರ್ಪಣ ದೇವರಂದಿ ಅಪ್ಪನ ಸ್ವಾಮಿನಗುlte ಬಾಕಿದ ಆಗುlte ಭೂತ ಆರಾಧನೆ ಮತ್ತು ಅಗಳಾಡೆ ಮತ್ತು ಪೋರೆಜಿಂದ ಕಟ್ಟಲ ಉಂಟು ನಾಗನಲ್ಪಗಳು ಆರಾಧನೆ ಮಾಡ್ತಾರೆ ಎಂಚಿನ ಸಂಕರ್ಷಣ ರೂಪಗಳು ಆರಾಧನೆ ಮಾಡ್ತಾರೆ ಇದು ಕೃಷ್ಣ ಮಠ ನಾಗನ ದೀರವೇ ಕಾರಣ ಇತ ನಾಗನ ಕೃಷ್ಣನ ಅಲಂಕಾರ ಮಾಡ್ತಾಗಲ್ಲ ಸರ್ಪ ಹಿಡದಿ ಇದೆ ಅಗಲು ಬೋಡಾಲಕ್ಕ ಅಲಂಕಾರ ಮಲ್ಪೇರು ಶೇಷಶಯನ ಮಲ್ಪೇರು ಬೇತೆ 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 ರೂಪಡ ಮಲ್ಪೇರು ಅಂಚೆ ನಾಗಾರಾಧನೆ ಬಂದ್ಬಿಟ್ಟು ಸ್ವಾಮಿನಗಳೆಲ್ಲ ಉಂಡು ಬೇಕಾದ್ರೆ ನಮ್ಮ ಕೃಷ್ಣ ಮಠದಲ್ಲ ವಿಶೇಷವಾದ ಬನ ಉಂಟು ಅವು ಪರಂಪರದ ಬಹಳ ಪರಂಪರದ ಪೂರ್ವದ ವಾದ್ರ ಸ್ವಾಮಿಗಳು ಪ್ರತಿಷ್ಠೆ ಮಲ್ತೀನಿ ಅವಳು ಪರ್ಯಾಯದ ಸ್ವಾಮಿಗಳು ಬರ್ತದೆ ಕೃಷ್ಣಗಾಯನ ನೈವೇದ್ಯ ಅಲ್ಪ ಕೊಣದಿದ್ದು ಅಲ್ಪ ನೈವೇದ್ಯ ಮಲ್ತದೆ ಅಲ್ಪ ಆರತಿ ಮಲ್ತದೆ ನಿತ್ಯ ನಿತ್ಯ ಆರಾಧನೆ ಕೃಷ್ಣ ಮಠ ಅವಳು ಎಂಚ ವೈದಿಕೇರು ಮಲ್ಪನ ಪೂಜೆ ಒಂಜಿ ಮಲ್ಪಿಯರಿ ಸ್ವಾಮಿ ಬರ್ತದ ವಿಶೇಷ ಆದ ಪೂಜೆ ಮಲ್ಪನ ಕೃಷ್ಣ ಮಠ ಮಾತ್ರ ಈ ಭೂತನಾಗನ ಬಗ್ಗೆ ಏನಿದೆ ಶಶಿಧರ್ ಭಟ್ರು ಭೂತ ಬ್ರಹ್ಮೆಲ ನಾಗಬ್ರಹ್ಮಗಳ ವ್ಯತ್ಯಾಸ ಸಾಮಾನ್ಯವಾದ ಮಲ್ಲ ವ್ಯತ್ಯಾಸ ನಂಗೆ ತೋರಿಕೆಡು ತೋಜುಂಜಿ ಅಂಡ ಬಳಕೆಡು ಎಂಚ ವ್ಯವಸ್ಥೆ ಉಂಡು ಕೇಂಡ ದೈವಸ್ಥಾನಡು ದೈವಲ್ನ ಒಟ್ಟಿಗೆ ಬ್ರಹ್ಮೆರನ್ನ ಆರಾಧನೆ ಮಲ್ಪ ಒಂದು ಪದ್ಧತಿ ಉಂಟು ದೈವಲ್ನ ಒಟ್ಟಿಗೆ ಕೆಲವು ಕಡೆ ಉಳ್ಳಾಯ ಒಂದು ಶಬ್ದನ ಉಪಯೋಗ ಮಲ್ಪೇರು ಮಾತ ಉಳ್ಳಾಯಲ ಅರಸು ಉಳ್ಳಾಯ ಬಂಟನ ಚಿತ್ತ ಮಾತಲ ಅರಸು ಬಂಟನ ಆಧಾರ ಕೆಲವು ಕಡೆ ಉಳ್ಳಾಯ ಬಣ್ಣ ಬ್ರಹ್ಮೆರೆಲ್ಲ ಬಂಟನೆ ಉಂಟು ಐಕೋ ಮಂಚೋಡು ಆರಾಧನೆ ಮಲ್ಪನ ಪದ್ಧತಿ ಉಂಟು ಅವೇನು ಉಳ್ಳಾಯ ಬಣ್ಣ ಬ್ರಹ್ಮೆರಂದಿ ಮಣಿಪಿನ ಚಿತ್ನ ಕೆಲವು ಪ್ರಾಚೀನ ದೈವಸ್ಥಾನಗಳು ಉಂಟು ಅಂಚೆ ಇತ್ತನಂದಾಂಡ ದೈವಲ್ನ ಒಟ್ಟಿಗೂ ಭೂತಲ್ನ ಒಟ್ಟಿಗೂ ಬ್ರಹ್ಮೆರು ಬತ್ತಂದ ಅವೇನು ಭೂತ ಬ್ರಹ್ಮೆ ಎಂದು
ఆయన గురుతిసాన వ్యవస్థ ఎంచకుండా ఆ బ్రహ్మ అశ్వారూಢ ఆదిపోయింది ಕುದುರೆ ಏರ್ದು ಕೈಟ್ ಬಿರುಪಗರಿ ಬಸವಂಜಿತ್ತನ ಬ್ರಹ್ಮ ಇತ್ತಂಡ ಸಾಮಾನ್ಯ ಅದೇನು ಭೂತ ಬ್ರಹ್ಮೆಂದು ನಮ್ಮ ಪಂಪಿನಿ ಬಳಕೆ ಪಂಪಿನಿ ನಾಗಬನೋಟ అనగా ಬ್ರಹ್ಮ ಅಮೂರ್ತ ಆ ಬ್ರಹ್ಮಗ ಒಂಜಿ ಲಕ್ಷಣ ಅಂದಿ ಪುಜ್ಜಿ ಸಾಮಾನ್ಯವಾದ ಮಾತ ನಾಗಬನೋಟ್ಲಿಲ್ಲ ಬ್ರಹ್ಮಸ್ಥಾನ ಅಂತ ಓಪಣಪ ಐಟ ಬ್ರಹ್ಮಗ ಲಿಂಗ ಇಪ್ಪು ಲಿಂಗ ಪಂಡ ಅವು ಈಶ್ವರ ಲಿಂಗದ ಲಕ್ಷಣೋದ್ಧಾರ ರೇಖೆ ಇತ್ತಿನ ಲಿಂಗದ ಅಲತ್ತು ಐಕ್ ಪೀಠವ ಕೆಲವು ಕಡೆ ಮುರಕಲ್ದ ಪೀಠ ಇಚ್ಚಿನಲ್ಲ ಉಂಟು ಐಕ್ ಸೋಮಸೂತ್ರ ಇಪ್ಪೋಡು ಉಂಟಲ್ಲ ನಿಯಮ ಇಚ್ಚಿ ಕೆಲವು ಕಡೆ ಖಾಲಿ ಕೆಂಪು ಕಲ್ಲನ್ನೇ ಬ್ರಹ್ಮೇರಂದು ಪೂಜೆ ಮಾಡ್ತೀನಿ ಈತದ ಪರಿಷ್ಕಾರ ಅಂತ ಪರಿಷ್ಕಾರ ಬಿತೆ ನಮ್ಮ ತೋಜಿನ ಬ್ರಹ್ಮಲಿಂಗೇಶ್ವರೇ ಬಂದ ವ್ಯವಸ್ಥೆ ಅವು ಇಂಚದ ಪರಿಷ್ಕಾರ ಆಯ್ತು ಪ್ರಾಚೀನ ಕಾಲ ಬೆರ್ಮೇರಂದಿ ಪಣೊಂದಿತ್ತೇರು ತುಳಿದ ಬ್ರಹ್ಮಾಂಡ ಪಣಪುಜ್ಜರು ಬೆರ್ಮೇರಂದಿ ಪಣೊಂದಿತ್ತೇರು ಅಂಚ ನಾಗಪನೋಟಿಪ್ಪು ನಂಚಿತ್ನ ಬ್ರಹ್ಮಸ್ಥಾನ ಅಂದ್ಯಂಕುಲು ಓವೇನು ಲೆಪ್ಪುವ ನಾಗ ಬೆರ್ಮೆರಂದು ಏನು ಪಣಪೇರು ಆ ಅಲ್ಪ ಸಾಮಾನ್ಯವಾದ ಲಿಂಗ ತೋಜುಂಡು ಅವು ಕಾಟಕಲ್ಲ ಆದಿಪ್ಪರೆಗೆ ಅವು ತುದಟಿ ದಿಕ್ಕಿನ ಅಂಚಿತ್ನ ಲಿಂಗಾಕಾರದ ಕಲ್ಲು ಮಸ್ತ್ ಕಡೆಟುಂಡು ಪ್ರಾಚೀನವಾಯಿನ ಅಂಚಿತ್ನ ಐಟೆ ಓವೇ ಲಕ್ಷಣ ಇಜ್ಜಿ ನಂಗೆ ಅವು ಮೂರ್ತವಾದ ಗೊತ್ತಾಪಜಿ ನಂಗೆ ಆಯ್ತ ಲಕ್ಷಣ ಗೊತ್ತಾಪಿನಿ ನಾಗಮಂಡಲಡು ವೈದ್ಯರು ಒಂಜಿ ಬ್ರಹ್ಮಗೆ ಒಂದು ಚಿತ್ರ ಬರಪೇರು ಮಸ್ತ್ ಪ್ರಾಚೀನವಾಯಿನ ಚಿತ್ರ ಇನಿಕಲ ಆಯ್ತ ಇಂಪ್ರೆಷನ್ ಅಂಚನೆ ಉಂಡು ಆ ಚಿತ್ರ ಅಂಚನೆ ಉಂಡು ಪರಿಷ್ಕಾರ ಆತಜ್ಜವು ಬೇತ ಮಾತ ವಿಷಯಗಳ ಪರಿಷ್ಕಾರಾದಿಪರ್ಯಾವು ಆಭರಣದ ವಿಷಯಗಳು ಪರಿಷ್ಕಾರಾದಿಪರ್ಯಾವು ಪಂಪಿನಂಚಿತ ಪದದ ವಿಷಯಗಳು ರಾಗದ ವಿಷಯಗಳು ಪರಿಷ್ಕಾರಪರ್ಯಾವು ನೃತ್ಯದ ವಿಷಯಗಳು ಪರಿಷ್ಕಾರ ಮಸ್ತು ಪರಿಷ್ಕಾರ ಉಂಡು ಅವು ಕಾಲಕ್ಕೆ ಬತ್ತಿಲಕ ಆ ಪರಿಷ್ಕಾರಗಳು ಅವನ್ ಬೋತು ಪಣಪೆ ಪಂಡ ಆ ದ್ರವ್ಯಗಳು ನಂಗೆ ತಿಕ್ಕುಜ್ಜಿ ಉಂಡು ಕಿನ್ಯ ಉದಾಹರಣೆ ಪಣಪೆ ಚರ್ಮ ದಿಕ್ಕಂದೆ ಪೋಂಡು ಬಂದು ಎಂಕ್ಲಿ ಇನಿ ಆ ಚರ್ಮವಾದ್ಯವು ಫೈಬರ್ದ ಶೀಟ್ ಪಾಡೊಂದಿಲ್ಲ ಅವೊಂದು ಪರಿಷ್ಕಾರ ಮಲ್ಲ ಅಂಚನೆ ಮಸ್ತ್ ಪರಿಷ್ಕಾರ ಆತಂಡು ಬ್ರಹ್ಮನ ವಿಷಯ ಬ್ರಹ್ಮಗೆ ಪೀಠ ಮಲ್ತದು ಲಿಂಗಾಕಾರ ಮಲ್ತದು ಆಚರಣೆ ಉಂಡು ಆಂಡ ಮಸ್ತ್ ಪ್ರಾಚೀನವಾಯಿನ ದೃಷ್ಟಿ ತುಂಡ ಬ್ರಹ್ಮಗೆ ಪ್ರಾಕೃತಿಕವಾಯಿನ ಒಂಜಿ ಕಲ್ಲು ನಾಗನ ಒಟ್ಟು ಕೆಲವು ಕಡೆ ಪ್ರತ್ಯೇಕವಾದ ಬ್ರಹ್ಮ ಕೊಂಚ ಬೇತನೆ ಗುಂಡ ಇಪ್ಪುಂಡು ಗುಂಡೋಡು ಅವೇ ನಾಗಬ್ರಹ್ಮ್ಯರಂದು ಪಣಪೇರು ಆಂಡ ದ್ವಾರ ಇಂಚೆ ಇತ್ತಂದಾಂಡ ಅವೇ ನಾಗಬ್ರಹ್ಮ್ಯರಂದು ಪ್ರತ್ಯೇಕವಾದ ವ್ಯವಸ್ಥೆ ಮಲ್ಪಲಿ ದೈವಲ್ನ ಒಟ್ಟಿಗಿತ್ತಂಡ ಕಂಚದ ಮುಗಮೂರ್ತಿಲಿ ಇತ್ತಂದಾಂಡ ಅವೇನು ಭೂತ ಬ್ರಹ್ಮೇನ್ ಸಾಮಾನ್ಯವಾದ ಮಲ್ಪರು ಗರಡಿಡಿ ಕೋಟಿ ಚೆನ್ನೇರನ ಗರಡ್ ಮಾತ ಕಡಿಲ್ಲ ಬೇರೆ ಬೇರೆ ಮಲ್ಲ ಸ್ಥಾನ ಉಂಟು ಉರಿ ಬ್ರಹ್ಮೇರ್ ಬಂಡ ಆ ಪ್ರದೇಶಕ್ಕೂ ಬತ್ತಿನಡ್ದವರ ಆ ಪುದಾರ್ ಬತ್ತೀನಿ ಉರಿ ಬ್ರಹ್ಮೇರ ಬತ್ತೀನಿ ನಂದಲಿಗಿನ ಕೈತಲ್ಲು ಆ ಬನೋಟು ಬ್ರಹ್ಮೇರಿಗೆ ಉರಿ ಬ್ರಹ್ಮೇರ ಪುದಾರ್ ಉಂಡು ಆ ಜಾಗಗೂ ಬತ್ತಿಲಕ್ಕ ಪುದಾರ್ ಪಂಡ ಬ್ರಹ್ಮೇರಗ್ಲ ಆಯಾ ಪ್ರದೇಶ ಬ್ರಹ್ಮೇರು ಸ್ವಲ್ಪ ನೆಲೆ ಆಚಾರ ಆಯಾ ಪ್ರದೇಶದ ಪುದಾರನ್ನು ಸೇರ್ಪಾದ ಬ್ರಹ್ಮೇರನ್ ಪಂಪಿನ ವ್ಯವಸ್ಥೆ ಎಲ್ಲ ಉಂಡು ಅಂಚ ಆ ಪುದಾರ್ಲು ಮತ ಬರ್ತದೆ ಗರಡಿಡೆ ಗರಡಿಡಿ ಬೈದೇರ್ಲ ಒಟ್ಟುಗು ಬ್ರಹ್ಮೇರಿಗೆ ಪ್ರಧಾನವಾಯಿನ ವ್ಯವಸ್ಥೆ ಗುಂಡದ ಉಲಾಡಿ ಬ್ರಹ್ಮೇರಿಗೆ ಗುಂಡ ಮಲ್ತದೆ ಅವು ರಡ್ಡು ನೆಲನ ಮೂಜಿ ನೆಲನ ಕೆಲವು ಕಡೆ 4 ನೆಲದ ಬ್ರಹ್ಮೇರೆ ಗುಂಡ ಮಲ್ತದೆ ಐಟೆ ಕಂಚದ ಮೂರ್ತಿಡು ಸಾಮಾನ್ಯವಾದ ಬ್ರಹ್ಮೇರನ್ನು ಆರಾಧನೆ ಮಲ್ಪನ ಪದ್ಧತಿ ಅವು ಕುದುರದ ಮಿತ್ತು ಕುಲ್ದಿನ ಅಂಚಿತ್ನ ಬ್ರಹ್ಮೇರು ಆ ಬ್ರಹ್ಮೇರನ್ನು ಅಲ್ಪ ಆರಾಧನೆ ಮಲ್ಪನ ವ್ಯವಸ್ಥೆ ಉಂಡು ಅವೇನು ಗರಡಿದ ಆರಾಧನೆ ಒಟ್ಟಿಗೆ ಐತ ಆರಾಧನೆ ಲಾಪುಂಡು ಅಂಚ ಆ ವ್ಯವಸ್ಥೆ ಉಂಡು ಆಡಿದ ಈ ವ್ಯತ್ಯಾಸ ನಮ್ಮ ತೂವಲಿಂದ ಶ್ರೀಹರಿ ಹಲೋ ಹಲೋ ಏರೆ ನಮಿತ ಹಲೋ ಕೇಳಿ ಸರ್ ಅಂದು ಇಲ್ಲ ದಾಡಿಟ್ಟು ನಾಕನ ಬೀದಿ ಇತ್ತಂಡ ಆಯ್ಕೆ ಪರಿಹಾರ ದಾದ ಅಂದೊಂಜಿ ಪಂದ್ಲೆ ಸರ್ ಇದೆ ಸರ್ಪ ಬೀದಿ ಬಂಡದಾಂಡ ಅವು ನಂಗೆ ದಾಯಕಿಂಡ ನಾನು ಇಲ್ಲಿ ಕಟ್ಟೋದು ಮತ್ತು ನಮಗೆ ವಿಚಾರ ಮಲ್ಪೋಡು ಹಾಕೊಂಡು ಈ ನಾಗ ಬೀದಿ ಓಲುಂಡು ದಾನಿಜ್ಜಿ ಬಂಡ್ಬಿಡವು ನಮ್ಮ ಸ್ಥಳಸುವುದು ಅಥವಾ ಧಾನ್ಯಾಂಡಲ ಕೆಲವು ಸಲ ನಮಗೆ ವಿಚಾರ ಮಲ್ಪಂತ ಪುಂಡು ಸರ್ಪ ನಡೆ ಅಂದು ಪುಂಡು ಯಾನೆ ಕಡೆ ಪಂಡ್ಲಕ್ಕ ನಾಗೆ ಶಾಸ್ತ್ರ ಎಂಚಕೊಂಡ ಭೂಮಿ ನಾಗಗೆ ಬಾಯಿ ಬಿಡ್ಪುಣದು ಅಪ್ಪನ ಸರ್ಪ ನಡೆ ಅಂದಿತ್ತಂಡ ನಂಗೆ ಏನಿ ತೂವಂದೇವೆಂದಾಲ ಪಡರ ಆಪುಜಿ ಆಂಡಲ ಈಗ ಪರಿಹಾರ ಪಂಡಂದಾಂಡ ನಮ್ಮ ಆ ಸಮಯ ಹಿಡಿದು ಅದು 2 ತೆರಿನಾಗಲ್ಲ ಒಲ್ಪ ನಾಗ ಬೀದಿ ಒಲ್ಪ ನಡೆ ಉಂಡು ತೆರಿದು ಒಂಜ ವಿಶೇಷ ನಾಗ ಬಿದ್ದು ಸಾನ್ನಿಧ್ಯದ ಜಾಗದ ಅಲ್ಪ ಮಧುಮಾಸ ಮಲ್ಪರ ಹೆಜ್ಜಿ ಅಥವಾ ನಾಗ ಬೀದಿಂತ ಜಾಗ ನಾಗ ಬೀದಿದ ಜಾಗಡು ನಮ್ಮ ತೂ ಮಾತ ಪಾಡ್ರೆ ಬೆಲೆ ಅಗ್ನಿ ಆದ ಅವು ಭೂಮಿ ದಡಿಗೆ ಬಿಸಿ ಬೆಚ್ಚಿನಾಗ ನಂಗೆ ಆಯ್ತಾ ಊರಿ ತಾಪಡು ನಂಗೆ ಆರಾಧನೆ ಆಪತ್ತಳು ಮಾತ ಕೊರ್ಪಂತ ಈಗ ಪರಿಹಾರ ಪಂಡದಾಂಡ ವರ್ಷಗೊರ ದಾನಿಯಾಂಡಲ್ ನಾಗದೇವರ ವಿಶೇಷವಾದ ಪವಮಾನ ಕಲಶ ಅನ್ನುಂಡು ಅವು ಮಲ್ತದ ಅಭಿಷೇಕ ಮಲ್ತೊಂಬರುಡು ಬೊಕ್ಕ ಆಯ್ತ ತೀವ್ರತೆ ಎಂಚ ಉಡುತ್ತದ ಐಕ ಬೊಕ್ಕ ತೆರಿದ ಐಕ ಬೊಡಾಲಕ ಪರಿಹಾರ ಮತ್ತೊಂಡೆರಡು ಅಗ್ಗ ಇಟ್ಟು ಸುಖ ತಿಕ್ಕೊಂಡು ಪಂಡ್ಬಿಟ್ಟು ವಿಚಾರ ಪಂಡೋಡಿ ಶ್ರೀಹರಿ ಹಲೋ ವಾಮಂಜೂರದ ಅನಂತ ಉಪಾಧ್ಯಾಯರು ನಮಸ್ಕಾರ ತಂತ್ರಿಲ್ಲ ಮಾತಾಡ್ಲಿ ನಮಸ್ಕಾರ ನಮಸ್ಕಾರ ಉಪಾಧ್ಯಾಯರಿಗೆ ಉಪಾಧ್ರೆ ನಮ್ಗೂ ಸುಬ್ಬಣ್ಣ ಮಟ್ರಿಲ್ಲ ಅಕ್ಕ ಪರಿಚಯ ಐತಿ ನಮಸ್ತೆ ನಮಸ್ಕಾರ ನಮಸ್ಕಾರ ಹಲೋ ಸಾಮ್ಕೆರೆ ಬಣ್ಣೆ ಇದು ನಮ್ಮ ತೂಟ ಈ ತೂಟ ಬಂದಿರ್ಕ ಜೈವಣ್ಣ ಮಂತ್ರೆಲ್ಲ ಗೊತ್ತಾವಳ್ತ ದುಂಬು ನಾಗ ಪ್ರತಿಷ್ಠಾನಗ ಪ್ರತಿಷ್ಠಾ ಕರ್ಮಾಂಗಗಳು ಆಶ್ಲೇಷ ಬಲಿ ಅವಶ್ಯಕವಾದ ಇತ್ತು
ಅಂದಂದೆ ಅವು ಅಂದೆ ಖಂಡಿತವಾಗ್ಲೂ ಅಂದು ಸರ್ಪ ಸಂಸ್ಕಾರ ಇತ್ತು ತಂಪೊಡಿ ಬೋಟ ಶಾಖ ಸಂಸ್ಕಾರ ಪೊಡಿ ಸರ್ಪ ಸಂಸ್ಕಾರ ಪೊಡಿ ಐತ್ವೆತ್ತು ಒಂಚೂರು ಸುಧಾರಣೆ ಆತ ಆಶೇಷವಲ್ಲಿ ವಿಸ್ತಾರವಾತಾನು ಐತ್ವೆತ್ತು ನಾಗಬ್ರಹ್ಮಮಂಡಲ ನಾಗಮಂಡಲ ಒಂದು ಬಂತ ಐದು ಪಕ್ಕ ಇತ್ತದಾರಿಗೆ ಬಾಕಿಗಳಿಗೆ ಗೊತ್ತಾವಡತೆ ಇತ್ತೀಚಿನ ಒಂಜಿ 10-15 ವರ್ಷದ ಬೆಳವಣಿಗೆ ನಾಗ ತಾನು ಪ್ರಸನ್ನ ಪೂಜೆ ಅಂತೂ ಬರ್ತದೆ. ಆ ಪ್ರಸನ್ನ ಪೂಜೆ ದುಬ್ಬು ಕ್ರಮಂಟು ಇತ್ತನ ಆತ ಇಂಚ ಬಾವಿನ ಕೊಣತನ್ನ ಆತ ಅವೇನು ದಾಯನ ನಮ್ಮನೆಕ್ಕೆ ಸೇರ್ಸಾದ ಆರಂಭ ರೋಗ ಆತ ನಿಜವಾದ ಭಕ್ತಿಗ ಹೆಚ್ಚಿನ ಒಂದಾಯ್ತು ವಿಚಾರ ಬಂಡ ತಂದ್ರ ಇತ್ತನ ಮಾತ್ರ ಬಂಡಿ ಇದೇನು ಆಕ್ಷೇಪ ಜಲತ್ತು ಮಸ್ತು ಕೊಟ್ಟಿತ್ತ ನಾಗತನ ಪ್ರಸನ್ನ ಪೂಜೆ ಪಟ್ಟು ಸುಮಾರು ಖರ್ಚು ಅಂತ ಅಂಬೇರೆ ಅವು ಸರಿಯಾ ಸಮಾನ ಅಂಪೊಡೆನ ಅಂತ ಮುಗುಳ ಪಣೋಳಿ ಸುಬ್ಬಣ್ಣ ಬರಲ್ಲ ಅದ್ರ ಬಗ್ಗೆ ಪಣೋಳಿ ಆತ ವಿಚಾರ ವಿಶೇಷ. ನಮಸ್ಕಾರ. ಸೊಲ್ಮೇಲು ಲಂಕಿತ ಎಂಚೆಂಡ ಆರು ಕೇಳಿನ ಪ್ರಶ್ನೆ ಸರಿ ಇತನ ಪೂರ ವೈಭವೀಕರಣ ಆತಂಡು ಏನೆಲೆಕ್ಕಡ ತೋಜಿ ನೀ ಕೊರೋನಾ ಬರ್ಪುಂಡು ಪೂರ ಇದ್ದಾರನೆ ವೈಭವೀಕರಣ ಹೆಚ್ಚಾಗಿ ಒಳ್ಳಿ ದೈವತ್ವ ಪಿರಬೋಪುಂಡು ವೈಭವೀಕರಣ ಮಾತ್ರ ಅಭಿವೃದ್ಧಿ ಆಪುಂಡು ಅಂಚತಿ ನಾಗತನು ತರ್ಪಣ ಪಣ್ಪುಣ ಎನ್ನಯಕ್ಕೆ ವಿರೋಧ ಯಾನತಿ ಇನಿಮಿಟ್ಟು ಒಲ್ಪಲ ಮಲ್ದಿಜಿ ಎನ ಇಲ್ಲಡು ಮಲ್ದಿಜಿ ಮಲ್ಪುನ ಅಲ್ಪ ಬೋದು ಮಲ್ಪಡೆ ಪಣ್ಪುಣ ಯಾನ ಕ್ರಮ ಮಲ್ದಿಜಿ ದೇಗಂಡ ನಾನು ಆಯಾಯನ ಭಕ್ತಿ ಆಯಾಯನ ಶ್ರದ್ಧೆ ಖಂಡಿತ ಇದ್ದಿ ದೇಗಂಡ ನಾಂಡ ಅವತ ಮೇರೆ ಕಡೆ ಪಣ್ಲಕ ಕೇರಳದ ಕ್ರಮ ದೊಂದಿ ಬಸದು ವೈದಿ ಕೇರಳಗಳು ಇಂಚೆ ಮಲ್ಪುಣ ಕ್ರಮ ಇಜ್ಜಿ ನಮ್ಮ ಮುಲ್ತ ಪ್ರಕಾರ ಅಂಡ ಅವು ಅಲ್ತ ಕ್ರಮ ಬೈದಂಡು ಅವು ತಪ್ಪದು ಬೇಡ್ರಿ ಬೊಕ್ಕ ಆಶ್ಲೇಷ ಐಟು ಮಲ್ಪುಣ ಎಂಚಾಗುತ್ತೀನಿ ಆಶ್ಲೇಷ ಆಗಲಿ ದೇವತೆಳೆ ವಿನ ಬೇತೆ ದೇವತೆಳೆ ಜಾಲ ಐಟು ಬರ್ಪ್ರಿ ಇದು ಐಟೊಂದು ವಿಶೇಷ ದೇವತೆಳೆ ಆರಾಧನೆ ಅಂತದಾಗ ಆಪುಣದಾಂಡ ಅವು ಸಮ ಇದು ಐಟು ಬೊಕ್ಕೊಂದು ವಿಷಯ ಪಣೋಳಿ ಈ ನಾಗತಾರನ ತರ್ಪಣೋಡು ಎಂಚಗಂಡ ನೆಟ್ಟು ನಮ್ಮ ಈ ಭೂತ ನಾಗನಗಳು ಮಾತ್ರ ನಮ್ಮ ಈ ಆಶ್ಲೇಷ ಬಿಡು ಅಗಳೆಲ್ಲ ಬರ್ಪೇರು ಇದೇಂಗಳು ಕಂಬಳ ಕಾಯನ ಅನ್ಪ ಅವು ಕಂಬಳದ ನಾಗೇಂದೇ ಬೇತೆ ಪುಂಡು ಇದೊಂದು ಕಂಬಳ ಕರೆ ಅಂಡ ಅಲ್ಪ ನಾಗೆ ಪುಡ ಇದು ಪೂಜೆನೇ ಬೇತೆ ಅಂಚ ಐಟು ಈ ಭೂತ ನಾಗನಾಗಲು ಮಾತ್ರ ಅಗಳೆಗ ಇಡ್ದಾರ ತೃಪ್ತಿ ಆವು ಪಣ್ಪಣ ವಿಚಾರ ತರ್ಪಣ ಮಣ್ಣ ಅಂಚೆ ಕೊಡ್ಪಣ ನಾಗದೇವರಿಗೆ ತರ್ಪಣ ಮಣ್ಣ ಅಭಿಷೇಕ ಶಂಕಡ ಅಭಿಷೇಕ ಮಲ್ತನ ಮಾತ್ರ ತರ್ಪಣ ಹಿಡ್ದಾರ ಮಲ್ಪೋಡೆ ಪಣ್ಪಣ ಒಂಜಿ ಕ್ರಮ ಇಜ್ಜಿ ಇರ್ ಕೇಣ್ಯ ಸಮ ಬೊಕ ಇತದ ಕಾಲ ಪ್ರಕಾರ ಎಂಕ್ಲು ಬೊರ್ಚಿ ಮಣ್ಣು ದಂಡಾರ ಗೊತ್ತಿಜ್ಜಿಂದ ಪಣ್ಪಿರ್ ಬೊಕ ಅವು ದುಂಬದ ಪರಂಪರೆ ಆತು ಇದೊಂದು 10-15 ವರ್ಷ ತಿಂಚಿದ ಇಂಚಿನ ಬತ್ತಿನ ಪರಂಪರೆ ಅಂತ ಪಡೋಳಿ ಅನಂತ ಪದ್ಮನಾಭ ತಂತ್ರಿಲನ ನೇತೃತ್ವಡ್ ಬಾರಿ ಗೌಜಿದ ನಾಗಮಂಡಲ ಉಳ್ಳಾಲಡಾದಿತ್ತಂಡು ಸುಮಾರು ಒಂಜಿ 20 ವರ್ಷದ ದುಂಬು ಶಿವಾನಂದ ಶೆಟ್ಟಿ ಯಕಾರ ಜನಕ್ಲ ಶಿವಾನಂದ ಶೆಟ್ಟಿ ಎಕ್ಕಾರ್ ಯಾನ್ ಎಲ್ಲಿరించి ನಾಗದರ್ಶನ ಅವಡು ನಾಗಮಂಡಲ ಅವಡು ಶ್ರೀಯುತ ಸಾಮಗಿರಿನ್ ನಾಗಾರಾಧನೆ ತೂತಿನೇ ಒಂಜಿ ಪ್ರಶ್ನೆಯನ್ನ ಎಂಚಿನ ಪಂಡ ಈ ಕೆಲವು ಜಾಗಲೇಡು ನಾಗದರ್ಶನ ಆನಗ ನಾಗದೇವಿಯರು ಎನ್ನ ಮೂರ್ತಿ ಪಂಡ ನಾಗನ ಕಲ್ಲು ಇಂಚಿನ ಜಾಗಡ್ ನಿಕುಲು ಶೋಧನೆ ಮಲ್ಪಲೆ ತಿಕ್ಕೊಂಡು ಪಂಡದು ಬರ್ಪುಂಡು ಅವೇ ಪ್ರಕಾರವಾದ ಶೋಧನೆ ಮಲ್ಪನಾಗ ಮಸ್ತ್ ಜಾಗಡ್ ತಿಕ್ಕಿದಿನೆಲ್ಲ ಉಂಡು ಅವು ತಿಕ್ಕಿನಾಗ ಶೋಧನೆ ಮಲ್ಪುನಾಗ ಒಂದ್ ವೇಳೆ ಕೊಟ್ಟು ಇದನ್ನ ಪಿಕ್ಕಾಸ್ತ ಆಗದು ಐಕದಾಲ ಒಂಚೂರು ನ್ಯೂನ್ಯತೆ ಬತ್ತಂಡ ಅವೇನು ದೀದು ಪೂಜೆ ಮಲ್ಪೋಲಿಯೇ ಅತ್ತು ಅವೇನು ಬೆತ್ತದು ಬೇತೆ ಕಲ್ಲು ಪಾದ ಪ್ರತಿಷ್ಠೆ ಮಲ್ಪಡ ಪಂಡ ಒಂದ್ ಪ್ರಶ್ನೆ ಅವು ಇಂಚ ಕ್ರಮ ಕೇಂದ್ರ ಅವು ಭಿನ್ನ ಪಣ್ಪಿನ ವಿಶೇಷ ರೀತಿಯ ಭಿನ್ನ ಅಂದುಪುಂಡು ಇದೊಂದು ಮನುಷ್ಯನ ಪ್ರಕೃತಿ ಇತ್ಲಕ್ಕನೆ ఆయన ತರೆಡ್ದು ಮಿತ್ತುಕೊಂಡ ಆಯ್ಕೆ ಜೀವ ಕರೆಜ್ಜಿಂది ಈ ನಾಗನ ಇಟ್ಲ ಎಂಚಕೆಂಡಂದಾಂಡ ಐಕ ದೇಹಕ್ಕೆ ದಾನೆ ಆಂಡಲ ಒಂಜಿ ರಡ್ಡು ತುಂಡ ಆಯ್ಜಿಂದಾಂಡ ಆತ ಬದಿಟ್ಟು ಕೆತ್ತೆ ಪೋಂಡ ಅವನಿ ಆತ ಮಿತ್ತದ ಹೆಡೆದ ಅಂಕದಾಲ ನಾಶ ಆಯ್ಜಿಂದಾಂಡ ಅವನ್ ಪ್ರತಿಷ್ಠೆ ಮಲ್ಪೋಳಿ ನಮ್ಮ ಕಲೆನಾಗ ಆಯ್ತ ಭಿನ್ನ ಆದ ಪೋಂಡಂದಾಂಡ ಐಕ ಬಿಂಬ ಕೊಂಚ ಪ್ರತಿಬಿಂಬನೇ ಮಲ್ಪೋಡು ಲೆಕ್ಕ ಆ ಪ್ರತಿಬಿಂಬ ಮಾತ್ರ ಮಲ್ಪಣತ್ತ ಅವು ಮೃತ ಆಯ್ತ ಪೂಜಾ ಒಂದಿತ್ತಿನ ಬಿಂಬ ಭಿನ್ನ ಬತ್ತಿನ ಹೇಳಿದಾರೆ ಐಕ ಸಂಸ್ಕಾರ ಆದಳೆ ಮಾತು ಸುರುಕು ಮಲ್ತದ್ದು ಬೊಕ್ಕ ಬಿಂಬ ಕೊಂಚ ಪ್ರತಿಬಿಂಬ ಮಲ್ತದ್ದು ಈ ಬಿಂಬನಿ ಏರೆಗಲ ತಿಕ್ಕಂದಿಲಕ ಜಲಕ ವಿಸರ್ಜನೆ ಮಲ್ತಂಡ ಇತ ದೋಷ ಸಂಸಾರ ಗಾವಡ ಅಥವಾ ಮಲ್ಪಾಯಿನಗಲ ಗಾವಡ ಇತ ದೋಷ ಬರ ಪೂಜೆ ಮಾಡ್ಕೊಂಡು ನಮ್ಮ ಒಂಜಿ ಬಂಟ್ವಾಳ ಸಂದೀಪ್. ಹಲೋ ಸರ್ ನಮಸ್ತೆ. ನಮಸ್ತೆ. ಏನೊಂದು ಪ್ರಶ್ನೆ ಅದಕ್ಕೆ ಕುಟುಂಬದ ನಾಗನ ಕಲ್ಲು ಎಂಕಲೇನ ಕುಟುಂಬ ಅವನ್ ಸಾಧಾರಣ ಒಂಜಿ ಅಲ್ಪ ಮುಲ್ಪಕ್ಕೆ ಒಂಜಿ ಮೂಜಿ ಕಟ್ಟೆ ತಿಕ್ಕಿದ್ದು ಕಡೆ ಕೊಂಜಿ ಎಂಕ್ಲಿಗೆ ಸ್ಥಳ ತಿಕ್ಕಂದಾಂಡಲ ಅಲ್ಪ ಪ್ರತಿಷ್ಠೆ ಆತನಿಗೆ ಪ್ರತಿಷ್ಠೆ ಆಪನ ಪುರ್ತುಡು ಎಂಕೋಲು ಪೋದಿಜ್ಜಾನೆ ಎಂಕನ ಕುಟುಂಬದ ಪಾಲ್ದಾಕಲು ಪೋದಿಜ್ಜಾನೆ ಅಲ್ಪ ಅಪ್ಪ ನಮ್ಮ ಕಲ್ಲು ಪ್ರತಿಷ್ಠೆ ಹೊಂದಿಜ್ಜಾನೆ ಜಾಗ ಬಂಡದ ಎಂಕೋಲು ಕುಟುಂಬದ ಮೂಲ ಜಾಗ ಬಂಡದ ಎಂಕೋಲು ತನುಮೈತೊಂದು ಲೆಟ್ಟೆ ಎಂಕಲಂಗ್ ಪ್ರಶ್ನೆ ಎಂಕಲೇನ ಕುಟುಂಬದ ಇಲ್ಲು ಓಲುಂಡ ಅಲ್ಪನೇ ಅವೇನು ನಾಗನ ಕಲ್ಲನ್ನು ಸ್ಥಾಪನೆ ಮಾಡ್ಕೊಳ್ಳಿ ಅವಂದು ಹಿಂಗೆ ಪ್ರಶ್ನೆ ಆಗ್ತೇನೆ. ನಾಗದೇವರು ಪಂಡಂದಾಂಡ ಇಂಚೆಕೆಂಡಂದಾಂಡ ಮೂಲಾಧಾರ ಅಂತ
ನಾಗದೇವರು ಪ್ರಕೃತಿ ಬೊಕ ಭೂಮಿನ ಪತ್ತೊಂದಿಪ್ಪುನು ನಮ್ಮ ಪ್ರಧಾನ ಎಂಚಿನ ಗೊತ್ತುಂಡೆ ಬಿಂಬ ಪಣಪಿನ ನಮ್ಮ ಒಂಜಿ ಸ್ವರೂಪಗೋಸ್ಕರ ಆರಾಧನೆ ಮಲ್ತದೆ ನಮ್ಮ ಪ್ರತಿಷ್ಠೆ ಮಲ್ತದೆ ಎಂಕಲ್ ನಾನು ಪಣಪಿನ ವಿಚಾರಗೋಸ್ಕರ ಬಿಂಬ ಪ್ರತಿಷ್ಠೆ ಮಲ್ಪನು ನಾಳೆ ನಾಗೆ ಆ ಮಣ್ಣನೇ ಪಸೊಂದಿಪ್ಪುಣದು ನಮಿತಿ ನಾಗರ ಪಂಚಮಿ ದಾನಿ ಅಭಿಷೇಕ ಮಲ್ತಿನ ಭೂಮಿಗೆ ಬೂರುಡು ಬಂಡು ವೈಕೆ ಆ ಭೂಮಿಡಿತ್ತಿ ಸಾನ್ನಿಧ್ಯಕವು ತಿಕ್ಕದು ಐತ ನಂಗೆ ಅನುಗ್ರಹ ಬರ್ಕೊಂಡು ಐದಾರು ನಮ್ಮತ್ತೆ ಈ ದಾದಾಗಿಣ್ಣ ಸ್ಥಳನಾಗೆ ಭೂತನಾಗೆ ಅಥವಾ ಬೇತೆ ನಲ್ಪೊಳಿ ಮೂಲ ಪಂಪಿನ ಮೂಲಗೇ ಪೋಡಾಪು ಮರತ ಮೂಲ ಬೇರೆ ಇತ್ಲಕ್ಕ ಆ ಮೂಲ ಬೇರೆ ನೀರು ಮೈಜಾಡ ಮರ ಬಲೆ ಉಚ್ಚಿ ಅವನ ಮೂಲನಾಗ ನಿಗುಲು ಪೇರು ಮೈಜಾಡ ಬೇತೆ ತಿಕ್ಕಡಿ ಏತ ಸೇವೆ ಮಲ್ತಾಡಲ್ಲ ಕುಟುಂಬಗೈತ ದೋಷ ಬರೋಂದೇ ಇಪ್ಪುಂಡು ಐದಾರ ಮೂಲಸ್ಥಾನ ಬಗ್ಗೆ ನಿಗುಲು ಪ್ರತಿಷ್ಠದ ಬಗ್ಗೆ ಕೇಳಂದಾಂಡ ನಿಗುಲು ತವಳು ದುಮ್ಮುಡು ಬಿಂಬ ಎತ್ತದ ಆಗಲು ಪ್ರತಿಷ್ಠೆ ಮಲ್ತಿರಡು ನಿಗುಲು ಎರಡನೇ ಸಲ ಸೇವೆ ಮಲ್ತದ ಅಲ್ಪ ನಿಗುಲು ನಾಗನ ಆರಾಧನೆ ಮಲ್ತಂದಾಂಡ ಆ ಬಿಂಬಗ ಪೂಜೆ ತಿಕ್ಕೊಂಡು ಬೊಕ್ಕ ಕೆಲವರಿಗೆ ಎಂಕಲ್ ಲೆಕ್ಕಿರ್ತದೆ ಬುಂಬೆ ದುಂಬುದು ಗೊತ್ತಿಜ್ಜಿ ಬಣ್ಪೇರು ಒಂಜಿ ಪೊಸತ್ತೆ ದೀಪರ ಐಟು ದೋಷ ಅಂದ ಬಣರೆಜ್ಜಿ ಅಂಡ ಬಿಂಬ ಅವೇ ಪಾಪುಂಡು ಪೋತು ಜಡಲ ತಪ್ಪು ಮಲ್ತದ್ದು ಬೊಕ್ಕ ನಿಗುಲು ಸೇರಿ ಎರಡು ಅಪ್ಪೆ ಜೋಕಲಿನಲ್ಲಿ ತೊಳ್ಲಕ್ಕ ಇದು ಮೂಲನಾಗಿ ಬಿಡು ಅಪ್ಪೆ ಲಕ್ಕ ನಾವು ಈತ ಈ ಭೂತಾರಾಧನೆ ಕುಟುಂಬ ಅಂದ ಪನ್ನಾಗ ಒಂಜೆ ಜಾತಿದ ಕುಲು ಒಂಜಿ ಕುಟುಂಬ ಅಂದ ಅಂಡ ಈ ನಾಗಾರಾಧನೆ ಬೇತೆ ಬೇತೆ ಜಾತಿದ ಕುಲ್ಲ ಒಂಜಿ ಬನಕ್ಕೆ ಸಂಬಂಧಪಟ್ಟನಕ್ಲು ಉಪ್ಪೇರು ಇತ ಉದಾಹರಣೆಗೆ ಸಾಮುಗೇರನ ನೇತೃತ್ವಡೆ ಬಪ್ಪನಾಡು ಬಡಗು ಹಿತ್ಲುಡು ನಾಗಮಂಡಲ ಅಂಡ್ ಅವಳು ನಮ್ಮ ಕುಡ್ಲದ ಕರ್ಕೇರ ಸಹೋದರನ ಒಂಜಿ ಕುಟುಂಬ ಒಂಜಿ ಬಾರಿ ವಿಶೇಷ ಎಲ್ಲ ನಡೆದಂಡು ಅವು ಇನಿಕ್ಲ ನೆನಪುರಿ ಉಂಡು ಆತ ಪೊರ್ಲು ಮಲ್ದೆ ಐನು ಕುಟುಂಬಡ್ ಬಿಲ್ಲವೆರ್ನ ಕುಲ್ಲ ಉಳ್ಳೇರು ವಿಶ್ವಕರ್ಮೆರ್ನ ಕುಲ್ಲ ಉಳ್ಳೇರು ಒಂದು ಎಂಚ ಸಂಬಂಧ ಬರ್ಪುಂಡು ಬನ್ನಿ ಒಂದು ಜಾಗಕ್ಕೆ ಸಂಬಂಧಪಟ್ಟದು ಒಂಜಿ ನಾಗೆ ಇತ್ತಂಡ ಕುಟುಂಬದ ಆರಾಧನೆ ಬಡ್ಪಿನಿ ಇಂಚ ಅಂದಕೇಂಡ ನಮ್ಮ ಆ ಜಾಗಕ್ಕೆ ಬತ್ತು ಕುಲ್ಯ ಸಾಮಾನ್ಯ ಒಂಜಿ ಗ್ರಾಮ ದೇವೇರನ್ನು ನಮ್ಮ ಅಲ್ಪ ಉಂಡು ಗ್ರಾಮ ದೇವೇರಿ ಪಂಡಿ ಕೂಡಲೇ ಎನ್ನ ಗ್ರಾಮ ದೇವೇರಿಂದ ಯಾನ್ ಪಂಪಿನಿ ಇಂಚಿನ ಅಂದಕೇಂಡ ಯಾನ್ ಆ ಗ್ರಾಮ ಹುಡ್ಬೋದು ಕುಲ್ಯ ಅದಾಗ ಆ ಯಾನ್ ಕುಲ್ನ ಜಾಗಕ್ಕೆ ಏರು ಒಡೆಯನ ಆಗ ಯಾನ್ ತರ ತಗ್ಗವಳು ಅವು ಸಾಮಾನ್ಯವಾದ ನಿಯಮ ಭಾರತ ದೇಶಡು ಬತ್ತಂಡ ಭಾರತ ದೇಶದ ಪ್ರಜೆ ಭಾರತದ ಪ್ರಧಾನಿಗೆ ರಾಷ್ಟ್ರಪತಿಗೆ ಕೊಲ್ಪಿನ ಗೌರವ ಇಂಚ ಕೊರ್ಪನ ಅವೇ ರೀತಿ ಅದೊಂದು ಗ್ರಾಮಕ್ಕೆ ಬತ್ತೆ ಅಂದಾಂಡಲ್ಲ ಆ ಗ್ರಾಮದ ಒಡೆಯಗೆ ನಮ್ಮ ತರ ತಗ್ಗವಡು ಅಂತ ಅರ್ಥ ಅಂಚ ಈ ಸಾಮಾನ್ಯ ಒಂದು ಜಾಗ ಬತ್ತು ಕುಲ್ಲಿ ಕೂಡಲೇ ಅಗಲಿಗೆ ದಾದಾಂಡ ದೋಷದೋಜು ಬರ್ಪುಂಡು ಅದಾಗ ತೆರಿನಗಳನ್ನ ಕೇಳಿಂದಾಂಡ ಇಂಚಿತ್ನ ದಿಕ್ಕು ಒಂಜಿ ನಾಗಬನ ಉಂಡು ಅವು ನಿಗಲಿಗೆ ಸಂಬಂಧಪಟ್ಟನ ಬನ ಐಕ್ಯಪೋದು ತನುಮೈತಂಡ ಪರಿಹಾರ ಹಾಕೊಂಡು ಒಂದು ಎಂಚ ಸತ್ಯ ಒಂದು ದೇಗ ಸುಳ್ಳವಾರ ಬಲ್ಲಿ ಮಸ್ತ್ ಆಕ್ಷೇಪ ಪರಗ್ಯಾವ ಅಂಡ್ ಒಂದು ಪೂರ ಅನುಭವ ಆಗಿತ್ತನ ಸಾಂಕೇರಿ ನೀ ಇದು ಮುಟ್ಟ ಏತು ಪಾತೆರ ಪಂಡ್ಯರ ಮಾತ ಪಾತೆರಲ್ಲ 640-50 ವರ್ಷದ ನಾಗನ ಒಟ್ಟು ಒಡನಾಟದ ಅನುಭವಗಳನ್ನು ಆರು ಬಣ್ಣಿ ಅಂಚ ಅನುಭವ ಗುಂಡವು ಅಡಗಬಹುದು ಆಲಜ್ಜಿ ಒಂಜಿ ಬೊಂಡನ ಒಂಜಿ ಕೊಂಡ ಪೇರ ಮೈತುಂಡ ಮನದಾಂಡ್ ಬೊಕ್ಕ ಮೈಟ್ ಗಿರ್ಮುನ ಕಮ್ಮಿ ಆಪುಂಡು ಅಥವಾ ಕಣ್ಣ ದೃಷ್ಟಿ ಸಮ ಆಪುಂಡು ಯಥಾ ಜನಕ್ಕೂ మనమల్ల డాక్టర్ నగలేగే సాంకేర్న అనుభవన పంటే మనమల్ల డాక్టర్ నగలేగే ಕಣ್ಣ ದೃಷ್ಟಿ ಜಿತ್ತಿನ ಕಡೆ ಕಣ್ಣ ದೃಷ್ಟಿ ಇಪ್ಪಂದೆ ಒಡೆಡೆಗಾ ತಿರುಗುದು ಪ್ರಪಂಚ ಇಡೀ ತಿರುಗುದು ಕಡೆಗೆ ಬರ್ತದು ಕೇವಲ ಒಂದು ಆಶ್ಲೇಷ ಬಲಿಟ್ಟು ಸರಿ ಆತಿನ ಉದಾಹರಣೆ ಸಾಂಕೇರ್ನ ಉಂಟು ಇಂಚಿತ್ನ ವ್ಯವಸ್ಥೆ ಇಪ್ಪನಾಗ ಅಗಲಿಗೆ ದೋಷ ತೋಜು ಬತ್ತಿ ಕೂಡಲೇ ಅಗಲು ಈ ಬನನ ಆರಾಧನೆ ಮಲ್ಪಗ ಅಂಚ ವಾ ಸಮಾಜ ಒಡ್ಡಾವು ವಾ ಜಾತಿ ತಗಲಾವು ಅಗಲ ಆ ಬನಕು పేరు బొండ కొరపేరు ఆరాధన మల్పేరు అంచనే మస్తు రీతిದ ಸಮುದಾಯದಗಲ್ಲ ಒಂದೇ ಬನನ ಆಶ್ರಯ ಮಲ್ಪೇರು ಆ ಜಾಗಡಿ ಇತ್ತು ನಡೆದವರು ఆయన ಪಕ್ಕ ಅಗಲ ಕುಟುಂಬ ಅಭಿವೃದ್ಧಿ ಅವನ್ ಬರ್ಪುಂಡು ಐಕ್ಯ ಸೇರುವೇರು ಮಾತೆರ್ಲವೇನು ಆರಾಧನೆ ಮಲ್ತುಂಬ ಬರ್ತಾರೆ ವಿಶೇಷ ಅನಗ ನಮ್ಮ ಮಾತೆ ಒಟ್ಟು ಸೇರಿದವೇನು ಆರಾಧನೆ ಮಲ್ತು ತೋಜುಂಡು ಆ ದೃಷ್ಟಿ ಬತ್ತಿನ ಬೊಕ್ಕ ಎಂಚ ಗೊತ್ತಂడి ದುಂಬು ಬಡಪತ್ತದ ಕಾಲ ಒಂಜಿ ಅರಸು ಅಥವಾ ಒಂಜಿ ಗುತ್ತು ಅಲ್ಪದಾನ ಕೇಳಿದ ಅಗುಲು ಪೋದು ಆಶ್ರಯಗೆ ತೊಂಡ್ವೇರು ಆಶ್ರಯಗೆ ತನ್ನ ಇಟ್ಟು ಪರಂಪರೆ ದುಂಬು ಎಂಚಕೊಂಡು ಕೂಡು ಕುಟುಂಬ ಅಂತ ಒಂಜಿ ಕುಟುಂಬ ಇತ್ತನ 10-50 ಜನ ಅಗಲು ಪೂರ ಇತ್ತದಾನಿಗೆ ಒಂಜಿ ಇಲ್ಲ 4 ಜೋಕುಲು ಪುಟ್ಟಿಡು 4 ಇಲ್ಲಾಂಡೆ ಅಪನದಾನ ಆ ಕಷ್ಟದ ಕಾಲಡು ಓಲು ಆ ಗುತ್ತದ ನೆಟ್ಟ ಅಗಲು ಜಾಗಡುಪ್ಪೇರು ಮಾತೆರ್ಲ ಅಲ್ಪ ಎಂಗಲಿ ನಾಗನ ದೋಷ ಅಂತ ಅಲ್ಪನೇ ಪ್ರತಿಷ್ಠೆ ಮಲ್ಪೇರು ಇತದ ಕಾಲಡ್ ಮಾತೆರಗಲಾಗಲೇ ಬೋಡಾಲ ದೇವರ ಅನುಗ್ರಹದಾರ ಸಂಪತ್ತು ಬೈತಿಂದ ಆಗಲೇ ಕುಟುಂಬ ಅಂತ ಬೇತೆ ಆತನು ದುಂಬು ಓಳು ಆಶ್ರಯ ತಿಂದು ಆ ಆಶ್ರಯದ ಅಲ್ಪನೇ ನಾಗನ ಪ್ರತಿಷ್ಠೆ ಅಂತ ಅವನೇ ಮೂಲ ಮಲ್ಪೇರು ಬೊಕ್ಕ ಅವನ ಬಿಡ್ರೆ ಅವು ಕೇಳುಚಿ ಮಹಾದೇವ್ ಶೆಟ್ಟಿ ಮುಕ್ಕ ಹಲೋ ಕೇಳಿ ಹಲೋ ಸರ್ ಕೇಳಿ ಹಲೋ ಎಂಕದ್ದು ಕೇಂದ್ರ ನಮ್ಮ ನೆತ್ತ ಆರದಂಡ ಬಗ್ಗೆ ಪೂರ ತಿರಿಯುಂಡೆ ಒಂಚೂರು ನಾಗ ಬೀದಿದ ಬಗ್ಗೆ ಒಂಚೂರು ಬೆಳಕು ಚಿಲ್ಲಿ ಅಂತ ಎಕಡೆ ಪಂಡೇರು ಸಾಮುಗೇರ ಐತ ಬಗ್ಗೆ ನಾಗ ಬೀದಿ ಪಂಡದಾದ ಅಂದೆ ಅಂದೆ ಅಂದ ಐತ ಬಗ್ಗೆ ಪನ ಐತ ಐಕ ದೋಷವು ಅಂಚಿನ ಬರ್ತಿನ ದೋಷಲೇಗೆ ದಾದ ಮಲ್ಪುನು ಆ ಬಗ್ಗೆ ಒಂಚೂರು ಅವೇ ನಾಗ ಬೀದಿದ ನಮ್ಮ ಅವು ಎಂಚಗೇಡು ನೆಟ್ಟು ನಂಗೆ ನೆಟ್ಟು ಪಂಡ ರಾಪುಜಿ ಸಾಮಾನ್ಯ ಒಂಜಿ ಅವು ನಾಗ ನಡೆ ಅನ್ಪಿನ ಎಂಚ ಗೊತ್ತಿಲ್ಲ ಐತ ಒಂಜಿ ಸಿದ್ಧಿತ್ತಿನಾಗಲೇ ಗೊತ್ತಾಪಣ ಓಳು ನಾಗ ನಡೆ ಓಳು ಇಜ್ಜಿಂದು ಅಪ್ಪ ನಾವು ನಮ್ಮ ಸ್ಥಳ ನಮ್ಮ ದಾನ್ಯಾಂಡ ಗೃಹ ನಿರ್ಮಾಣ ಮಲ್ಪನಾಗ ಅಥವಾ ಪ್ರಧಾನವಾದ ಬರ್ಪಿನ ಎಂಚಗೇಡು ದಾಂಡ ಈ ಅಗ್ನಿ ಬಾಡ್ನಾಗ ಅಥವಾ ಅಶುದ್ಧದ ನಮ್ಮ ಈ ಬಾತ್ರೂಮ್ ಗೀತ್ರೂಮ್ ಮಾತು ಮಲ್ಪನ ಅಶುದ್ಧ ಜಲ ಪೋನಾಗ ಭೂಮಿ ದಡಿಗೆ ಪೋನಾಗ ನಾಗ ಬೀದಿದ ದೋಷ ಬರ್ರೆ ಪ್ರಧಾನವಾದ ಕಾರಣ ಅವು ನೆಟ್ಟು ಮಾತಾಡ ರಾಪುಜಿ ಅವು ಸ್ಥಳ ಸುದೇ ಪಣ್ಣು ಐಕೆ ಎಂಚಗೇಡು ಇಲ್ಲು ಕಟ್ಟೋದು ಮತ್ತು ನಂಗೆ ನಾಗನ ನಡೆ ಉಂಡು ಅಥವಾ ಸರ್ಪೆ ತಿರುಗುನ ಜಾಗದ ನಾಡು ಒಂದು ಸ್ವಲ್ಪ ವಿಚಾರ ಮಲ್ತದ ಅಗಲು ಇಲ್ಲು ಕಟ್ಟಿ ಎರಡು
ಅಪನ ಅಲ್ಪ ಐಕ್ ಬೋಡಾಯನ ನಡೆ ಉಂಡ ತಪ್ಪಾದ ಕಟ್ರೆ ಅಪ್ಪ ದೇಗಂಡ ಇತ್ತ ಭೂಮಿನ ಪಂಡ ಇಡೀ ಭೂಮಿನ ಆಗ ಬೀದಿಂದ ಬರ್ಪೂಜಿ ನಂಗೆಂಚ ರಸ್ತೆ ಅಂದುಂಡ ಅಂಚ ನಾಗನ ಒಂಜಿ ಸರ್ವೂತమైన ಒಂಜಿ ನಡೆ ಉಪ್ಪುಂಡು ನೆಲ ತಡ್ಡಿಟ್ಟು ನಮ್ಮ ತೆರಿಯಿಂದ ಅವನ ಗರ್ತ ಅಂದಂಡ ನಾಗ ಬೀದಿರ್ದಾರ ನಂಗೆ ಉಪಾತಿ ಬರ್ಪುಂಡು. ವೇಣುಗೋಪಾಲ್, ಹಲೋ ನಮಸ್ಕಾರ. ನಮಸ್ಕಾರ. ಸುಬ್ಬಣ್ಣ ನಮಸ್ಕಾರ. ಎಲ್ಲ ಒಂದು ಪ್ರಶ್ನೆ ಇತ್ತು. ನಮ್ಮ ಈ ಸಾಮಾಜಿಕ ಜಾಲತಾಣ ಸುಮಾರು ಸಮಯ ಒಂಜಿ ಒಂದಿತ್ತು ಈ ನಾಗಾರಾಧನ ಸಂಪೂರ್ಣ ತುಳುನಾಡದ ಒಂಜಿ ಪ್ರಾಚೀನ ಸಂಸ್ಕೃತಿ ದ್ರಮದ ಸಂಸ್ಕೃತಿ ಅವು ವೈದಿಕ ಆದ ಹೋತನಿದ್ದೆ ಅಂಚ ಬಂದು ಐಕ್ ಪೂರಕವಾದ ಇದು ಕೆಲವು ಕಡೆ ಮಾತ್ರ ನಾಗಬನ ಕಡೆದು ಪಂಚದೈವ ಸಾನ್ನಿಧ್ಯ ಒಪ್ಪುಂಡು. ನಾಗ ಬ್ರಹ್ಮೇಶ್ವರಿ ಒಂದು ಕ್ಷೇತ್ರ ಕಾಲೇ ಅನ್ನೋದು ಇತ್ತೆ ಅವಳು ಈ ನಮ್ಮ ಈ ಕಾರ್ಯಕ್ರಮದ ಒಂದು ಬಂದಾಗ ರಕ್ತೇಶ್ವರಿ ಆರಾಧನೆ ಈ ಪರಂಪರೆ ಮಲ್ಕೊಂಡಾಗ ಈ ಭೂತಾರಾಧನೆ ಅಂತ ಲೆಕ್ಕಿಸರಿ ಬಂದು ಮಲ್ಕೊಂಡು ಬರ್ತಾರೆ. ಅದೇ ಈ ಪಂಚದೈವ ಉಪ ರಕ್ತೇಶ್ವರಿ ವೈದಿಕ ಆರಾಧನೆ ಮಲ್ಕೊಳ್ಳಿಯಾ ಲೆಕ್ಕಿಸರಿಂದ ಮಲ್ಕೊಡ ಹಾಕೊಂಡ ಅಥವಾ ಈ ನಂದಿಗೋಣ ಕ್ಷೇತ್ರ ಮಕ್ಕಳಿಗೆ ಮಾತ್ರ ಇಂಚ ಆರಾಧನೆ ಮಲ್ಕೊಳ್ಳಿ ಆಗೋದು ಪ್ರಶ್ನೆ. ಐಕ್ ಇಂಚ ಉತ್ತರ ಪಣವಲಿ ಸಾಮಾನ್ಯವಾದ ಒಂಜಿ ಭಾಷೆ ಬರ್ಪಿನ ಒರಿಯಡ ವ್ಯವಹಾರ ಮಲ್ಪನಾಗ ರಡ್ಡು ವ್ಯವಸ್ಥೆ ಒಂಜ ನಮ ಆಯನ ಭಾಷೆ ಕಲ್ಪೋಡು ಇಜ್ಜಿಂದ ಅಂಡ ಆಯ ನಮ್ಮ ಭಾಷೆ ಕಲ್ಪೋಡು ಇಜ್ಜಡ ಸಂವಹನ ಸಾಧ್ಯ ಆಪೊಜ್ಜಿಂದು ವ್ಯವಸ್ಥೆ ಉಂಡು. ನಮ್ಮ ದೇರೋಡು ಇಜ್ಜಿಂದಂಡ ನಮ್ಮ ದೇರ್ನಲ್ಪ ಉಪಯೋಗಿಂದ ಅವು ಪೋಯ್ಲಕ ನಮ್ಮ ದೇರೋಡು ವ್ಯವಸ್ಥೆ ಉಂಡು. ಒಂದು ಮಾತಕಡೆಕ್ಲ ಸಾರ್ವತ್ರಿಕವಾದ ಒಂದು ನಿಯಮ ಅಂದತ್ತು ಅಲ್ಪ ನಿರ್ವಾಹ ಮಲ್ಪಗೆ ಸಾಧ್ಯ ಇಜ್ಜ ಅಲ್ಪ ಈ ನಿಯಮ ನಮ್ಮ ಸಾಮಾನ್ಯ ದಿವಂಬ ಅಂದ ಅರ್ಥ. ವೈದಿಕವಾದ ಒಂಜಿ ವೈದಿಕವಾಯನ ಪರಂಪರೆಡೆ ನಾಗಾರಾಧನೆ ಮಲ್ಪನಗಲ್ಡ ಪೋದು ಇಂಚ ಆರಾಧನೆ ಮಲ್ಪಡೆ ಅಗಲ ಮಲ್ಪರ ಆಪಜ್ಜಿ ಅಗಲ ಮಲ್ಪನ ಒಂಜಿ ಎಂಗಲ ಒಂಜಿ ಪೂರ್ವ ಪರಂಪರೆ ಅಂತ ಉಂಟು. ಇಂಚನೇ ಆರಾಧನೆ ಮಲ್ಪಡು ಒಂದು ವ್ಯವಸ್ಥೆ ಉಂಟು. ಆ ರೀತಿ ಆರಾಧನೆ ಮಲ್ಪ ಸಾಮಾನ್ಯವಾದ ವೈದಿಕರಡ ಪೋದು ಒಂಜಿಕೊಂಡ ಪೇರು ಕೋರ್ದು ಮೈಪಲೆ ಎಂದು ಬಂಡ ಕಾಲು ಇಂಚ ಮೈಪರಗೆ ಆಪಜ್ಜಿ ಐಕ್ ಮಂತ್ರ ಬಂಡದು ಅಭಿಷೇಕದ ಮಂತ್ರ ಬಂಡದೇ ಮೈಪೋಡ ಆಪುಂಡು ಆಂಡ ಇನಿಕಿಲ ಯಾನ್ ಎక్కడ ಪಂಡ್ಲಕನೆ ಕಾಡ್ಯನ ಬನಕುಲುಲ್ಲ ಅಲ್ಪ ಎಂಕ ಒಂಜಿ ಕೊಂಡೆ ಪೇರು ಕೊರಿಯರ್ ಅಂಡ ಅಗಲ್ ದಾಲ ಪಣ ಪುಜೇರು ಪಣೋಡುಲ್ಲ ಇಜ್ಜಿ ಸೀದಾ ಮೈಪೇರು ಫಲ ರಡ್ಡೇಕಲ ಉಂಡು. ಅಗಲನಗಲ ಭಾವನೆ ಅಗಲಗಲಿಗೆ ಎಂಚ ಬೈದುಂಡು ಗುರುಪದೇಶ ಅಗಲಗಲ ಉಪದೇಶ ಅಂದುಂಡು ಮಾತ ವ್ಯವಸ್ಥೆಗಲ ಒಂಜಿ ಪೂರ್ವ ಪರಂಪರೆ ಅಂದುಂಡು. ಅಗಲನ ಪರಂಪರೆ ಇಂಚ ಮಲ್ಪೋಡು ಒಂದು ಪಂಚನ ಉಂಡು ಅಂಚೆ ಮಲ್ತಂದ ಅಂಡ ಅವು ಸಿದ್ಧಿಕರಿಯಿಂದ ಅರ್ಥ ನಮ್ಮ ಇಂಚ ಮಲ್ತೊಂದುಲ್ಲ ಅಂದರ್ಥ. ಆಯ್ದು ಆ ಸಾಮಾನ್ಯವಾದ ಒಲ್ಪ ಈ ವ್ಯಾಪ್ತಿಯ ಕೆಲಸ ಅವನುಂಡ ಅಲ್ಪ ಒಲ್ಪಲ ಬದಲಾವಣೆ ಆ ರೀತಿಯ ನಡತೊಂದು ಒಂದುಂಡು. ಒಲ್ಪ ಪ್ರಾಚೀನ ಪರಂಪರೆ ದ್ರಾವಿಡ ಪರಂಪರೆ ಆರಾಧನೆ ಆಪುಂಡು ಪಂಡೇರು ಅಂಚ ಅವನುಂಡ ಅಳ್ಳು ಇನಿಕಲು ಅಂಚನೇ ಅವನುಂಡ ಆತ ಹೊರತು ಒಲ್ಪಲ ರಡ್ಡು ವ್ಯತ್ಯಾಸ ಆತಿನ ಅಜ್ಜಿ. ನನ್ನ ಕೆಲವು ಕಡೆ ಇಂಜಿನ ಆಪುಂಡಿಕೆ ಬ್ರಹ್ಮಸ್ಥಾನದ ಉಲಾಯಿಡು ಒಂಜಿ ರಕ್ತೇಶ್ವರಿ ಒಂಜಿ ನಂದಿಗೋಣೆ ಒಂದು ಕ್ಷೇತ್ರ ಬಾಲೆ ಇಂಚ ಒಂಜಿ ನಾಲ್ ಸಂಕೇತಲು ಇಪ್ಪುನ ವ್ಯವಸ್ಥೆ ಉಂಟು ಸಾನ್ನಿಧ್ಯ ಇಪ್ಪುನ ವ್ಯವಸ್ಥೆ ಉಂಟು. ಐಕಾನಗ ಬ್ರಹ್ಮಸ್ಥಾನದ ಉಲಾಡಿ ಪುರಂಚಿತ ರಕ್ತೇಶ್ವರಿ ಅವು ದೈವನ ಅಥವಾ ದೇವರ ಇಂಚ ಆ ರೀತಿ ಆರಾಧನೆ ಮಲ್ಪೇರು ಬಂಡ ಅರಂಜ್ ಪ್ರಶ್ನೆ ಕೇಂದ್ರ ಅಂಚ ಒಂದು ವ್ಯವಸ್ಥೆ ವ್ಯತ್ಯಾಸ ಆತಿನ ಒಂದು ಬ್ರಹ್ಮಸ್ಥಾನದ ಪೂಜಾ ವಿಧಾನಗಳು ಇನಿಕಲ ಆ ವ್ಯವಸ್ಥೆನೇ ಪೋವೊಂದುಂಡು ವೈದಿಕವಾಯನ ವ್ಯವಸ್ಥೆ ಪೋವೊಂದುಂಡು ಅಂಚನೆ ಆರಾಧನೆ ಮಲ್ತೊಂದುಲ್ಲೇರು ಆಯನದವರ ಅಂಚನೆ ಬುಡುಪಿನ ಎಡ್ಡೆ ಅಂತ ಉಂಡು. ಬ್ರಹ್ಮಸ್ಥಾನ ಬುಡುದು ಕೆಲವು ಕಡೆ ಬೇತನೆ ಮಾಡೋ ರಕ್ತೇಶ್ವರಿ ಇಪ್ಪನ ಉಂಡು ಮಸ್ತ್ ಕಡೆ ಉಂಟು ಬುಡುಬಿದ್ರೆ ಬದುಕಿ ಪೋಯ ಅಂದು ಮಸ್ತ್ ವ್ಯವಸ್ಥೆ ಒಂಜಿ ಮಾತ್ರ ಇಪ್ಪು ಅಲ್ಪ ಐಕ್ ಕೋಲಲ್ಲ ಹಾಕೊಂಡು ಆ ರೀತಿ ಆರಾಧನೆ ಮಲ್ಪೇರು ಅವೇನು ಅಂಚನೆ ಒರಿಪೋ ಅಂದ್ ಪೋಂಡ ಅವು ರಡ್ಡುಲ ಒರಿ ಉಂಡು ಎಂಕ್ ತೋಜು ಮುರಂಡ ಒಂಜಿ ಎಂಕಲಿಗೆ ಪ್ರಶ್ನೆ ಬತ್ತಿತ್ತಂಡೆ ಈ ನಾಗ ಬನಟ್ಟು ಎಂಕಲ್ನ ರಕ್ತೇಶ್ವರಿ ಉಂಡು ರಕ್ತೇಶ್ವರಿ ಇತ್ತಿನ ಅಲ್ಪ ಕೋಲ ಹಾಕೊಂಡು ಎಂಕಲ್ನ ಬನಟ್ಟು ಕೋಲ ಹಾಪುಜಿ ದೋಷ ಉಂಡ ಅಂದ ಒಂಜಿ ವೈದ್ಯ ಮಸ್ತ್ 199 ಪಾಲು ಬನಕುಲೆಡು ಇತ್ತಿನ ಅಂಚಿತ್ತಿನ ದೈವಲೆಗೆ ಕೋಲ ನಾಗನ ಬನಟ್ ಇತ್ತಿನ ರಕ್ತೇಶ್ವರಿ ಕೋಲ ಮಲ್ಪರೆಜ್ಜಿ ಅವು ನಾಗನ ಪರಿವಾರ ದೇವತೆ ಅಂದಲಕ್ಕ ಇದರಲ್ಲಿ ರಕ್ತೇಶ್ವರಿ ಬಂಡ ಇಟ್ಟು ಮಸ್ತ್ ವಿಧಾನ ಉಂಟು. ಇದು ಕಟ್ಟಿ ಇಲ್ಲಿ ದೇವಸ್ವರೂಪಡು ದೇವಿನ ಸ್ವರೂಪಡು ಆರಾಧನೆ ಮತ್ತೊಂದು ಪೇರು ಇರ್ನ ಜೈನರ ಇಲ್ಲಡ ಅಗಲ ಚಾವಡಿಡು ಪ್ರಧಾನವಾದ ಉಪ್ಪನೇ ರಕ್ತೇಶ್ವರಿ ಮಲ್ಲ ಶಕ್ತಿ ಅವು ಅಗಣ ಜೈನಾದಿಗೆ ಕ್ರಮಟ್ಟು ನಲ್ಪೇರು ಅಂಚೆ ನಮ್ಮ ನಾಗಮನಟಾನಗ ನಾಗನ ಪರಿವಾರ ಆದ ಬರ್ಪಣವು ಮೂರು ನಾಗದೇವರೇ ಪ್ರಧಾನ ನಾಗದೇವರ ಕೊಳಿ ಸೇವೆ ಆಟ ಪಡ್ಲಕ್ಕ ಆಯ್ತು ಜಾದ ವಿಧಿವಿಧಾನ ಉಂಡು ಅಂಚೆ ಪೂಜೆ ಮಾಡಕ ರಕ್ತೇಶ್ವರಿ ಐಕ ಕೋಲಂಪುಣ ಕ್ರಮ ಇದ್ದೇ ಇದ್ದಿ ಕೆಲವು ಮಕ್ಕಳು ಕೆಲವು ಹಠಂಪೇರು ಅಪ್ಪನ ಎಂಕ್ಳು ಜಾತ ಪಂಡ್ ಪಕೆಂಡಂತಾಡ ನಿಂಕ್ಳು ಸ್ವಸ್ತಿಗೆ ಮೂಡಿಜಿಲೆ ಹೊಸಂಪೊಲೆ ನಿಂಕ್ಳು ಗೋಬೋಡನ ಉಂಟ್ಲೆ ಬನಂತೆ ಎದುರು ಕೋಲಂಪುಣ ಕ್ರಮ ಇದ್ದಿ ಯಾಕಂದ್ರೆ ಒಂದು ಈ ಪರಂಪರೆ ಬತ್ತನ ಇದ್ದಾರೆ ಒಂದು ಈ ಪರಂಪರೆನೇ ಅವರು ಆ ಕೋಲ ಮಾಡ್ಕೊಂಡು ರಕ್ತೇಶ್ವರಿ ಬೇತೆ ಉಂಡು ಅರ್ಪಣ್ಲಕ್ಕ ಅವಳು ಪೋಯಿ ಎತ್ತಲ ಅಂಪೋಳಿ ಬಂಗಾರದ ಅಂಗಡಿ ಬದನೆಗೆ ಕತ್ತಿ ಕೊಟ್ಟು ವಿಕಾಸ್ ಬೋರ್ಡ್ ಒಂದು ಕೇಳಲೆ ಅಂಜಾಪುಡು ಅದು ನಿಜವಾದ ಅಜ್ಜ ಅಂತ ಕೇಳಲೆ ಬಂಗಾರ ಪೂರದ ಪದ್ದೆ ಪೂರ ಕೊರಿಯಾರು ಎಂಕಲೆ ಒಂಜಿ ಕತ್ತಿ ಕೊರ್ಲೆ ಅವು ಕ್ರಮ ಅತ್ತಿ. ಹಲೋ ಒಲ್ತ ವಿಜುವಲ್ ಇದು ಬಡಗಿ
ನಾಗಮಂಡಲದ ನೆಟ್ಟ ಐನು ಕುಟುಂಬದ ಕುಲು ಪ್ರತ್ಯೇಕ ಕುಟುಂಬ ಈ ನಾಗಾರಾಧನೆ ಹಿಡ್ದಾತ್ರನೇ ಆ ಕುಟುಂಬದ ಕಲಿಗೆ ಕುಟುಂಬ ಅಂದಲೇ ಗೊತ್ತಿತ್ತೀಜಿ ಆತ ಜನನ ನಾಗದೇವರು ಒಟ್ಟಿಗೆ ಸೇರಾಯಿರು ಆ ನಾಗದೇವರ ಒಂಜಿ ಆ ಸಂಘಟನೆದ ಒಂಜಿ ಶಕ್ತಿ ಸಂಕರ್ಷಣ ಅಂತ ಪಂಪಣಕ್ಕೆ ನಾಗದೇವರೇ ಆಕರ್ಷಣಾ ಶಕ್ತಿ ಇದಂತೆ ಗುರುತ್ವಾಕರ್ಷಣ ಪಂಪಣಂಚನೈತೆ ನಮ್ಮ ಶಾಸ್ತ್ರ ಪಂಪಣು ಶೇಷದೇವರೇ ಭೂಮಿ ನಿರ್ತು ಬಸದೇವರಂತೆ ಆಕರ್ಷಣಾ ರೂಪ ಪಡ್ತದೆ ಈಗಲೇ ಪಂಪಣು ಗುರುತ್ವಾಕರ್ಷಣ ಎಂಗಳು ಪಂಪಣು ಸಂಕರ್ಷಣ ಆರು ದಿರ್ತು ಬಸಂದಿರ ಐದಾರ ಭೂಮಿ ಉಂಟು ಒಂದೊಂದು ಮಂಡಲ ಮಾತ್ರ ಬಹಳ ಲಕ್ಷ್ಮೀ ಕರ್ಕೇರ ಬಹಳ ಒಂದು ವಿಶೇಷ ನಡೆದಿನ ಜನಾರ್ದನ ಪೂಜಾರ್ಲು ಅರ್ಲ ಐಟ್ ಮಾತು ಭಾರಿ ಭಯ ಬರ್ತದೆ ಜನಾರ್ದನ ಪೂಜಾರ್ಲ ದೇವತಾ ವಿನಿಯೋಗಡೆ ಅರ್ರ ಮಾತು ಭಾರಿ ಕ್ರಮ ಪ್ರಕಾರದ ಇದೊಂದು ಹಾಲಿಟ್ಟು ಸೇವೆ ಅಂದು ಪ್ರಾರಂಭ ಹಾಕೋಣ ನಾಗದೇವರಿಗೆ ಈ ಪಿಂಗಾರ ದಾಯೆ ಪ್ರಿಯ ಐಕದಲ್ಲ ಕಾರಣ ಉಂಡೆ ಪುಷ್ಪ ನಾಗದೇವರಿಗೆ ಪ್ರಿಯ ಅಂದು ನಾಗದೇವರನ್ನು ಆರಾಧನೆ ಮಲ್ಪನಾಗ ಸುಗಂಧ ಭರಿತವಾಯನಂಚಿತ್ನ ಮಸ್ತ್ ಪುಷ್ಪ ಮಾತ ಪುಷ್ಪಲ ನಾಗದೇವರಿಗೆ ಪ್ರಿಯ ಅಂದರ್ಥ ಪಿಂಗಾರನು ವಿಶೇಷವಾದ ಉಪಯೋಗ ಮಲ್ತೊಂದಿಲ್ಲ ಐದು ಒಟ್ಟಿಗೂ ಸಂಪಿಗೆ ಹಾಕೊಂಡು ಕೇದಗೆ ಹಾಕೊಂಡು ಯಾನು ಎದಗಲ ಪಂಪಿನ ಉಂಡು ನಾಗಾರಾಧನೆಗೆ ನಂಗೆ ಒವ್ವು ವಸ್ತುಲ ಅಂಗಡಿ ಹಿಡಿದು ಕೊಣಪಿನಂಚಿತ್ನ ವಸ್ತು ಇಜ್ಜಿಂದು ಇನಿ ಒಂಜಿ ಮಸ್ತ್ ಯಾನು ಈ ವೇದಿಕೆಡ ಏನು ಪಣೋಡು ಜನಕುಲಿಗೆ ಒಂಜಿ ಸಂದೇಶ ಬೋಡು ಇನಿಗೆ ನಾಗಾರಾಧನೆ ಅಂತ ಬಣ್ಣ ತನುಮೈ ಪೊಡು ಬಂಡಾನಗ ಒಂಜಿ ಕಿಟ್ ಕೊಣಪೆರಿ ಒಂಜಿ ಪ್ಲಾಸ್ಟಿಕ್ ತೊಟ್ಟೆ ಐತ ಉಲಾಡಿ ಒಂಜಿ ಮಂಜಳದ ಪೊಡಿತ ಒಂಜಿ ಪ್ಯಾಕೆಟ್ ಅವಲ ಪ್ಲಾಸ್ಟಿಕ್ದವೆ ಒಂಜಿ ಕರ್ಪೂರದ ಪ್ಯಾಕೆಟ್ ಪ್ಲಾಸ್ಟಿಕ್ದ ಒಂಜಿ ಊದುಬತ್ತಿದ ಪ್ಯಾಕೆಟ್ ಪ್ಲಾಸ್ಟಿಕ್ದ ಪೇರು ಪ್ಲಾಸ್ಟಿಕ್ದ ತೊಟ್ಟೆ ಪೇರು ಬೆಂಜಣಲ್ಲ ತೊಟ್ಟೆ ತಿಗಲ ಒಂಜಿ ಪ್ಲಾಸ್ಟಿಕ್ ಬಾಟ್ಲಿ ಡಿಪ್ಪನ ಅಂಚಿತ್ನ ಇಂಚ ಪ್ಲಾಸ್ಟಿಕ್ ಬುಡ್ನ ಕೂಡ ಒಂಜಿ ವಸ್ತುವೇ ಇಜ್ಜಿ ಬಂಡ ಅದು ಬೋತುಂಡು ನಮ್ಮ ಇಂಚಿನ ಅಲ್ಪಕೆಂಡು ಅವೇನು ಮಾತು ಉಪಯೋಗ ಮಾಡ್ತಾವೇನು ಅಲ್ಪನೆ ದಕ್ಕುವ ಒಂದು ನಾಗವನ ಪಂಪಿನ ಅಂಚಿತ್ನ ಒಂಜಿ ಪ್ರಾಕೃತಿಕವಾದ ವ್ಯವಸ್ಥಿತವಾದ ಪೊರ್ಲಾದಿಪ್ಪನ ಅಂಚಿತ್ನ ಒಂಜಿ ಜಾಗ ಪೂರ್ಣವಾದ ಪ್ಲಾಸ್ಟಿಕ್ ಮಯ ಆವೊಂದುಂಡು ಐತ ಬಗ್ಗೆ ಮಸ್ತ್ ಜನ ಪರಿಸರ ಪ್ರೇಮಿಲ್ಲ ಅಥವಾ ನಾಗವನದ ಬಗ್ಗೆ ಮಸ್ತ್ ಕಾಳಜಿ ಇತ್ತಿನಾಗಲು ಮಾತ್ರ ಪ್ರವೃತ್ತಿ ಮಲ್ತೊಂದುಲ್ಲೇರು ಮಲ್ಪರೆ ಬಲ್ಲಿ ಬಂದು ಆಂಡ ನಂಕೊಂಜಿ ಆ ವ್ಯವಸ್ಥೆ ಬೋಡು ನಮ್ಮ ನಾಗನ ಬನಕು ಬೋದು ಆರಾಧನೆ ಮಲ್ಪನಾಗ ನಮ್ಮದಾರ ಆ ಬನದ ವ್ಯವಸ್ಥೆ ಒಂಜಿ ಚೂರ್ಲ ಹಾಳವಾರೆ ಬಲ್ಲಿ ಬಂದು ಒಂದು ಕೇವಲ ನಾಗ ಬನ ಮಾತಾತ್ತು ದೇವಸ್ಥಾನಗಳು ಅಂಚನೆ ಒಂಜಿ ಭಕ್ತಿ ದೇವಸ್ಥಾನಕ್ಕೆ ಬೋಯಂದ ಅಂಡ ಆಯನ ಪ್ರಧಾನವಾಯನ ಕರ್ತವ್ಯ ಎಂಚಿನ ಅಂತ ಕೇಂದ್ರ ಎನ್ನಡ್ದು ದೇವಸ್ಥಾನದ ಆಚಾರವು ತೊಂದರೆ ಬರ್ರೆ ಬಲ್ಲಿ ಈ ವ್ಯವಸ್ಥೆಯನ್ನು ದಿವೊಂದು ಬೋಂಡ ಎಂಕಲೆ ಒಲ್ಪಲ ಬೇಜಾರ ಪಜ್ಜಿಂದ ಅರ್ಥ ಸಾಮಾನ್ಯವಾದ ನಮಗೆ ಅಂಚ ಆ ನಾಗಕ್ಕೆ ಮಸ್ತ್ ಪ್ರಿಯವಾಯನ ಎಂಚಿನ ಅಂತ ಕೇಂದ್ರ ಪ್ರಾಕೃತಿಕವಾದ ಸಿಕ್ಕುನಂಚಿತ್ನ ವಸ್ತುವೇ ಮಸ್ತ್ ಪ್ರಿಯ ಅವು ಪೂರ ಸೀಲಾದಿಪ್ಪುನಂಚಿತ್ನ ತೂವಲಿ ಬೊಂಡ ಪಂಪಿನಂಚಿತ್ನ ಒಂಜಿ ಬೊಂಡದ ನೀರು ಅವು ನಾಗ ಮಸ್ತ್ ಪ್ರಿಯ ಮಸ್ತ್ ಬೋಡಾಯಿನಂಚಿತ್ನ ಆ ಬೊಂಡದ ನೀರು ನೀ ಏರೆಗಿಲ್ಲ ಹಾಳು ಮಲ್ಪರೆ ಆಪಜ್ಜಿ ಅಥವಾ ಮೈಲ ಮಲ್ಪರೆ ಆಪಜ್ಜಿ ಅಥವಾ ಐಕೊಂಜಿ ಬೇತೆ ರುಚಿನ ಕೊರ್ರೆಗೆ ಆಪಜ್ಜಿ ಬೊಂಡೋಡು ಬರ್ಪುಂಡು ಅವನ್ ಕೆತ್ತಿರ ಅಂಚನೆ ನಾಗಗೆ ಮೈ ಪರೆಗೆ ಆಪ ಪಿಂಗಾರದ ಪೂ ಮಾತ ಪೂಕುಲ ಮಾತ ಪೂಕುಲ ಒಂದು ವ್ಯವಸ್ಥೆ ಇಂಚ ಉಂಡು ಅವು ಅರಳುಂಡು ಅರಳಿ ಬೊಕ್ಕ ಅವೇನು ನಮ್ಮ ಅವೇನು ಕಳೆದು ದೇವರಿಗೆ ದೀಪ ಪಿಂಗಾರದ ಪೂ ಅಂಚತ್ತು ಅವು ಐತ ಕೋಶದ ಉಲಾಡಿಪ್ಪುಂಡು ಇಪ್ಪನಗನೆ ಪಾಳದ ಉಲಾಡಿಪ್ಪುಂಡು ಇಪ್ಪನಗನೆ ಕಲೆಪ ಅವೇನು ಅಂಚನೆ ಕಲೆದು ನಾಗಕ ದೀಪ ಪಂಡ ಅಲ್ಪನೇ ಅವೇನು ಉದ್ಘಾಟನೆ ಮಲ್ಪನ ಒಂದು ಲೆಕ್ಕ ಆ ಪಾಳಿನ ಅಲ್ಪ ಪುಡತ್ತದ ಆ ಪಿಂಗಾರ ನಾಗಕ ದೀಪ ಮಸ್ತ್ ಪರಿಶುದ್ಧವಾಯನ ಅಂಚಿತ್ನ ಪೂ ಒಂದರ್ಥ ಶುದ್ಧಿ ಬಣ್ಣದಾದ ಅಂತ ಕೇಳಿದಾಗ ಮನುಷ್ಯ ಸಹಾಯವಾಯನ ಅಂಚಿತ್ನ ವಾ ಸಮಸ್ಯೆ ಎಲ್ಲ ಐಕ್ ಬರ್ರೆಗೆ ಬಲ್ಲಿ ಇಂದರ್ಥ ನಮ್ಮ ಕಣ್ಣ ದೃಷ್ಟಿಲ ಐಕ್ ಬರ್ಪುಜಿಂದ ಅರ್ಥ ತೂಂಡ ಯಾವು పొడిచి అవున జవేన్ అల్పనే కూడా నాగగే సేరును అంచిత్న వ్యవస్థೆ ಮಸ್ತ್ ಪುಷ್ಪದ ಜಾತಿಡೆ ಒಂಜಿ ಅಪೂರ್ವಾಯನ ಅಂಚಿತ್ನ ಭೂಪಿಂಗಾರದ ಪೂ ಸ್ವರ್ಗಲೋಕದ ಬತ್ತಿನಿ ಇಂದು ಅವೇನ್ ಪಂಡರೆ ಹಿಮಂತಡೆ ತರಕೆ ದೀದೆ ಸಂತತಿ ಸಾವಿರಾವಡ ಪಿಂಗಾರದ ಪೂನ್ ತರಕೆ ದೀಪನ ಮಂತ್ರಪೂರ್ವಕ ಬಯಕೆ ಮಲ್ಪನಾಗ ಬೋಡೆವು ಬಂಜಿನ ಪೊಂಡಿ ಹೋಗು ಅವೇನು ಸೀಮಂತೋಡ ದೀಪನ ಒಂಜಿ ಬೊಕ್ಕ ಇರ್ನ ತುಲಾಭಾರ ಅನಗ ಪಿಂಗಾರ ಕೈಟ್ ಬೋಡೆ ತುಳುವೇರ್ನ ಮಾತ ವ್ಯವಸ್ಥೆ ಇಡ್ಲ ಪಿಂಗಾರ ಕೊಂಚ ಮಹಸ್ತ ಸಾವುಂಡು ಪಿಂಗಾರ ಬೋಡು ನನ ಇಂಚಿನ ತುಳುವೇರು ಈ ತೋಡ ಬದಿಯನ್ನೆಲ್ಲ ಬಿಡುತ್ತಿದ್ದೇರು ಅಲ್ಪ ಮಾತ್ರ ಅಭಿನಂಚಿತ ಕೇದಗೆ ನಾಗಗೆ ಮಸ್ತ್ ಪ್ರಿಯ ಅವೇನು ಕೊಣತದ ಅವು ಮಸ್ತ್ ಮುಳ್ಳಿತ್ತುಂಡಲ್ಲ ತೊಂದರೆ ಇತ್ತುಂಡಲ್ಲ ಅವೇನು ಕಷ್ಟ ಬಿಡುದು ಕೊಣತದ ನಾಗಗೆ ದೀಪೇರಿ ಕೇದೈ ಅವೇ ರೀತಿಯಾದ ಸಂಪಗೆದ ಪೂವನ್ನೆಲ್ಲ ನಾಗಗೆ ಪಾಡುವೇರು ಪಿಂಗಾರ ಮೂಜಿ ಪುಷ್ಪನ ವಿಶೇಷವಾದ ನಿಷಿದ್ಧ ಉಂಡೆ
ನಾಗಕ್ಕೆ ನಿಷಿದ್ಧವಾಯಿನ ನಾಗಕ್ಕೆ ನಿಷಿದ್ಧ ಬಂಡ ಸಾಮಾನ್ಯವಾದ ದೇವಸ್ಥಾನಗಳು ಅವು ನಿಷಿದ್ಧ ಬಂದುಂಡು ಒಯ್ಕ್ ಗಂಧ ಇಜ್ಜಿ ಸುಗಂಧ ಇಜ್ಜಿ ಪರಿಮಳ ಇಜ್ಜಿ ಒಯ್ಕ್ ಕೇಸರ ಇಜ್ಜಿ ಅಂಚಿತ್ನ ಪೂಲ್ ನಾಗಕ್ಕೆ ಸಾಮಾನ್ಯ ಪಾಡುಜಿ ಇದಕ್ಕೆ ನಾಗೆ ನಿಜವಾದ ಅಂಚರ್ಗಡೆ ಖಾಲಿ ವಾಸರಡೆ ಖಾಲಿ ಆಹಾರ ಬೇತೆಜಿ ಎಡ್ಡೆ ನಾಗ ಗಂಡ ಖಾಲಿ ವಾಯುವೇ ಆಹಾರ ಈ ಪರಿಮಳ ದ್ರವ್ಯ ಅಂತ ಪರಿಮಳ ಗೆತ್ತಂತೆ ಆ ಪರಿಮಳ ದ್ರವ್ಯ ತಾರನೆ ನಾಗೆ ಬದುಕು ಮಾಡ್ಬಿಡು ಇದು ಇಂಗಳು ಕೇದಿಗೆ ಪೂರ್ಣ ಒಂದು ಬುಡ್ಪೋನ ಸುಲ ಇಟ್ಟು ಸರ್ಪೆ ಗೊತ್ತಂತಿಪ್ಪು ಅವು 100% ಸಾಮಾನ್ಯ ಜನ ಕೊಯ್ಯರ ಪೋನಾಗ ದೇವರನ್ನ ವ್ಯವಸ್ಥೆ ದೇವರಿಗೆ ಅರ್ಪಣೆ ಮಲ್ಪನಾಗ ದೇವರನ ಸ್ವಭಾವಗಳ ಸ್ವರೂಪಗಳು ಅವು ಅತ್ಯಂತ ಸಮೀಪಡುಂಡ ಅವನ್ ದೇವರಿಗೆ ಅರ್ಪಣೆ ಮಲ್ಪೊಂದು ಆಡ್ ದ್ವಾರ ಪಿಂಗಾರಂ ತೂಂಡ ನಾಗನ ಹೆಡೆತೂಲಕ ಅದಕ್ಕೋಸ್ಕರ ನಾಗಗ ಮಸ್ತ್ ಪ್ರಿಯ ತಿರ್ಗಾದ ಬಸಿಯರ್ದಾಂಡ ಅವಳ ನಾಗನ ಹೆಡೆತೂಲಕ ಆಪುಂಡು ಅದಕ್ಕೋಸ್ಕರ ಕೇದಗೆ ಪಂಪಿನ ಅಂಚಿತ್ನ ಪೂಲ ಭೂತಾರಾಧನೆ ಮಸ್ತ್ ಮಹತ್ವ ಪಡ್ದಿನ ಅಂಚಿತ್ನ ತಲೆಮಣಿ ಪಂಪಿನ ಅಂಚಿತ್ನ ಇಟ್ಟು ಪೂರ ಕೇದಗೆದ ಪುಷ್ಪಲ ಸಂಪಗೆದ ಪುಷ್ಪಲ ಇಪ್ಪುನು ಆಡ್ ಬೊಕ್ಕ ಯಕ್ಷಗಾನೋಡು ಕೇದಗೆ ಮುಂದಲೆ ಪಂಪಿನ ಅಂಚಿತ್ನ ಒಂಜಿ ಆಭರಣ ವಿಶೇಷ ಉಂಡು ಕೇದಗೆ ಪುಷ್ಪಗೆ ಬಚ್ಚನ ಅಂಚಿತ್ನ ಯಕ್ಷಗಾನದ ಮುಡಿಗೆ ಪಿರೋಡು ಬಡಗಿ ತಿಟ್ಟು ನೀಗ್ಲ ಕಟ್ಟುನು ಪಿಂಗಾರನ್ ದೀಪಿನ ಪಿರೋಗು ಅಂಚ ಅವು ಬೊಕ್ಕ ಆ ಸ್ಥಾನಗಿನಿ ಪ್ಲಾಸ್ಟಿಕ್ ದ ಮಣಿಯ ಕೂಡ ಬೈದನ್ನು ಬಿಡುಂದಾಂಡ ಯಥಾರ್ಥವಾದ ಇನಿಕ್ಲ ಮೇಳೋಡು ಒಂಜಿ ಚೂರಾಂಡ್ಲ ಪಿಂಗಾರನ್ ದೀಪೇರು ಪಿರೋಗು ಒಂಜಿ ಸಿಕ್ಕವನ ಕ್ರಮ ಉಂಡು ಇಂಚ ಮಲ್ಲಿಗೆ ಸೇವಂತಿಗೆ ಅಬ್ಬೈ ಅಥವಾ ಅಬ್ಬಲಿಗೆ ಅಬ್ಬ ಮಲ್ಲಿಗೆ ಅಂತ ಪಂಪೇರು ಕೇದಗೆ ಅಥವಾ ಕೇದೈ ಈತ ಪೂ ಹಂಪಿಗೆ ಈ ಪೂ ತುಳುನಾಡದೇ ಪೂಕುಲು ತುಳುನಾಡು ಮಾತ ದೈವ ಭೂತಾರಾಧನೆಗಳ ನಾಗಾರಾಧನೆಗಳ ಕೇಪಳಲು ಉಂಟು ಸಾಮಾನ್ಯ ನಾಗಾರಾಧನೆ ಕೇಪಳದ ಉಪಯೋಗ ಕಮ್ಮಿ ಭೂತಲೆ ಮಾತ ಕೇಪಳ ಉಪಯೋಗ ಮಲ್ಪೇರು ಆಂಡ ದೇವಸ್ಥಾನ ರಂಗಪೂಜೆಗೆ ನಿಕ್ಲ ಕೇಪಳದ ಉಪಯೋಗ ಉಂಟು ದಂಡಮಾಲೆ ಉಪಯೋಗ ಉಂಟು ದಂಡಮಾಲೆ ಉಪಯೋಗ ಉಂಟು ರಂಗಪೂಜೆಗಳು ಉಪಯೋಗ ಉಂಟು ವಸಂತ್ ಪಡೀಲ್ ಹಲೋ ಸಾಮಾನ್ಯವಾದಿತ್ತು ಹಲೋ ನಮಸ್ಕಾರ 3 ಜನಕ್ಕೆ ಸೊಲ್ಮೇಲು ನಮಸ್ಕಾರ ನವನೀತನ್ನ ಎಂಕೊಂದು ಸಾಮಗೆ ಎರಡನೇ ಪ್ರಶ್ನೆ ಕೇಳಿ. ಈ ನಾಗಮಂಡಲ ಸಂಪೂರ್ಣ ನಾಗಮಂಡಲ ಬ್ರಹ್ಮಮಂಡಲ ಈ ಮೂಜಿತ ವ್ಯತ್ಯಾಸ ಇಂಚಿನ ಎರಡನೇ ಒಂದು ಪ್ರಶ್ನೆ ನಾಗಮಂಡಲೋಡು ನಾಗದೇವಿಯರು ನಿಜವಾದ ಪರತ್ತು ಪೋಪೇರು ಆ ಭಕ್ತನ ನಿದರ್ಶನ ಉಳ್ಳ ಅವು ಭಕ್ತಂದ ಎಡ್ಡೆನ ಪನ್ಪೇರು ನಾಗಮಂಡಲ ಮಲ್ತನಕ್ಕೆ ಎಡ್ಡೆ ಹಾಕೊಂಡು ಒಂದು ಪನ್ಪೇರು ಎನ್ನೊಂದು ವಿಚಾರನು ಸಾಮೆಗೇರಿ ಬಾಳ ಒಂಜಿ ವಿಶ್ಲೇಷಣೆ ಮಲ್ಪೆಂಕೆ ಪೊರುಡು ಪರಂದಾಟ ಪ್ರಾರ್ಥನೆ ಈ ಪವಿತ್ರ ಅವೇ ಎಕಡೆ ಪಂಡೆ ಬ್ರಹ್ಮಮಂಡಲ ಪಂಪನ ಇಟ್ಟು ನಂಗೆ ಇಟ್ಟು ನಾಗದೇವರೆಲ್ಲ ಬರ್ಪೇರು ಬ್ರಹ್ಮೇರ ಪ್ರಧಾನ ಆದ ಬರ್ಪೇನೆ ಡೆಕ್ಕೆ ಬೆಲಿಕ್ಕೆ ಬ್ರಹ್ಮಮಂಡಲ ಅನ್ಪಿನಿ ಪರಿವಾರ ಸಹಿತ ಇಟ್ಟು ವಿಶೇಷವಾದ ಪರಿವಾರ ದೇವತೆಗಳ ಆರಾಧನೆ ಪೂರ್ವಕ ಬ್ರಹ್ಮೇರೇನು ಪ್ರಧಾನವಾದಿತ್ತು ಆರ ಕಡೆ ಪಂಡಿರು ಕುದುರೆದ ಮಿತ್ತ ಬ್ರಹ್ಮೇರು ಅವು ಮಾತ್ರ ವಿಶೇಷ ಬ್ರಹ್ಮೇರು ಅಂಚಿನ ಬ್ರಹ್ಮೇರನ ಮಾತ ಬ್ರಹ್ಮ ಪರಿವಾರ ತೃಪ್ತಿಗೋಸ್ಕರ ಬ್ರಹ್ಮಮಂಡಲ ಡೆಕ್ಕೆ ಬಲಿ ಅನ್ಪಿನಿ ಐಟು ನಾಗನ ವಿಶೇಷ ಮಲ್ಪರಿ ಐ ಖಾಲಿ ಒಂಜಿ ಹೆಡೆ ಮಾತ್ರ ಬಿಡ್ಪವೇರು ಈ ನಾಗಮಂಡಲ ಮಂಡಲದ ಚಿತ್ರ ಅವೇ ನಾಗಮಂಡಲ ಪಂಡನಾಡ ಪವಿತ್ರ ಏಕಪವಿತ್ರ ಅಂದುಂಡು ಚತುರ್ಪವಿತ್ರ ಅಂತುಂಡು ಬೊಕ್ಕ ಅಷ್ಟಪವಿತ್ರ ಅಂದುಂಡು ಬೊಕ್ಕ ಷೋಡಶ ಪವಿತ್ರ ಅಂತ ಈ ಷೋಡಶ ಪವಿತ್ರ ಏಕಪವಿತ್ರ ಒಂದು ಮಾತು ಎಂಚೆ ಗಂಡನಾಡ ಸಾಮಾನ್ಯವಾದ ಮಲ್ಪನ ಅಷ್ಟಪವಿತ್ರ ವಿಶೇಷವಾದ ಮಲ್ಪನ ಅಷ್ಟಪವಿತ್ರ ಮಲ್ಪ ಅಂತ ಐಕ್ ಮಾತು ವಿಶೇಷ ವೈದಿಕ ವಿಶೇಷ ಐಕ್ ವಿಧಾನಗಳುಳ್ಳ ಎಂಚೆ ಗಂಡನಾಡ ಐಕ್ ಮತ್ತೆ ಈ ಬ್ರಹ್ಮಮಂಡಲ ಗಾನ ಖಾಲಿ ಒಂಜಿ ಕಲಶ ಮಲ್ತದ ಅಭಿಷೇಕ ಮಲ್ತದ ದೇವರ ಮಂಡಲ ಮಲ್ತಂಡು ಯಾವ ಈ ನಾಗಮಂಡಲ ಮಲ್ಪ ಅಂದಾಡ ಮಧ್ಯಾಹ್ನ ಕಾಲಡು ನಾಗಗ 5 ಸಂಸ್ಕಾರ ಆದಳು ಮಾತು ಸುರುಕು ಮಲ್ತೊಂದು ಮಧ್ಯಾಹ್ನ ಕಾಲಡು ಬುಡಾಲಕ್ಕೆ ಐಕ್ ವಿಧಿವಿಧಾನ ನಡುಪಿನ ವಿಶೇಷ ಧಾರ್ಮಿಕ ವಿಧಾನಗಳು ಉಪವಮಾನ ಕೂಷ್ಮಾಂಡ ಐಕ್ ಮತ್ತು ವಿಶೇಷ ಪ್ರಾಶ್ಚಿತ್ತ ಹೋಮ ಅಳುಪ ಐಕ ಒಂಜಿ 2-3 ದಿನದ ಪ್ರಾಶ್ಚಿತ್ತ ಹೋಮ ಮಲ್ತದೆ ಐಟ್ ಬೊಕ್ಕ ರಾತ್ರಿ ನಾಗಮಂಡಲ ಆಪಿನಿ ಬೊಕ್ಕ ಐಟು ಎಂಚ ಗೆಂಡದಾಂಡ ವಿಶೇಷ ಅನ್ನದಾನ ವಿಶೇಷ ಐಕ್ ಜಾತಿ ಮತ ಕುಲ ಆಯೆ ಎಂಬೆ ಅಂತ ಪಂಡರಿಜ್ಜಿ ಏರ್ ಬತ್ತಂಡಲ್ಲ ಆಯ ಬಂಜಿ ಇಂಜರ್ಜಿಂದ ಆಯ ಸಂತೋಷ ಆದುಕೊಂಡು ಆ ನಾಗದೇವರ ತೃಪ್ತಿಯಿಂದ ಈ ನಂಗೆ ಬ್ರಹ್ಮಮಂಡಲ ಡಾಂಡ ಇರೋ 100 ಜನಕ್ಕೆ ಒಣಸ್ ಮಾಡಲೆ 5 ಜನಕ್ಕೆ ಒಣಸ್ ಮಾಡಲೆ ಪಾಪ ನಾಗಮಂಡಲ ಇರೋ ಒಣಸ್ ಬತ್ತಿನಾಗಿ ಇಜ್ಜಿ ಬಂಡರ ನಾಗದೇವರಿಗೆ ಕೇಳುವೇರು ಅದು ಮಲ್ಪಾಯನಾಗ ಐತು ದೋಷ ಬರ್ಪಣ ಅನ್ನದಾನ ಸಮಾಜಿನಾಡು ಅವು ಪೂರ್ಣ ಆಪುಜಿಂದ ಲೆಕ್ಕ ಬೇಕಾದ್ರೆ ನಾಗನ ಬರ್ಪಿನ ಹಾಕೊಂಡೇರು ನಾಗನ ನಾಗ ಪಂಪಿನ ಶಾಪಾನುಗ್ರಹ ಶಕ್ತಿಭ್ಯೋನು ಅಂದು ಆ ಶಾಪ ಕೊರ್ರೆಲ್ಲ ಪ್ರತ್ಯಕ್ಷ ಹಾಪಿರು ಅನುಗ್ರಹ ಮಲ್ಪರೆಲ್ಲ ಪ್ರತ್ಯಕ್ಷ ಹಾಪಿರು ಇಂಚಿನ ನಾಗಮಂಡಲ ಸಮಯ ನೆಟ್ಟು ಸಮಯ ಮಾತು ಬತ್ತ ನಾವು ಬಹಳ ತೃಪ್ತಿಡೆ ಬತ್ತು ಹೋದು ನಂಗೆ ಕೊಂಚ ಆಶೀರ್ವಾದ ಮಲ್ಪರಿಗೆ ಬರ್ಕೊಂಡೇ ಲೆಕ್ಕ ಚೇತನ ಶೆಟ್ಟಿ ಹಲೋ ಕೇಳಲೆ ಪಾತಿರ್ಲಿ ಹಲೋ ಕೇಳಲೆಕ್ಕ ಹಲೋ ಕೇನುಂಡು ಪಾತಿರ್ಲಿ ಮಾತಿರಗಲ ನಮಸ್ಕಾರ ನಮಸ್ಕಾರ ಎನ್ನ ಪ್ರಶ್ನೆದಾದ ಪಂಡ ಎಂಕ್ಲಿಗೆ ಒಂಜಿ ಕುಟುಂಬದ ನಾಗದೇವರು ಇತ್ತು ಸುಮಾರು ವರ್ಷದಂತೆ ನಾಡೊಂದಿಲ್ಲ ಎಂಕ್ಲೆ ತಿಕ್ಕೊಂದಿಜ್ಜೆ ಅಂಚೆ ಎಂಕಲು ಇತ್ತೆ ಐಕ್ ನಾಗಗ ಪೇರು ಬೈಪುನಾಂಡ ವರ್ಷಗ ಎಂಕಲು ಓಲ್ಪೋದು ಮೈಪೊಲಿಂದ ತಾತ್ಕಾಲಿಕ ತಿಕ್ಕನೇಟ
ಐಕ್ಯದಾದ ಕೆಂಡ ನಮ್ಮತ್ತೆ ನಿಗಲಿತೆ ಓಲುಳ್ಳರು ಅಲ್ಪ ಗ್ರಾಮ ದೇವರನ್ನ ಅಲ್ಪ ಹೋದು ವಿಶೇಷವಾದ ನಾಗನ ಆರಾಧನೆ ಮಲ್ತಂದು ನಿಗುಲು ಐಕ್ ಬೋರ್ಡ್ ಆರಕ್ಕೆ ನಡಪೊಳಿ ಬೊಕ್ಕ ಇಂಚಕತ್ತುಂಡು ಕೆಲವು ಈ ಜಾತಿ ಕುಟುಂಬದ ನಮ್ಮತ್ತೆ ಒಂಜಿ ನಮ್ಮಲ್ಪ ಇಂಚಕಂಡ ಒರಿಯರ್ನ ಒಂಜಿ ಕುಲಕ್ಕೆ ಒಂಜಿ ನಾಗೆ ಉಂಟು ಅಗಲೆ ಕುಲಕ್ಕೆ ಸಂಬಂಧ ಅಗಲೆ ಒಂಜಿ ಬರಿಯಿಂದ ಪುಟ್ಟು ಆ ಬರಿಗೆ ಸಂಬಂಧಪಟ್ಟ ನಾಗನ ಅಲ್ಪಲ್ಲ ಈ ನಾಗೆ ತಿಕ್ಕು ನಡ ಅಂದ್ ಮಲ್ಪೋಲಿ ಪ್ರಶ್ನೆ ಈಗ ನಾಗದೇವರಿಗೆ ತುಳಸಿ ಮಾಲೆ ಕೆಲವರು ಪಾಡ್ರವಲ್ಲಿ ಬಂತಿರು ತುಳಸಿ ಆಪೂಜೆ ತುಳಸಿ ಮಾಲೆ ಪಾಡೋಲಿ ಅವು ತಪ್ಪು ಕಲ್ಪನೆ ತುಳಸಿಡು ಮಾತ ದೇವರನ್ನ ಸಾನ್ನಿಧ್ಯ ಒಪ್ಪನು ಪಾಡೋಲಿ 5 ದಿವಸ ಹೆಚ್ಚು ಓ ಖಂಡಿತ ಪಾಡೋಲಿ ಗುರುರಾಜ್ ಭಟ್ಟಿ ಎರ್ಮಾಳ್. ನಮಸ್ತೆ. ಹಲೋ ನಮಸ್ತೆ. ನಮಸ್ಕಾರ. ನಾನಿದ್ದರಿಗೆ ಸುಬ್ಬಣ್ಣಗೆ ನಮಸ್ಕಾರ. ನಮಸ್ತೆ ಸರ್. ಭಾರಿ ಎಡ್ಡೆ ಕಾರ್ಯಕ್ರಮ ನಮ್ಮ ಕುಡ್ಲದ ಇಂಚಿನ ಕರಾವಳಿದ ಬೊಳ್ಳಿಲಿ ಅಂತ ಬರ್ಬಿಡೋದು ಎಡ್ಡೆ ಕಾರ್ಯಕ್ರಮ ಮಲ್ತೊಂದಿಲ್ಲ ನೆತ್ತ ಮಾಹಿತಿ ಮಾತೆಲ್ಲ ಸಿಗಲು ಮಸ್ತ್ ಉಪಯೋಗ ಆಗ್ಬಿಡು. ಒಂಜಿ ಪ್ರಶ್ನೆ ಇರ್ತದೆ ನಮ್ಮ ಒಂದು ಅವಾಗ ಅನಂತ ಭಟ್ರಿಗೆ ಏನೇನು ಪ್ರಶ್ನೆ ಯಾನ್ ಕೇಳೋದಿತ್ತು ಅವಾಗ ಲೈನ್ ತೆಗೆದಿದ್ದಿ ತನು ತರ್ಪಣದನೇ ವಿಷಯ ತಿರಾಕಡು ತನು ತರ್ಪಣ ಬಂತು ಒಂಜಿ ಇತ್ತುಜಿ ಇತ್ತೆ ಮತ್ತೆ ತನು ತರ್ಪಣ ಮಾತುಗಳು ಮತ್ತೆ ವಿಜೃಂಭಣೆ ಅವೊಂದುಂಡು ಐಕ್ ಕೂಡ ನಾಗಪಾತಿ ದರ್ಶನ ಎಲ್ಲ ಪುರ ಮಲ್ತೊಂದಿದ್ದೇವೆ ಒಂದು ಏತು ಸಮ ಒಂದು ಆಶ್ಲೇಷ ಬದಿಸಲ ಮಲ್ತು ಪ್ರಾಮುಖ್ಯತೆ ತಿಕ್ಕುಣ ಇಂಜಿನ ಒಂಜಿ ಸಾಂಖ್ಯ ಒಂಜಿ ಪ್ರಶ್ನೆ ಅದು ಸಲ್ಮೇಲ್ ಉತ್ತರ ಕೊರಿಯ ಅವೇ ಐತೆ ಏನೇ ಗೊತ್ತುಂಡೆ ನಾಗತನ ಧರ್ಮ ಮಲ್ಪೇರಡಲ್ಲ ಅಗಳು ಮಧ್ಯಾಹ್ನ ಆಶ್ಲೇಷ ಬಲಿ ಮಲ್ತಿದೆ ಬಯ್ಯಾಗ ನಾಗತನ ಧರ್ಮ ಮಲ್ಪುಣಿ ಯಾನ್ ಎಕಡೆ ಬಂಡಿ ಎನ್ನೈಕ್ ವಿರೋಧ ನನಗ ಬೊಡ್ಚಿನ ಯಾನ ಮಣೆ ಇದು ದರ್ಶನ ಎತ್ತಂಡು ಯಾನ ಪೋದು ಮಲ್ದಿಪ್ಪರೆ ಯಾವು ಅವು ಆಯಾಯನ ಭಕ್ತಿ ಆಯನ ಒಂದು ಕ್ರಮ ಅಂಡ ಪೂರ್ವ ಕಟ್ಟದ ಕ್ರಮ ಹತ್ತವು ಈತ ಮಾತು ಹೊಸ ತಗೊಂಡಿದ್ದಾರೆ ಅವನಿ ಮಾತು ವಿಶೇಷ ಮಲ್ತೊಂದು ರಾತ್ರಿ ಗಾನಗ ಭಾಳ ಜನಕ್ಕೆ ಸೂನ ಕೊಂಚ ಆನಂದ ಹಾಕೊಂಡು ಆ ರೂಪಡ ಆರಾಧನೆ ಮಾಡ್ತಾರೆ ಐಕ್ಯ ಅನ್ಬಿಡ್ತಿರ್ಬೇಕು ಬೇರೆ ಬರೋಡೈತೆ ಉದ್ದೇಶ ಅದೆಲ್ಲ ಪ್ರಕಾರ ಅಲ್ಲಿ ಪೂರ್ಣ ಐಕ್ಯನ ಒಪ್ಪಿಗೆಜ್ಜಿ ಸಾಮಾನ್ಯವಾದ ಕೇರಳಡು ಇತ್ತಿನ ಕ್ರಮ ಗುರುಜಿ ತರ್ಪಣ ಅನ್ನೋ ವ್ಯವಸ್ಥೆ ಉಂಟು ನಾಗಾಗಲು ಆ ತರ್ಪಣ ಉಂಟು ಭದ್ರಗಾಳಿಗೆ ಅಥವಾ ಸಾಮಾನ್ಯ ಕೇರಳಡು ಆರಾಧನೆ ಮಲ್ಪನ ಜಿತ್ನ ದೈವಲೆಗೆ ಭೂತಲೆಗೆ ಮಾತ್ರ ತರ್ಪಣ ವ್ಯವಸ್ಥೆ ಉಂಟು ಐಕ್ ಒಂಜಿ ಕಂಚಿದ ಉರುಳಿಡೆ ಕುರುದಿ ಮಲ್ತದೆ ಗುರುಳಿ ಓಕುಳಿ ಮಲ್ತದೆ ಆ ಓಕುಳಿ ಕುರಿ ನೀರು ಮಾಡ್ಬಾರ್ದ ಅವೇನು ತರ್ಪಣ ಮಲ್ಪೇರು ಅದಾಗ ಕೈಟ್ ಒಂಜಿ 2 ದೊಂದಿ ಬಸ ತರ್ಪಣ ಮಲ್ಪೇರು ನಾಗಾಗಲ ಅಂಚನೆ ಮಲ್ತದು ಒಂಜಿ ಮಂಡಲ ಮಲ್ತದು ಐಟ್ ಬಾರದ ಬೊಂಬೆನು ಪಾಡ್ದು ಐಟ ರಡ್ ಬೊಂಬೆ ಒಲ್ಪ ಒಟ್ಟ ಹಾಕೊಂಡು ಐಟ ಮಾತ ಒಂಜಿ ಕೋಲ್ನೆಣೆ ಕೋಲ್ ತಿರಿದ್ ಬಣ್ಪ ಅವೇನು ಕುತ್ತುದು ಐಕ್ ದೀಪ ಬತ್ತಾದು ಆ ಜಾಗಕ್ಕೆ ತರ್ಪಣ ಮಲ್ಪೇರು ತರ್ಪಣ ಮಲ್ಪನ ದ್ರವ್ಯ ಅರಿತ ಹಿಟ್ಟು ಪೇರು ಮಂಜಳದ ಪೊಡಿ ಇನ್ನು ಮೂಜಿ ಮಾತ್ರ ಒಂದೇನು ಪಾಡ್ದು ಐಕ್ ತರ್ಪಣ ಮಲ್ಪೇರು ಆ ವ್ಯವಸ್ಥೆನೇ ಸ್ವಲ್ಪ ವಿಶೇಷವಾದ ತನು ತರ್ಪಣ ಬತ್ತಿನ ಅಂಚಿತ್ತಾನ ಐಟ್ಲ ತರ್ಪಣಗೆ ಪಾತ್ರೆ ಮಲ್ತದು ಐಕ್ ಈತ ದ್ರವ್ಯಲಿಂದ ಹಾಡ್ದು ಆ ದ್ರವ್ಯಲು ತರ್ಪಣ ಮಲ್ಪನ ವ್ಯವಸ್ಥೆ ಬತ್ತಂಡು ಆಶ್ಲೇಷ ಬಲಿತವೆ ವಿಸ್ತೃತವಾಯ ರೂಪ ಬೊಕ್ಕ ಒವ್ವೇ ಒಂಜಿ ಆಚರಣೆ ಎಲ್ಲ ಅವು ಐಕೊಂಜಿ ವ್ಯಾಪ್ತಿಯಿಂದ ಉಂಡು ಅಥವಾ ಐಕೊಂಜಿ ಔಚಿತ್ಯ ಅನ್ನುಂಡು ಸಂಸ್ಕೃತೋಡು ಒಂಜಿ ಶಬ್ದ ಔಚಿತ್ಯ ಅನ್ನು ಉಪಯೋಗ ಮಲ್ಪ ಔಚಿತ್ಯ ಪಂಡ ಈ ವ್ಯವಸ್ಥೆ ಇಡೆಗ್ ಸರಿಯಾ ಈ ಪೊರ್ತುಗೂ ಸರಿಯಾ ಅತ್ತ ಪಂಪಿನ ವಿವೇಚನೆ ನಂಗಿತ್ತಂದಾಂಡ ಐತ ವ್ಯಾಪ್ತಿನ ಮೀರಂದೆ ಅವನು ಪೊರ್ಲು ಮಲ್ಪರಕ್ಕೆ ನಂಗೆ ಕಾಪುಂಡು ಅವು ಆ ವ್ಯಾಪ್ತಿನ ಮೀರ್ದು ಮಲ್ತಾ ಅಂದಾಂಡ ಅವು ಒವ್ವೇ ಒಡ್ಡಾವಡು ಆಚರಣೆ ಆವಡು ಅವ ಔಚಿತ್ಯದ ಕಲೆ ಒಮ್ಮುಂಡು ಆ ಅನೌಚಿತ್ಯದ ಮಲ್ಪನು ಬೊಡ್ಚಿಯನ್ನು ಮಾತ್ರ ಈ ಸಂದರ್ಭ ಈ ವೇದಿಕೆ ಹಿಡಿದು ಎಂಕಲಿಗೆ ಪಂಟ ಸಾಧ್ಯ ಎಂಕುಳು ಇರ್ನ ತಿರುವನಂತಪುರ ಒಂದಿಟ್ಟು ಅನಂತ ಶಯನಡು ಎಂಕಳು ಒಂದಿತ್ತು ಅಲ್ಪ ಮೂಲ ನಾಗನಡಿ ಅನ್ನು ವರ್ಷ ಅಲ್ಪ ಒಂದಿತ್ತೆ ಅಲ್ಪ ಇಂಚಗಂಡ ಮೇಲ್ಪಣ್ಣಕ್ನ ಈ ಸರ್ಪಕಳಿ ಸರ್ಪ ತರ್ಪಣ ಅನ್ನೋ ಎಂಕುಳು ಹೆಂಗೆ ದಾದವಣ್ಣ ಪೇಣದಂಡು ಎಂಕುಳು ಅವ್ನು ಮಲ್ಪೂಜ ಎಂಕಲ್ನ ವಿಧಿ ವಿಧಾನ ದಾದಣ್ಣ ನಾವು ಮಲ್ಪ ಆಯ್ತು ಆರು ಎಕಡೆ ಪಂಡಗಾಯ್ತು ಜನಾಂಗನೇ ಬೇತೆ ಒಳ್ಳೆರು ಅಕುಲು ನಮ್ಮ ಬರೆಯಲಕ್ಕನ ಆಶ್ಲೇಷ ಬಲಿ ಮಂಡಲ ಬರೆದು ಬೊಕ್ಕ ಇಂಚ ತರ್ಪಣ ಮಾತಾಯ್ಕೆ ಮಲ್ತದು ಬೊಕ್ಕ ಇಟ್ಟುವರಿ ದರ್ಶನ ಬರ್ತದೆ ಆಯ ಪಿಂಗಾರ ತಿನ್ಪುಣು ಅವು ಅಲ್ತ ಕ್ರಮ ಯಾನು ವಿರೋಧ ಅನ್ಪಣೆ ಪಿಂಗಾರ ತಿಂದು ಆ ಮಂಡಲನ್ನ ಆ ದರ್ಶನ ಮಲ್ತದ್ದು ಪೂರ ಉಜ್ಜುನು ಅಗಲು ಐತು ಮಿತ್ತೆ ಈಗ ಮಲ್ತೀನಿ ದಾದ ಈ ಪೇರ್ಗೀರು ಮಾತ ಬಂಡಿರು ಆ ಜನಕ್ಕೆ ಅಭಿಷೇಕದಲ್ಕ ಆಯ ಮಿತ್ತೆ ಮತ್ತೊಂದು ಐಕಾಗಲು ಡೆಕ್ಕೆ ಬಿಟ್ಟು ಅಗಲ್ ಒಂಜಿ ಮಂಡಲ ಕ್ರಮ ಅವು ನೆತ್ತ ಕೇರಳದ ಕ್ರಮ ಒಂದಿತ್ತು ಒಂಜಿ ಕೇರಳದ ಬತ್ತಿನ ಒಂಜಿ ಒಂದೇನು ಮಕ್ಕಳು ಸರಿ ಮಲ್ತೊಂದೇರು ತಪ್ಪೊಂದು ಮನೆ ರಜ್ಜೆ ವಾಯನ ಭಕ್ತಿ. ಚಂದ್ರಶೇಖರ ಕಿನ್ನಿಗೋಳಿ. ಹಲೋ ನಮಸ್ಕಾರ. ನಮಸ್ಕಾರ ಕೇಳೋಣ. ಎಲ್ಲ ಪ್ರಶ್ನೆ ಬಂದ ನಾಗೆ ಭೂತನ ದೇವೇರ ಅಂದೆ ನಾಗಾಗ್ಲ ಕಂಬಿಲ ಅಂತೇಳಿ ಭೂತಗಳ ಕಂಬಿಲ ಅಂತೇಳಿ మరి పొరలుద ప్రశ్న అటు రెండే శబ్ద అండ్ మస్తు విచారం ఉండయి సొల్మెలಣ್ಣ అవే నాగన స్వరూಪ బల్లే అనేది అవే నాగ సంఖ్యించగండాండ ఇది దానికి దుమ్ముడు దించి విచారం అంతా మత్తుండే ఇది నాకు కಣ್ಣు తోజని మేర్పడలేక సరీసృప పూర్వ నాగేందు పణపణమ
ಈ ನಮ್ಮತ್ತೆ ಪೂರ್ವದ ಆರಾಧನೆ ಸುಯರ್ನಾಂಡ ನಾಗ ಯಾನೆ ಕಡೆ ಪಂಡ್ಲಕ ಚೌಕದ ಖಾಲಿ ಮುರಕಲ್ಲು ಮಾತ್ರ ದಿವೊಂದಿತ್ತೀನಿ ಈ ನಾಗಬಿಂಬ ಅಂದ ಬತ್ತಿನ ಬೊಕ್ಕ ಪರಿಷ್ಕರಣ ಇತ್ತು ಮೇರೆ ದಾದ ಮಂಡ್ಯ ತಾನು ತರ್ಪಣೆಗೆ ಅಂಚನೆ ಪರಿಷ್ಕರಣ ಕಾಲಡವು ನಾಗಬಿಂಬ ಬತ್ತಂಡೆ ನಾಗಬಿಂಬ ಬತ್ತಿ ಬೊಕ್ಕದಾಯ್ತು ಇದು ನಂಗೆ ಜೈನೇರ್ನ ನಾಗೆ ಅಂತ ಉಪ ಎಂಕುಳು ಮಸ್ತ್ ದಿಕ್ಕು ಎಂಕಳಿಗೆ ಕೆಲವು ವಿಚಿತ್ರ ತಗೊಂಡು ರಡ್ಡು ಬದಿಟ್ಲ ನಾಗೆ ಎಪ್ಪುಂಡು ಎದುರುಡು ಬ್ರಹ್ಮೆ ಆರು ಬಂಡ್ಲಕ ಕುದುರೆದ ಮಿತ್ತು ಕುಲ್ಲಿನಾಗೆ ಅಂಚಿರ್ದು ಇಂಚಿರ್ದು ರೆಡ್ ಕನ್ನಿಕೆ ನಾಗ ಯಕ್ಷಿ ಬೇತ್ರ ಕನ್ನಿಕೆ ಬೇತೆ ಕನ್ನಿಕೆ ಅವು ಬಿಂಬಡೆ ಮಲ್ತಿಪ್ಪೇರು ಅಂಚಾಯ್ತು ಬೇತೆ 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 ಆರಾಧನೆ ಪುಡು ಬೊಕ್ಕ ಆರು ಕಡೆ ತಂಬಿಲಾಗ ಎಂಚಾಗೆ ನಾಂಡ ನಾಗೇನೆ ನಮ್ಮ ದೇವರಿಂದೇಗೆ ತಂಬಿ ನಾಗನೇ ಭೂತ ಅಂದ ಪಣಪುಜಾರು ಒಳ್ಳ ಭೂತನಾಗೆಂದು ಉಪ್ಪುಂಡು ಯಾನೆ ಕಡೆ ಪಂಡತ್ತೆ ಈ ಆಶ್ಲೇಷ ಬೆಳ್ಳು ಬಣ್ಣ ಬರ್ಪುಂಡು ಬೊಕ್ಕ ಈಗ ಭೂತನಾಗದ ಕ್ರಮನೇ ಬೇತೆ ಪುಣ್ಯ ಆರ ಕಡೆ ಪಂಡ ಕಾಡ್ಯದಾಗೆ ಮತ್ತು ಭೂತನಾಗೆ ಈ ತಂಬಿಲ ಬಣ್ಣನಾಂಡ ನಾಗದೇವರ ಮಾಲ್ಪುಣದಾದ ವಿಶೇಷ ಪೂಜೆಳುಂಡ ಐಕೊಂದು ತಂಬಿಲ ಅಂದ್ ಬೈದಿಲ್ಲ ವಂಚನೆ ತಂಬಿಲ ರೂಪಡ ಆರಾಧನೆ ಮಾಡ್ತಂದ್ರು ಐಕೆ ಮಾಲ್ಪುಣ ಆರಕ್ರಮ ನಂಗೆ ಶುದ್ಧವಾದ ವ್ಯತ್ಯಾಸ ಬೇತೆ ಈ ರೀತಿ ಒಂಜಿ ಶಬ್ದಕ್ಕೆ ರಡ್ಡು ಉಪದಾರ ಬಣ್ಣಕ್ಕ ಒಂಜಿ ಶಬ್ದಕ್ಕೆ ನಾಲೇನು ಅರ್ಥ ಒಪ್ಪುಂಡು ಆಗಲ್ಲ ತಂಬಿಲದ ಕ್ರಮನೇ ಬೇತೆ ಒಂದು ಪೂರ ಸಾತ್ವಿಕ ಅವು ತಾಮಸ್ ಅಡ್ಬೋಪುಂಡು ತಂಬಿಲ ಪಂಡ ಶಬ್ದ ಗೊತ್ತುಂಡೆ ಅರಿಪಾಡ್ದು ತಾರಾಯಿ ಬಾರದಿರ ಪಾಡ್ದು ಐಟ್ ಅರಿಪಾಡ್ದು ತಾರಾಯಿ ದೀದು ಬಚ್ಚಿರ ಬಜ್ಜಾಗಿ ಸ್ವಸ್ತಿಗೆ ಐಕ್ ಒಂಜಿ ಪಾಳೆ ಪಿಂಗಾರ ಒಂದು ನಾಗನ ಆರಾಧನೆ ಮಲ್ಪನಗಲ್ಲ ನಾವು ದೀಪುಂಡು ಕಾಲಿ ತನು ಮೈತುಂಡ ಕಾಲಿ ಬೊಂಡಲ ಪೇರ್ಲ ಮೈತುಂಡ ಈಗ ತನು ಮಾತ್ರ ಉದಾರೆ ಅತ್ತಿಗೆ ಪಾಡ್ದು ಆಯ್ತು ಬೊಕ್ಕ ಬೊಂಡ ಪೇರು ಮೈತದು ಮಲ್ಪನೈಕ್ ತಂಬಿಲ ಅಂತ ಸಾಮಾನ್ಯ ನಾಗಕ್ಕೆ ಮಲ್ಪನ ತಂಬಿಲ ಇಂಚ ಇಜ್ಜಿನ ಪಂಚಾಮೃತ ಭೂತకు ಮಲ್ಪನ ಚಿತ್ತ ತಂಬಿಲ ಬೇತೇನೆ ಉಂಡು ಐಕ್ ಧೂಪ ಪಾಡ್ರೆ ಉಂಡು ಐಕ್ ಭೂತದ ಮುಕ್ಕಾಲಿ ಮಲ್ಪನ ಚಿತ್ತ ವ್ಯವಸ್ಥೆ ಉಂಡು ಆ ರೀತಿ ತಂಬಿಲ ಬೇತೆ ಉಂಡು ತಂಬಿಲ ಕಟ್ಟೊಂದು ಶಬ್ದ ಉಂಡು ತಂಬಿಲ ಕಟ್ಟೊಂದು ಮಂಡ ಈ ಸ್ವಸ್ತಿಗೆ ಪಾಡದ ದೀಪಿನೈಕೆ ಆ ವ್ಯವಸ್ಥೆ ಮಾಡಿ ರಡ್ಡೇಕ್ಲ ಬುಧಾರು ಒಂಜೆ ಉಂಡು ಅಂಡ ಐಟು ವ್ಯತ್ಯಾಸ ಉಂಡು ಆ ಸ್ವಸ್ತಿಗಡ ಆ ದೇವರನ್ನ ಆವಾಹನೆ ಮಲ್ಪೇರು ಕಾರವಾರದೊಂಜಿ ಫೋನ್ ಉಂಟು ರವಿರಾಮ್ ಹಲೋ ಪ್ರವೀಣ್ ಉಳ್ಳಾಲ್ ಮೂರು ಜನಕ್ಕೆ ನಮಸ್ಕಾರ. ನಮಸ್ಕಾರ. ಎನ್ನ ಪ್ರಶ್ನೆ ಬಂದಾಗ ಈ ನಾಗ ಬೀದಿಡು ಎಂಕ್ಲಿಲ್ಲದ ಬರೀ ನಾಗ ಬೀದಿ ಉಂಟು ಒಂದು ಮನ್ಪೇರು ಐಟೆ ಎಂಕ್ಲೆಗೆ ಬಾರದ ಕುರ್ಲೆ ನಡುಲಿಯಾ ಅಂತ ನಾಗನ ಬೀದಿಡು ಬಾರೆ ಕುರ್ಲೆ ನಡ್ಪುಣ ಕ್ರಮ ಇಜ್ಜಿ ಯಾನ ಕಡೆ ಪಂಡ್ಲಕ್ಕ ಈ ಕಂಗದ ಬಾರದಲ್ಲ ರಡ್ಡದಲ್ಲ ಬೇರು ಗಟ್ಟಿ ಹೌದಾನೆ ಆಪುಂಡು ನಾಗನ ಮೈ ಮೃದು ನಮಗೆ ಗೊತ್ತಿಪ್ಪುಂಡುತ್ತಿಲ್ಲ ನಾಗ ಒಂಚೂರು ಗಾಯ ಅಂಡಲ್ಲ ನಾಗೆ ಬದುಕುಜ್ಜಿ ಸೈಪುಂಡು ಈ ಅವು ಇತ್ತ ಸಂಚಾರ ಬಂದಾಗ ಬೇರೆ ಐತ ಮೇಯ್ಕೆ ತಾಗಂಡು ನಾಡ ನಾಗ ಉರಿ ಬರ್ಪುಂಡು ಆ ಉರಿ ನಂಗೆ ಕೊರ್ಪುಡು ನಾಗೆ ಎಂದು ದೇಗನೇಕೆ ದೇವತಾ ಶಕ್ತಿ ದೇವತಾ ಸ್ವರೂಪ ಎತ್ತಿನ ಹೇಳಿದಾರ ನಮ್ಮ ಇತ್ತ ಮೂಲ ನಮ್ಮ ಪರಶುರಾಮ ಸೃಷ್ಟಿಡು ಐತು ನಾಗನ ಪಕ್ಕ ನಂಗೆ ದೋಷ ತೋಜಿ ಬರ್ಪುಂಡು ಈ ಬಾರೆ ನಡಿ ಕೂಡಲೇ ಅಲ್ಪ ಇಲ್ಲಡು ಉಪಹತ್ಯೆ ಬರ್ರೆ ಶುರು ಆಪುಂಡು ನಾಗ ಬೀದಿಡು ಬಾರೆ ನಡ್ರೆ ಬಲ್ಲಿ ಈ ವಾಸ್ತುದಕಲ್ನ ಬಗ್ಗೆ ಒಂಜಿ ಸಾಮಾನ್ಯವಾದ ಒಂಜಿ ಆಕ್ಷೇಪ ಉಂಟು ಈ ಬನನ್ ಕಾಂಕ್ರೀಟೀಕರಣ ಮಲ್ಪರೆ ವಾಸ್ತುದಕಲ್ನ ಮಲ್ಲ ಕೊಡುಗೆ ಉಂಡು ಅಂತ ಖಂಡಿತ ಐಕೆ ಯಾನ್ ಮಸ್ತ್ ಸಮಯ ದಿಂಚಿ ಯಾನು ಪಣೊಂದಿಲ್ಲ ಯಾನ್ ಎಕ್ಕಡೆ ಪಂಡ್ಲಕನೆ ನಾಗಬನ ಪಣ್ಣಂದ ಅಂಡ ನಾಗಬನ ಜೀರ್ಣೋದ್ಧಾರ ಮಲ್ತೇರು ಮಾತ ಎಂಕ್ಲಿನಿ ಕೇಳುವ ಅಂಡ ಜೀರ್ಣೋದ್ಧಾರ ಪಂಪಿನ ಶಬ್ದ ನಾಗಬನಕ್ಕೆ ಅನ್ವಯಾಪಜಿ ಪಂಪಿನ ಅದೇ ಬಣ್ಣಗ ನಾಗಬನ ಪಣ್ಣಂದ ಅಂಡ ಒಂಜಿ ಕಾಡು ಐಟು ಸಾಮಾನ್ಯವಾದ ಮರಕೂಲು ಪುಟ್ಟುವ ಮರ ಸೈತುಂಡ ನಾಗಬನದ ಮರನ್ನು ಏರ್ಲ ಪಸಂಬೋದು ಇಲ್ಲಗ ತೂರು ಉಪಯೋಗ ಮಲ್ಪುಜ್ಜರು ಅಥವಾ ಆ ಮರನ್ನು ಕಡ್ತದ ಇಲ್ಲಗ ಕಂಡಿ ಬಾಕಿಲಿ ಏರ್ಲ ಮಲ್ಪುಜ್ಜರು ನೀಕ್ಲ ಮಲ್ಪುಜ್ಜರು ಏರಿಂದ ಅಂಡಲ ಈ ತುಳುನಾಡು ಡಿಪ್ಪುನ ಜಿತ್ನ ವಾ ವರ್ಗದಗುಲ್ಲ ಮಲ್ಪುಜ್ಜರು ಅಂತ ಪೋಡುವರು ದೇಗಂದು ಕೇಂದ್ರ ಅವು ಕಾಡು ಎಂದು ಅರ್ಥ ಕೇರಳಡು ಕಾವು ಒಂದು ಪಂಪೇರು ಅಲ್ಪ ಬೇರೆ ಬೇರೆ ರೀತಿಯ ದೇವಿ ಶಕ್ತಿ ಇತ್ತಿನ ಭಗವತಿ ಕಾವು ಒಂದು ಉಂಟು ಭದ್ರಕಾಳಿ ಪುನಂಚಿತ್ನ ಒಂದು ಈತ ಕಾಡು ಒಂದು ಉಂಟು ನಮ್ಮಲ್ಪಲ್ಲ ದೇವರ ಕಾಡು ಒಂದು ಈತ ಉಂಟು ಈತ ನಮ್ಮ ಕೈತಲ್ ಬಣೋಡು ಬಂದಾಣ ಮುಲ್ಪನ ನಮ್ಮ ಪಿಲಾರ ಕಾನ ಮಲ್ಲ ಕಾಡು ನೀಲಾಡು ಪಂಚಮಿ ಕಾನ ಕಾಡು ಅವು ಪೂರ ದೇವರನ ಕಾಡು ಅಂತ ಅರ್ಥ ಅಂಚ ಅಂಚಿತ್ನ ಜಾಗಡು ನಿರ್ಮಾಣ ಪಂಪಿನ ಚಿತ್ನ ಗೌಣ ಅದು ಬೋಪುಂಡು ನಿರ್ಮಾಣಗ ಅರ್ಥ ಇಜ್ಜಿ ಅಲ್ಪ ಆನ ನಿರ್ಮಾಣ ದೇಗ ಬೋಡು ಕೇಂದಾಗ ಎಕ್ಕಡ ಸಾಂಕೇರ್ ಪಂಡ್ಲಕ್ಕನೆ ನಾಗೆ ಇಪ್ಪುನು ಒಲ್ಪ ಅಂದ ಕೇಂಡ ಆ ಜಾಗಡಿಡೀ ವ್ಯಾಪ್ತವಾದಿಪ್ಪನ ಚಿತ್ನ ಚೈತನ್ಯ ಅವು ಮರ ಡಿಪ್ಪರೆಗೆ ಅವು ನೀರು ಡಿಪ್ಪರೆಗೆ ಅವು ಐಟೈತಿನ ಕಾಟಗಲ್ಲು ಡಿಪ್ಪರೆಗೆ ಅವು ಆನ ನಂಗೆ ನಮ್ಮ ಪೂರ್ವಜರಿಗೆ ಇತ್ತಿನ ಅದು ವಿಶಾಲ ದೃಷ್ಟಿ ಇಜ್ಜಿ ಐಕೆ ನಮ್ಮ ದಾದ ಮಲ್ತ ಅಂದ ಕೇಂದಾಗ ನಂಗೆ ಪೂರ್ವಜರೇ ಪಾಡುಕೋರು ಒಂದು ವ್ಯವಸ್ಥೆ ಒಂದು ಎಂಕಲ್ ಬತ್ತದ ಪ್ರತಿಷ್ಠೆ ಮಲ್ತಿರತ್ತು ದುಂಬದಲ್ಲಿ ದಾ ಮಲ್ತಿರ ಕೇಂಡ ಆ ಜಾಗದ ಮಧ್ಯೋಡು ನಂಗೆ ಆರಾಧನೆ ಮಲ್ಪರಿಗೋಸ್ಕರ ಒಂಜಿ ಪೀಠದ ಲಕ ಮಲ್ತದೆ ಐಟ್ ಒಂಜಿ ಕಲ್ಲು ದೀದು ಇಡೀ ನಾಗ ಬನೋಟು ವ್ಯಾಪ್ತವಾದಿಪ್ಪನಂಚಿತ್ನ ನಾಗಗೆ ಒಂಜಿ ಕಡೆ ಪೇರು ಮೈಪ್ಲೆ ಒಂಜಿ ವ್ಯವಸ್ಥೆ ಮಲ್ತು ಕೊರಿಯರು ಕ್ರಮೇಣ ಎಂಚಿನ ಅಂದ ಕೇಂದಾಗ ಎಂಕಲ್ನ ಸುಖ ಜಾಸ್ತಿ ಅನ್ಬೋದು ಎಂಕ್ ಕುಲ್ರೆ ಸಮ ಅವಡು ಅಥವಾ ಎಂಕ ಕಣ್ಣಿಗೆ ತೋಜಾರ ಲಾಯ್ಕ ಅವಡು ಪಂಡದು
ಈ ವ್ಯವಸ್ಥೆ ಬತ್ತಿನ ಹಿಡಿದ ಅವರ ಅವು ಒಂಜಿ ಹಂತೊಡುಪು ಉಂಡು ಒಂಜಿ ಸಮಯ ಉಂಡು ಒಂಜಿ ಸಾಮಾನ್ಯ ಒಂಜಿ 20-30 ವರ್ಷ ದುಂಬತ ನಮ್ಮ ಅಲ್ಪ ಕಾಂಕ್ರೀಟ್ ಪಂಪಿನ ಅಂಚಿತ್ತು ಒಂಜಿ ವ್ಯವಸ್ಥೆ ಪ್ರಬಲವಾದ ಬರ್ರೆ ಶುರುವಾಯಿ ಬೊಕ್ಕ ಸಾಮಾನ್ಯ ಕಾಂಕ್ರೀಟ್ ಡೇ ಬತ್ತದ 5 ವರ್ಷ ಅವು ಪ್ರಾಚೀನವಾಯಿನ ನಿರ್ಮಾಣ ತುಂಡಾಂಡ ಆ ಪೊರ್ತುಗು ಕಾಂಕ್ರೀಟ್ ಗಟ್ಟಿ ಬಂದು ಮಾತಿರ್ಲ ಎಣ್ಣೀರು ಅವು ಬತ್ತನಂದಾಂಡ ಅವೇನು ಪಾಡಿನಂದಾಂಡ ಬೊಕ್ಕ ಅವು ಆ ಕಾಲಗಳು ಹಾಳಾವಂದು ಬಂಡಿದ ಎಣ್ಣದು ಆ ಪೊರ್ತುಗು ಒಂಚೂರು ಕಾಂಕ್ರೀಟ್ ಮಲ್ಪನ ಅಂಚಿತ್ತು ವ್ಯವಸ್ಥೆ ಶುರುವಾಂಡ ಅವು ಏಕಿಗೆ ಎಂಡಾಗ ನಾಗಗೋಸ್ಕರ ಹತ್ತು ನಂಗೋಸ್ಕರ ನಂಗೆ ನೀರು ಬುರ್ರೆ ಬಲ್ಲಿ ಅಥವಾ ನಂಗೆ ಕಾರ್ಗೆ ದಾಲ ಮುಳ್ಳು ಕಂತಾರೆ ಬಲ್ಲಿ ಆ ವ್ಯವಸ್ಥೆಗೋಸ್ಕರ ಅಂಚೆ ಮಲ್ಪನ ಒಂದು ವ್ಯವಸ್ಥೆ ಶುರುವಾಂಡ್ ಅವು ಶುರುವಾಯನ ಅಜ್ಞಾನ ಹೊಡಿದೆ ಖಂಡಿತ ಐದು ದಾಲ ಇಜ್ಜಿನ ಮಾಡ್ಪುಜಿ ಆಂಡ ಇತ್ತೆ ಇಂಚಿನ ಆತಂಡು ಕೇಂದಾಗ ಅವು ತಪ್ಪು ನಂಬಿದ ಭಾವನೆ ಮಾತಾಡಲ್ಲ ಉಂಡು ಐಕ್ ಎಂಕಲ್ಲ ಒಲ್ಪಲ ನಾಗಬನ ಜೀರ್ಣೋದ್ಧಾರ ಅಂತ ಬಣ್ಣಂದಾಂಡ ಮರ ಕಡಪಲೆ ಎಂದು ಏರ್ಲ ಪಂಪಿಜಾರ ಸಾಮ್ ಕೇರಳ ಪಂಪಿಜಾರ ಮರ ಕಡಪಲೆ ಅಥವಾ ಬರನ್ ಪೂರ್ತಿ ಕಲೆದು ನಾಗ ಪ್ರತಿಷ್ಠೆ ಮಲ್ಪಲೆ ಒಲ್ಪಲ ಇಜ್ಜಿ ಅಲ್ಪ ಇತ್ತಿನ ಮರನು ಅಥವಾ ಅಲ್ಪ ಇತ್ತಿನ ಪ್ರಾಕೃತಿಕ ವ್ಯವಸ್ಥೆ ರಕ್ಷಣೆ ಮಲ್ತೊಂದು ನಾಗಬನೋಡು ಕೆಲವು ಕಡೆ ಉಗ್ಗೆಲೆಪ್ಪುಂಡು ಅವು ಕಾಟ ಕಲ್ಲದ ಕಡಿನ ಉಗ್ಗೆಲೆಪ್ಪುಂಡು ಆ ಉಗ್ಗೆಲಿಂದ ಗರ್ಪರೆ ಬೋಂಡ ನಂಗೆ ಪ್ರತ್ಯಕ್ಷವಾದ ಇಟ್ಟು ಸರ್ಪಲು ಸಭೆ ಬಣ್ಣಂದಾಂಡ ಎಡ್ಡೆತ್ತಿನ ಏನು ಪಣಪ ಅವು ತಲಕನೆ ಕಂದೋಡಿ ಒಳ್ಳೆ ಕೇರೆ ಇತ್ಯಾದಿ ಮಾತ ಸರೀಸೃಪ ಜಾತಿಲ ಐಟು ತಿರುಗು ನಾಯಕಲೆ ತೋಜುಂಡು ಆ ಪೊರ್ತುಗ ಆ ಉಗ್ಗೆಲ್ಲ ಮುಟ್ಟುಂದು ಓಡಿಕೆ ಅಂಚನೆ ರಕ್ಷಣೆ ಮಲ್ತದೆ ಮಿತ್ತ ಮಾತ್ರ ಒಂಜಿ ದಂಡದ ಲೆಕ್ಕ ಮಲ್ತದೆ ಒಕ್ಕ ಇನಿಕಲ ನಾಗಬನಕು ಕೆಲವು ಕಡೆ ಕಾಂಪೌಂಡ್ ವಾಲ್ ಮಲ್ಪೊಡು ಬಂಡ ಬೇತೆ ವ್ಯವಸ್ಥೆಗೆ ಜಾಗ ಒಂದು ಗೊತ್ತಾವಡು ಒಂಜಿ ನಾನೊಂಜಿ ಇಂಚಿನ ಬೇತೆ ಅತಿಕ್ರಮಣ ಮಲ್ಪರ ಬಲ್ಲಿ ಐ ಕಾಂಪೌಂಡ್ ಮಲ್ಪನಗಲ ಇನ್ನು ಎಂಕಲು ಪಂಟ್ ಜನಕುಲು ಅಲ್ಪ ಸರ್ಪ ಸಂಚಾರಗೋಸ್ಕರ ಒಂಜಿ ಬೀಲ ಬಿಡುಪೇರು ಅವು ಪೋದು ಬರೋಡು ಅಂಚಿ ಐಕ್ ತೊಂದರೆ ಆಡ ಬಲ್ಲಿ ಉಂಟು ಆ ಭಾವನೆ ಎಲ್ಲ ಉಂಡು ಆಡ್ದವರ ಯಾನ್ ಪಂಪಿನಿ ನಾಗಬನ ಪಂಪಿನ ಜಿತ್ನೇನು ಪೂರ್ತಿ ಕಾಂಕ್ರೀಟ್ ಮಲ್ಪನ ತಪ್ಪು ಅದೇ ಮಲ್ಪರ ಬಲ್ಲಿ ನಂಕ ಆರಾಧನೆಗೆ ಬೋಡಾಪಿನ ಅಡೆಗೆ ಒಂಜಿ ಕಲ್ದ ಪೀಠನ ಅಥವಾ ಐಕದ ಗುಂಡನ ಮಲ್ಪನ ಏಕದಾಲ ತೊಂದರೆ ಇಜ್ಜಿ ಆಂಡ ಅವು ಬನದ ಪೊರ್ಲು ಕಲೆಯರು ಬಲ್ಲಿ ಬನ ಪಂಪಿನ ಜಿತ್ತ ಪ್ರಾಕೃತಿಕವಾದೇ ಪೋಡು ಐಕೋಸ್ಕರ ಮನುಷ್ಯ ಯಾನು 10 ನಿಮಿಷ ಒಂಜಿ ನಾಗವನಕ್ಕೆ ಪೋಪಿನಿ ಅಥವಾ ಒಂಜಿ ದಿನ ವರ್ಷೋಡು ಒಂಜಿ ದಿನ ಎಂಕ್ ನೀರು ಬೂರ ಬಲ್ಲಿ ನಾಗರ ಪಂಚಮಿ ದಾನಿ ಯಾನು ಪೋಯ ಅಂದಾಂಡಿ ಎಂಕ್ ಮಂಡೆಗೆ ನೀರು ಬೂರುಂಡು ಐಕೋಸ್ಕರ ಯಾನು ತಗಡ ಚಪರ ಪಾಡ್ದು ಬರ್ಪೆ ಬುಕ್ಕ ಯಾನು ಒಂಜಿ ವರ್ಷ ಆಡೆ ಬೋಪುಜಿ ಬೊಕ್ಕೊಂಜಿ ನಾಗರ ಪಂಚಮಿಗೆ 325 ದಿನ ಒಟ್ಟು 324 ದಿನ ಎಂಕಲೆಗೆ ಅವು ಬಿಡಿಚಿ ತಗಡ ಚಪ್ಪರ ಒಂಜಿ ದಿನದ ಒಂಜಿ ಗಂಟೆ ಅವಲ ಆ ಪೊರ್ತುಗು ಬರಸವತ್ತನ ಮಾತ್ರ ಎಂಕಲೆ ಚಪ್ಪರ ಬೋಡಾಪಿನಿ ಐಕೋಸ್ಕರ ಎಂಕಲ್ ಪಾಡ್ದು ಅವೇನು ಹಾಳು ಮಲ್ಪುವ ಅನಿವಾರ್ಯ ಅಂದಾಂಡ ಮಾತ್ರ ಪಾಡ್ಲಿ ಮಸ್ತ್ ಜನ ಬರ್ಪೇರು ಅಂಚಿತ ಸಮಸ್ಯೆ ಉಂಡು ಅಂದಾಂಡ ಬನದ ಸೌಂದರ್ಯನು ತೊಂದರೆ ಮಲ್ಪಂದೆ ಬನದ ಪ್ರಾಕೃತಿಕವಾಗಿ ಅಂಚಿತ ಮರಮಟ್ಟಲು ಅಂಚನೇ ಬಿಡ್ದು ನಿರ್ಮಾಣ ಮಲ್ಪನೆಗೆ ದಾಲ ಆಕ್ಷೇಪ ಇಜ್ಜಿ ಇದೇ ಬಂದಾಂಡ ನಮ್ಮ ಏತಾ ಜನ ಕೇಳಿ ನಗುಲ್ಲೇರು ಎಂಕಲಿಗೆ ದುಂಬು ದಾಲ ಇತ್ತಜಿ ಇತ ದೇವರು ಬೋಡ್ನಾಥ್ ಕೊಡ್ತೇರು ಎಂಕಲ್ ಮಲ್ಪನ ತಪ್ಪ ಅಂದು ಅಗಳಿಗೆ ತಪ್ಪುಂದು ಏನು ಪಣೆ ಆಂಡ ಅವೇನು ಹಾಳು ಮಲ್ಪರೆ ಪೋಡ್ಚಿ ಐತ ವ್ಯವಸ್ಥೆ ಅಂಚನೇ ಬಿಡ್ಲೆ ಪ್ರತ್ಯೇಕವಾದ ನಿರ್ಮಾಣ ಮಲ್ತೊಣ್ಣೆ ಅವೇನು ಪೊರ್ಲು ಮಲ್ತ ಆರಾಧನೆ ಮಲ್ಪೊಲಿ ಬಂದು ఒక దుంబు తగులుతూలే ಅಶ್ವತ್ಥಮರದ ಮುದೇಳೆ ನಾಗಂದೀಪು ಯಾಕಂದ್ರೆ ಅಶ್ವತ್ಥ ಇತ್ತದ ಈ ನೆತ್ತ ಪ್ರಕಾರ ಆಮ್ಲಜನಕ ನಂಗೆ ಕೊರ್ಕೊಂಡು ಬೊಕೊಂಜ ರಂಜ ಮರ ಅಂಚಿನ ದಾದ ಒಂಜಿ ನಂಗೆ ಪ್ರಾಕೃತಿಕವಾದ ದಾದ ನಂಗೆ ಔಷಧಿ ಕೊರೊಂದಿತ್ತುಂಡು ಐತ ಮುದೇಲೆ ನಾಗನ ಪ್ರತಿಷ್ಠೆ ಮಲ್ತೊಂದಿತ್ತಿ ರಮೇಶ್ ಕೊಡೆತ್ತೂರು. ಹಲೋ ನಮಸ್ಕಾರ. ನಮಸ್ಕಾರ. ಕುಲೆನಾಗೆ ಬಂಡದ ಅದೇ ಅದು ಕುಲೆನಾಗೆ ಬಣ್ಣಂದಾಂಡ ಯಾಂಕಲ್ ಎಕಡೆ ಪಂಡತೆ ಹಾಂ ಪಣ್ಣಿ ಪಣ್ಣಿ ಅವು ನಾಗನೊಟ್ಟಿಗೆ ಪ್ರಯತ್ನ ಒಂದು ಉಪ್ಪುಂಡು ಬಂದ್ಪೇರು ಅವು ದರ್ಶನೊಡೆ ಬಿಡ್ಪಾಡತ್ತು ಇಂಚೆ ಪ್ರಾರ್ಥನೆ ಮಾಡ್ತಾ ಬಿಡ್ಪಾರ ಬಂದು ಅವು ಮಾತ್ರ ನಮ್ಮ ಬೊಕ ವಿಚಾರ ಮಲ್ಪರಿತ್ತೀವಿ ಕುಲೆನಾಗ ಬಣ್ಣದಾಂಡ ಎಕಡೆ ಪಂಡ್ಲಕ್ಕನೆ ಅಯ್ಯ ಅಕ್ಕಡೆ ಪಂಡತ್ತೆ ಐಟ ತೈ ನಾಗಡೆಂಕುಲು ಆಶ್ಲೇಷ ಬಳ್ಳು ಪೂರ ಬರ್ಪುಂಡು ವಿಶಾಷ ನಾಗ ಅಂಚ ಮಾತ ಬರ್ಪುಂಡು ಅಂಚೆ ಒಂಜ ದುಂಬುದ ಪ್ರಾಕೃತಿಕವಾದ ಬತ್ತಿನ ನಾಗೆ ಈ ಪ್ರೇತದ ಬಾಧೆ ಅಂತ ಕಂಡ ನಾಗನ ಒಟ್ಟಿಗೂ ನಾಗನ ಒಟ್ಟಿಗೂ ಪ್ರೇತ ಅಂದು ಪೂಜಿ ಆ ವ್ಯಕ್ತಿ ಮಲ್ದಿನ ದೋಷಡ್ದಾರ ಆಗ ಮೋಕ್ಷಕ್ಕೆ ನಾಗ ಬಂಧನ ಬರ್ಪುಂಡು ಕೆಲವರು ನಾಗನ ಕಲ್ಲಡು ಪ್ರೇತ ಕಾಗನ ಕಲ್ಲಡು ಪ್ರೇತ ಆ ಪೂಜಿ ಐದಾರ ಇಂಚಿನ ಆಪುಂಡು ಮುಗುಲು ಕೊರಿ ಪೂಜೆ ಆ ನಾಗ ಸರ್ಪದೋಷ ಈ ಫ್ಯಾಮಿಲಿಗೆ ಎತ್ತಿನಿರ್ದಾರ ಆ ನಾಗ ಬಂಧನ ಐಕುಪ್ಪುಂಡು ಇತೇಂಕುಲ್ದಾದ ಒಂದು ಕಾಳ ಸರ್ಪದೋಷ ಅಂತ ಕಾಳ ಸರ್ಪದೋಷ ನಾಯಕ ಅಂಚತ್ ಅವು ಕಾಳ ಸರ್ಪೆ ಅವನು ಸುತ್ತಬಾರ್ದಿಪ್ಪು ఆయన ಪೂರ್ವಜನ್ಮದ ಶಾಪಡ್ದಾರ ಈ ಸರ್ಪೆ ఆయన ಸುತ್ತಬಾರ್ದಿಪ್ಪು ఆయన ವಾವೃತ್ತಿ ಅಭಿವೃದ್ಧಿಗೆ ಕುಂಠಿತ ಕೊರ್ಪುಂಡು ಅಂಚೆ ಒಂದು ಲೆಂಚಗೆಂಡಂದಾಂಡ ನಾಗ ಬಂಧನಡು ಪ್ರೇತ ಮಂಡಂದಾಂಡ ನಾಗನ ಒಟ್ಟು ಬನಟ್ಟು ಉಪ್ಪುಂಡಂದತ್ತೆ ಆ ಪ್ರೇತಾತ್ಮ ಕೊಂಚ ಮೋಕ್ಷ ಅಂದು ನಮ್ಮ ಇಟ್ಟು ಪಿತೃಲೋಕ ಅಂದು ನಾಗಲು ಪೋಡೈಕ್ ಅಡೆ ಪೋರೆಗೆ ಈ ನಾಗ ಬಂಧನ ಆಗಿ ತಡೆ ಹಾಕೊಂಡು ಅವು ತಡೆ ಹಾಕುಳಿದಾದ ಅನ್ಕೊಂಡು ಎಂಕ ಮೋಕ್ಷ ಕೊಡ್ಲಿಲ್ಲ ಕುಟುಂಬ ಗೋಪಾತ್ರ ಕೊರ್ಪುಂಡು ಐಕ್ ಪರಿಹಾರ ಪಂಡ ಈತ ಐಕ್ ನಾಗದಾದ ನಮ್ಮ ದುಂಬುದ ಪರಂಪರೆ ಬತ್ತಿಲ್ಲ ನಮ್ಮ ಪ್ರಶ್ನೆ ವಿಮರ್ಶ ಮಲ್ಪ ಅಥವಾ ನಾಗದರ್ಶನ ಮಲ್ತದ ಅವಳು ನಾಗದೇವರು ಆಯ್ತದಾದ ದೋಷ ಉಂಡು ಐಕ್ ಸರಿಯಾದ ಪರಿಹಾರ ಪಂಡಿಬೇಕ ಆಯ್ತ ಪಾಪಕರ್ಮಗಳು ಕರಿ ಆಯ್ಕೊಳ್ಳಿ ಬೊಕ್ಕ ಐತಾಶಕ ಅವು ಮೋಕ್ಷಕ್ಕೆ ಪೋಪುಡು ಐಡ್ ಬೊಕ್ಕ ನಮ್ಮ ವಿಧಿವಿಧಾನ ದಾದ ಉಂಟು ನಮ್ಮ ತಂಜಿ ಮಲ್ತನ ತಿಲೋಹೋಮನ ಮಲ್ಪನ ಕ್ರಮ ಉಂಟು ಪಾಪಕರ್ಮ ನಿವರ್ತಿಗೋಸ್ಕರ ತಿಲೋಹೋಮ ಮಲ್ತನ ಐತಾಶಕ ಐಕ್ ಮೋಕ್ಷ ಬೊಪ್ಪುಡು ಬೊಕ್ಕ ನಮ್ಮ ಎಂಕುಳದಾದ ಮಲ್ಪಕೆಂಡ ಈ ತೀರ್ಪಾಗಿ ತಿಲೋಹೋಮ ಮಲ್ತಿ ಬೊಕ್ಕ ಈ ಬ್ರಾಹ್ಮಣರನ್ನ ಮೋಕ್ಷಕ್ಕೆ ಬೋಪುಡು ಬಾಕಿದವುಗಳನ್ನ 15 ಸೇರಲ್ಲಿ ಪಣಪ ಹಿರಿಯರೊಟ್ಟು ಸೇರಿ ಹಿರಿಯರೊಟ್ಟು ಸೇರಿಗಾಗಲೇ ಬಂಧನ ಒಪ್ಪುಂಡು
ಐಗೆ ನಾಗ ಬಂಧನ ಅಂದತ್ತು ಅಬ್ಬ ಆ ವ್ಯಕ್ತಿಗೆ ಬಂಧನ ಆ ಬಂಧನ ಬಿಡ್ಪಾ ಇರೋದು ಅದೇ ಐ ಬಂಧನ ಮಣ್ಣ ಈಗ ಪ್ರಾಯಶ್ಚಿತ್ತ ಮಲ್ಪಡ ಆ ಎಂಚಿನ ತಪ್ಪು ಮಲ್ದೆ ಆ ಪಾಪಕರ್ಮ ಸರಿಯಾನು ಪರಿಹಾರ ಮಲ್ಪಡ ಆಪು ಕೆಲವು ಸಲ ನಮ್ಮ ತಗೊಂಡು ಕೆಲವು ಪುಂಚಗರ್ಪೇರು ಈ ವೃಕ್ಷ ನಾಗಿ ಪಂಡು ನಾಡ ಮರಟು ನಾಗೆ ಪುಂಡು ಬೇತೆ ಬೇತ ದೈವ ದೇವಳ ಶಕ್ತಿಗಳು ನಾಗ ಒಂಜಿ ಒವು ಮರಟು ಪುಂಡು ಆ ಸಾನ್ನಿಧ್ಯ ಗಾಯ ಅನ್ಯಾಯ ಮಲ್ತೆ ನಾಡ ವಾಯಗ ದೋಷ ಅದು ಬರ್ಪುಂಡು ಆತ ನನ್ನವರೇ ಮಲ್ಪೊಂಡರ ಬಾಧಕ ಇಂಬಗೆ ಬರ್ಪುಂಡು ಅಪನ ಆ ಸರ್ಪ ಶಾಪ ಆಗ ತೀರಿ ಬೊಕ್ಕಲ ಬುಡುಪುಜಿಂದಿ ಉಪ್ಪುನಗಲ ದೋಷ ಅನುಭವಿಪೇರು ತೀರಿಂಡಲ ಈ ಐಕ್ ಬೋಡ ಪರಿಹಾರ ಮಲ್ಪಂದ ಬೋಡ ಈಗ ಆಗ ಮೋಕ್ಷ ತಿಕ್ಕೋಜಿಂದಿ ಲೆಕ್ಕ ಶೀನ ಸುವರ್ಣ. ಹಲೋ ಹಲೋ ನಾನೊಂಜಿ 4 ನಿಮಿಷ ಉಂಟು. ಸಾಮಕೆರೆ ಪಣ್ಣಕ್ಕೆ ಇಂಜು 2 ವಿಷಯ ಬನಟ್ ಬೋಡಾಯಿನ ವೃಕ್ಷಲು ನಿಜವಾದ ನಾಗಗೆ ಪ್ರಿಯವಾಯಿನ ವೃಕ್ಷಲು ಸಾಮಾನ್ಯವಾದ ಬನೋಕು ನಮ್ಮ ನಡೋಡು ಬಂದಿಜ್ಜಿ ಅವೇ ಒಂದು ವ್ಯವಸ್ಥೆ ಮಲ್ತೊಂದುಂಡು ಬನ ತೂನಾಗ ಹೆಚ್ಚಾದ ನಂಗೆ ತೋಜುಂದು ರೆಂಜರ ಮರ ಸೊರಗೆದ ಮರ ಈ 2 ಮರ ಮಸ್ತ್ ಬನೋಟು ತೋಜುಂಡು ನೆತ್ತ ವೈಶಿಷ್ಟ್ಯ ಎಂಚಿನ ಅಂದ್ಕೇಂಡ ಐಟ್ ಪೂ ಮಸ್ತ್ ಆಪುಂಡು ಪೂ ನಿತ್ಯ ನಾಗರ ಮಂಡೆಗೆ ಬುಡೊಂದಿಪ್ಪುಂಡು ಸಾಮಾನ್ಯವಾದ ನಮ್ಮಲ್ಪ ನಾಗವನಕು ನಿತ್ಯ ಓಪನ ಇಜ್ಜಿ ಆನೆ ಎಕ್ಕಡೆ ಬಂಡ್ಲಕನೆ ನಿತ್ಯ ಬೋದು ಒಂಜಿ ಅಭಿಷೇಕ ಮಲ್ಪ ಅಂಚಿತ್ತ ಒಂಜಿ ವ್ಯವಸ್ಥೆ ಉಂಡು ಮಾತ ಬನೋಕ್ಲೆಲ್ಲ ಅಂಚಿತ್ತ ವ್ಯವಸ್ಥೆ ಇಜ್ಜಿ ಅವು ತಿಂಗಳು ವರ್ಷಗೋರನ ಮಾತ ಕೆಲವು ಕಡೆ ವರ್ಷ ಒಂಜೇ ಜನ ಬೋಪಿನ ಅಂಚಿತ್ತ ಬನೋಕ್ಲ ಬೊಡ್ನಾತುಲ್ಲ ಆ ಪೊರ್ತುಗ ನಿತ್ಯಗೆ ನಾಗಗೆ ಪೂಜೆ ಇಜ್ಜಿ ಆಂಡ ಪ್ರಕೃತಿಯೇ ಪೂಜೆ ಮಲ್ಪುಂಡು ಆಯ್ತು ಆ ಬರೋಂದು ರಂಜದ ಪೂ ಅವು ನಾಗನ ಮಂಡೆಗೆ ಬುರೊಂದಿಪ್ಪುಂಡು ಸೊರಗಿದ ಮರ ಇಪ್ಪುಂಡು ಇಂಚಿತ್ತ ಮರಕುಲು ಮಾತ ನಾಗಬನೋಟು ನಮ್ಮ ಇನಿ ತೂವರಿ ಸಾಮಾನ್ಯವಾದ ನಮ್ಮ ಬನೋಟಿಪ್ಪನ ಅಂಚಿತ್ನ ವೃಕ್ಷ ಪ್ರಭೇದನೇ ಗುರುತಿಸ ಹಾಜರು ಸಾಮಾನ್ಯ 150 ರೀಚಿದ ಮರಕುಲು ನಾಗಬನೋಟು ಸಾಮಾನ್ಯವಾದಿಪ್ಪು ಅಂದ್ ನಮ್ಮ ಈಂದ ಅಥವಾ ಬೈನದ ಮರ ಇತ್ತಂಡ ಅವು ಒಂಚೂರು ಎಡ್ಡೆ ಹತ್ತು ಬಂದು ದುಂಬುದಾಗಿಲ್ಲ ಪಣೊಂಜಿತ್ತಿ ನಡೆದವರ ಆ ಮರದ ಐತ ಕಾಯಿ ಅವು ಬೂರ್ದು ಬನನ್ನು ಹಾಳು ಮಲ್ಪುಂಡು ಬಂಡ ಉದ್ದೇಶಕ್ಕೋಸ್ಕರ ಮರ ಇಪ್ಪುಜಿ ಆಂಡ ತೇರದ ಮರ ಇತ್ತಿನ ಅಲ್ಪ ಬೋಡ್ನಾದ ಕಡೆ ತೇರದ ಮರ ಇಪ್ಪುನ ಉಂಡು ಅವೇ ಅದೇ ಇಪ್ಪುನ ಉಂಡು ಅವೇ ನಮ್ಮ ಕಲೆ ಪೂಜೆ ಸಾಮಾನ್ಯವಾದ ಈಂದ ಇತ್ತಿನಿಂದ ಅಂಡ ಆ ಈಂದ ಮರ ಒಂಚೂರು ತೊಂದರೆ ಮಲ್ಪುನ ಉದ್ದೇಶಕ್ಕೋಸ್ಕರ ಅವೇನು ಪುಟ್ಟನ್ಲಕ ನಾವು ಜಾಗ್ರತೆ ಮಲ್ಪುಂಡು ಆಚೆ ಬೊಕ್ಕ ಅವೇ ಮರ ಅವು ಅಲ್ಪ ಪುಂಚ ಇತ್ತಿನಿಂದ ಅಂಡ ಈಗ ಪಸೊಂದೆ ಬತ್ತಿಪ್ಪುಂಡು ಅಥವಾ ಮರನ್ ಪಸೊಂದೆ ಪುಂಚ ಬತ್ತಿಪ್ಪುಂಡು ಅಂಚಿತ್ನ ಈಗ ಆ ರೀತಿದ ಹಾನಿ ಮಲ್ಪ ಅಂದ್ರೆ ಅಂಚನೆ ಒರಿಪ ಒಂದು ನಮ್ಮ ಆ ಐದ ಕೆಲಸ ಮಲ್ಪ ಸಮಗರೆ ಅಂಜಿ ಬಾರಿ ಪೊರ್ಲುದ ಮಾಹಿತಿನ ನಿಕ್ಕಲು ಇರುವೆರ್ಲ ಸೇರ್ದು ಕೊರಿಯರ್ ಕೆಲವರಿಗೆ ಜಿಜ್ಞಾಸೆ ಇರ್ತದೆ ಅವಿನ ಆರಂಭದ ಪೀಠಿಕೆಡ್ಲ ಅವು ಕವರ್ ಆಗ್ತದೆ ಐದು ಪಕ್ಕ ಪ್ರಶ್ನೋತ್ತರದ ವಿಭಾಗಡ್ಲ ಐಕೆ ಮಾಹಿತಿ ಕೊರಿಯರ್ ನಾಗಾರಾಧನೆ ನಮ್ಮ ತುಳುನಾಡಿಗೆ ಎತ್ತು ಪ್ರಸ್ತುತ ಅಂತ ಪಣ್ಣೊಂದು ಇನ್ನಿತ ಕಾರ್ಯಕ್ರಮ ಅದೇ ನಂಗೆ ದಾದ ಕೇಳಿದಾಂಡ ಯಾನೆ ಕಡೆ ಪಣ್ಲಕ್ಕ ನಮ್ಮನೆ ಒಂಜಿ ಸಂಸ್ಕೃತದನೇ ಒಂದು ಪ್ರದೇಶ ಮುಳಿದ ಯಾಕೆಂದ್ರೆ ಮೂಳಿತ್ತಿನಾಥ ಒಂಜಿ ಕಟ್ಟುಕಟ್ಲೆ ಆವಡು ಆಚಾರ ವಿಚಾರ ಆವಡು ಮಡಿಮೇಲೆ ಆವಡು ಬೊಕ ಒಳ್ಳೆಜ್ಜಿ ಬೊಕದಾದ ಕೇಳಿದಾಂಡ ಆಯಾಯನ ಧರ್ಮ ಆಯಾಯ ಆಚರಣೆ ಮಾಡ್ತಾನೆ ಅವೇ ಒಂಜಿ ದೇವತಾನುಗ್ರಹ ಅಪರ ನಾಗಾರಾಧನೆ ಮಾಡ್ಪಣಕ್ಕೆ ದೇಹಡ್ ನಮ್ಮ ಈ ಪರಶುರಾಮ ಶಿಷ್ಟದ ನಾಗಲಾಡ್ದ ನಂಗೆ ನಾಗನೆತ್ತರಂದೇ ಪಣ್ಪೇರು ದೇಹಗಂಡ ಮುಲ್ಪದಾಗಲೇ ಈತ್ ಪಕ್ಕ ಬತ್ತೆಲಕ್ಕೆ ಒಳ್ಳೆ ಬರ್ಪುಜಿ ಅವೇ ಆರಾಧನೆ ಮಾಡ್ತಾನೆ ಆರೋಗ್ಯ ಪುತ್ರಾಪ್ತೇವೆ ಅಂತೀರಿ ಆರೋಗ್ಯ ಸಂತತಿ ಸೌಭಾಗ್ಯ ನಾಗದೇ ಇರುಕೊಪ್ಪೇರು ನಂಗೆ ಶಾಸ್ತ್ರ ಪಣಂದು ఇక్కడ ఆర్పండ్లకి నాకు దాదా కేంద్ర నాగాన్ పణిపిండందండ ವಿಶೇಷವಾದ ತಂಪುಡು ಬಕದಾನಿಕೆ ವೃಕ್ಷಗಳು ಮಾತ ಇಪ್ಪುನ ಸಾನ್ನಿಧ್ಯ ನಮ್ಮ ನಾಗವನ ಮಲ್ಪನಾಗ ಜೀರ್ಣೋದ್ಧಾರ ಮಲ್ಪನಾಗ ಅನಾದಿ ವೃಕ್ಷ ಛೇದನ ಮಲ್ಪಂದೆ ವಿಶೇಷ ನಾಗ ಬೋಡಾಲಕ ಪೂತ ವಿಷನ ತಂಪುದ ವಿಷನ ಅದು ಪರಿಮಳ ವೃಕ್ಷ ಅಲ್ಪ ನಡೆದು ಇದು ಕಾಂಕ್ರೀಟೀಕರಣ ಬೋರ್ಡ್ ನಾಡಾಗಲ ಕಾಲಗತಿ ಪ್ರಕಾರ ಬೋರ್ಡ್ ಮಲ್ತೊಂದು ನಾಡ ಐತೋಟಿ ನಂಗೆ ವನಾಶಯಲ್ಲ ಮಲ್ತದು ಬೋಡಾಲಕ ಮಲ್ಪಲಕ ನಡಬೋಡಾಡೊಂದು ಒಂಜನ್ನು ಪ್ರಾರ್ಥನೆ ಬಕದಾನಿಕೆ ಕೇಳಿದಂಡ ಈ ಮಲ್ಲ ಒಂದು ಕಾರ್ಯಕ್ರಮ ಎಂಕಳಿ ಲೆಪ್ಪುಡಿಯಾರು ಎಂಕಳಿ ದಾನಿಕೆ ಕೇಳಿದಂಡ ಈರ್ನ ಪ್ರೀತಿ ಬೊಕ್ಕ ಕರ್ಕೇರ್ರಿ ಎಂಕಳಿ ಮಸ್ತ್ ಬೋಡಾಯನಗಳು ಅದಾರ ಈಗಲೇ ಸಂಸ್ಥೆಗಳ ನಾಗದೇವರ್ಲ ನಮ್ಮ ಮಲ್ತೆ ಆರಾಧನೆ ದೇವರ್ಲ ಪೂರ್ಣಾರ್ಗ ಮಲ್ತದೆ ಮಲ್ಲ ಇಂಥ ಒಂದು ಮಲ್ಲ ಒಂದು ಸಮಾಜ ಒಂದು ಕೊಡುಗೆ ದಯಕೆಂಡನಾಡ ಕೊರೋನಾ ಬತ್ತು ಜಡಿ ಈ ವಿಷಯ ಮತ್ತು ಬರ್ರೆಲ್ಲ ಸಾಧ್ಯ ನಂಗೆ ಮಲ್ಪರ ಸಾಧ್ಯ ಜನ ಕಡೆಗೆ ಒಂದು ದಾದ ಕೆಂಡನಾಡ ಕೆಲವು ಗೊಂದಳ ಎಳುಪ್ಪ ದಾದಪ್ಪ ಒಂದು ಅಂಚೆ ಒಂದು ಅಂಚೆ ಅಂತ ಅಪ್ಪನ ಕೆಲವು ಅಗಲಿಗೆ ಏತು ಪೂರ್ಣ ಆಜ್ರ ಸಾಮಾನ್ಯ ಅಂಡಲ ಒಂದು ನಮ್ಮಟ್ಟು ಸೇರಿನ ಅನುಭವ ಆಗಲಿ ಕೊರ್ಲ ಕಾಂಡು ನಿರ್ಧಾರ ಮಾತ್ರಗಳ ಶೇಷ ಅವ್ರನ್ನ ದೇವರ ಪ್ರಾರ್ಥನೆ ಅಂತ ಸರಿ. ಎಲ್ಲದ ಕಾರ್ಯಕ್ರಮ ಕಂಬಳದ ಬಗ್ಗೆ ವಿಶೇಷ ಮಾಹಿತಿನ ನಮ್ಮೊಟ್ಟಿಗೆ ಪಟ್ಟರೆ ಗುಣಪಾಲ ಕಡಂಬೇರು ಎರ್ಮಾಳು ರೋಹಿತ್ ಹೆಗ್ಡೇರು ಅಂಚನೆ ಭಾಸ್ಕರ್ ಕೋಟ್ಯಾನ್ರು ನಮ್ಮ ಕಂಬಳ ನನ್ನ ದುಂಬುಗುಲ ಕಂಬಳ ಕೋಡೆ ಇನಿ ಎಲ್ಲೆ ವಿಚಾರಡು ನಂಗೆ ಮಾಹಿತಿ ಕೊರ್ಪೇರು ಸೋಮವಾರದಾನಿ ಭೂತಾರಾಧನೆಡು ಶಿರಾಡಿ ಭೂತ ನೆತ್ತ ಬಗ್ಗೆ ಕಿಟ್ಟು ಕಲ್ಲುಗುಡ್ಡೆ ಬೊಕ್ಕ ದೊಂಬಯ್ಯ ಅಕಲು ಮಾಹಿತಿ ಕೊರ್ರಿಲ್ಲ.